ಹಲೋ, ಗುಡ್ ಈವ್ನಿಂಗ್ ಮಾತಾರಿಗಳ. ಹಾಯ್, ನಮಸ್ತೆ. ಯಾರಿದ್ದಾರೆ ಲೈವಲ್ಲಿ? ಬನ್ನಿ ಬನ್ನಿ ಜನರೇ. ఇద్దరు ಒಂಚೂರು ಮೆಸೇಜ್ ಪಾಡ್ಲೆ. ಏರಾರು ಅಡ್ಡು ಜನ ಉಳ್ಳಾರು ಏರೆಂದು ಗೊತ್ತಾಪುಜಿ, ಮೆಸೇಜ್ ಪಾಡ್ಲೆ. ఎట్లా పడిపోయారు. ನಾರಾಯಣ್ ಕುಲಾಲ್ ಬತ್ತೇರಿ. ಹಾಯ್ ನಾರಾಯಣ್ ಕುಲಾಲ್, ಎಂಚ ಉಳ್ಳಾರು ಆಂಡ ಚಾತಪುರ. ಆರು ಮಂದಿ ಬಂದಿದ್ದಾರೆ. ಕಮಲ ಕುಲಾಲ್ ಹಾಯ್ ಎನ್ನುತ್ತಿದ್ದಾರೆ. ಎಂಚ ಉಳ್ಳರು ಬಣ್ಣಿಕ್ ಫೈನ್ ಎಂಕುಲ್ ಫೈನ್ ಉಲ್ಲ ಆಂಡ ಬಯ್ಯದ ಚಾ ಕಾಫಿ ಪೂರ ಆಂಡ ಐನ್ ಜನ ಲೈಕ್ ಕೊಡ್ತು ಜರ ಇರ್ಲ ಮಾತೆಲ್ಲ ಒಂಜಿ ಲೈಕ್ ಕೊಡ್ಲಿ. ಫಸ್ಟ್ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಅಪ್ಪಗ ಲೈಕ್ ಆಪುಂಡು. ಏರ್ನ ಫಸ್ಟ್ ಲೈಕ್ ಅಂತೂಕ ಕುಲಾಲ್ ಕೃತಿ ಅವರು ಬಂದಿದ್ದಾರೆ. रीवा मेहता, हाय हाय रीवा मेहता, नमस्ते, वेलकम टू माय लाइव. आप कहाँ से हो, थोड़ा बता देगा तो अच्छा था. रीवा मेहता आपका चैनल है, आपको भी एक ब्लू दे देता हूँ. लाइक दीजिए. एयर भाई इधर लाइक कर ले. कुलाल कृति, रीवा मेहता, महाराष्ट्र. ओके, आमची मुंबई. महाराष्ट्रामध्ये कुठे आहे तुम्ही? मला मराठी थोडी थोडी येते, हिंदी आता है. रीवा मेहता, आप कहाँ से हो? मैं कर्नाटक से हूँ. रीवा मेहता, थाने. ओके, थैंक यू लाइव में आने के लिए. लाइक करके सपोर्ट कर दीजिए. ऐसे ही आप नया हुए तो मेरे चैनल पर मेरा वीडियो सब देख के सपोर्ट कर दीजिए. कुलाल कृति हाय पनंदुल्लेर. हाय कुलाल कृति, ಎಂಚೋಳ್ಳರು. ರಕ್ಷನ್
अच्छा आपका ताने में प्रमोद कुलाल बत्तर नमस्ते प्रमोद कुलाल एं चल सौख्यने Sweetie 94, that's not nose look like it's a screaming for help like it is about explode because the glass is squeezing it. Thank you. क्या बोलते हैं प्रमोद कुलाल नवीन रे पनंदुल्ले रे the glass is squeezing it. Hi Sweetie 94, how are you? लाइक कर अंदा को लाइक कर ले यार मतलब लाइक करते जरा लाइक कर ले हेलो आई एम गुड हाउ आर यू आई एम फाइन हियर आप बेंगलोर से हो क्या नहीं मैं एक्चुअली मैंगलोर से मैंगलोर कर्नाटक मैंगलोर संजना कुलाल हाय ನಾರಾಯಣ್ ಕುಲಾಲ್ ಮಕ್ಕರ್ ಮಲ್ತಿನಾರ್ ಹಾಂ ಹಾಂ ಗೊತ್ತಾನು ಮಲ್ಲೇಜ್ ಮಲ್ಪಾಡು ಅವು ಕೆಲವು ಪಿದೇರ್ದು ಬತ್ತಿನ ಮಲ್ಪುಯರಂಚ ಇಸ್ ಓಕೆ ಫೈನ್ ಮುಂಕೊಂದು ಎತ್ತದ ಕುಳ್ಳೆರ ಆಪುಜದ ಸ್ವೀಟಿ ಐ ಆಮ್ ಗ್ಲಾಡ್ ಐ ಮೇಡ್ laughter is the key to happiness. Okay sweetie, no problem, thank you so much making us to laugh. नारायण कुलाल मक्कर मल्तिनार संजन कुलाल हाय Riva Mehta, are you single? No, I am not single. We are three families. I have one daughter. Sweetie 94, you are welcome. Sweetie 94, if you are new in my channel, please support watching all videos. Thank you so much. Are you single? ಸರ್ ಇತ್ತ ಅಂತ ನೇರ್ಪಲ್ಲ ಅಂದ ಆರೋಡ್ತಿ ಕೇಳೊಂದಿಲ್ಲ ಆರ್ ಯು ಸಿಂಗಲ್ ಅಂತ प्लीज़ लाइक करो स्क्रीन पे टैप करके लाइक करो त्रिशा कुलाल आ गया हाय त्रिशा कुलाल अभी भी 3 आदमी का लाइक बाकी है लाइक मन प्ले शेयर मन प्ले निकला ग्रुप उभरा लाइक करो शेयर करो लाइक करो डबल टैप करके लाइक करो मोबाइल पे स्क्रीन को डबल टैप करो लाइक करो अभी भी 4 लाइक बाकी है Riva Mehta, how old are you? Is that possible you can guess it? Sarita Naveen Bandro, hi Sarita Naveen. Can you guess Riva Mehta? Riva Mehta 35. Okay. You have to add 10 more. I am 45. You look way too young for your age. Oh, thank you so much.
सिंचना कार्टून, हेलो सिंचना कार्टून। अभी तक कोई भी बाकी है लाइक देना? नारायण कुलाल हाय बोल रहे हैं। 3 लाइक और बाकी है। जो भी लाइक नहीं दिया है प्लीज़ लाइक दे दो। इफ़ समबडी नॉट लाइक टिल नाउ प्लीज़ लाइक, गिव योर लाइक टू माई लाइव वीडियो। ग्रेट टॉकिंग टू यू सर, आई हैव गुड डे अहेड, हैव ए गुड डे अहेड। सेम टू यू रीवा मेहता, थैंक यू फॉर कमिंग माई लाइव। What you do, Riva Mehta? Do you have the channel? सरिता कुलाल, हेलो पनंदुल्लेरू, लाइक कर अंदक लाइक कर ले। येर माता लाइक बाकी लाइक कर ले, थैंक यू सो मच। स्क्रीन डबल टैप करो, लाइक हो जाएगा। ಚರಣ್ ರಾಜ್ ಕುಲಾಲ್, ಹೆಲೋ ಅನ್ನ, ಹೆಲೋ ಚರಣ್ ರಾಜ್. ಓಲುಲ್ಲಾರು ಇರುತ್ತೆ ಒಲ್ಪಾರ್ದು ಮೆಸೇಜ್ ಮಂತೊಂದುಲ್ಲಾರು, ಒಲ್ಪಾರ್ದು ಲೈವ್ ತೂವೊಂದುಲ್ಲಾರು, ಒಂಜಿ ಲೈಕ್ ಕೊರ್ದು ಲೈವ್ ಚಾಲು ಮನ್ಪ್ಲೆ, ಥ್ಯಾಂಕ್ ಯು ಲೈವ್ ಬತ್ತಿನೆಕ್. ಸ್ಕೈಟೂನ್ ಕಿಡ್ಸ್, ಥ್ಯಾಂಕ್ ಯು. ಹಾಯ್ ಹಾಯ್ ಸ್ಕೈಟೂನ್ ಕಿಡ್ಸ್, ಎಂಚ ಉಲ್ಲಾರು? ಚರಣ್ ರಾಜ್ ಕುಲಾಲ್ ಬಂಟು ಅಲ್ಲಾರ್ದು, ಓಕೆ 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 ಓಕೆ. ಚರಣ್ ರಾಜ್ ಮಣಿ ಅಲ್ಲನಾ? ಹಾಯ್ ಎಂಚೊಲ್ಲ ಚರಣ್ ರಾಜ್. ಥ್ಯಾಂಕ್ ಯು ಲೈವ್ ಬತ್ತಿನೆಕ್ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪ್ಲೆ. ಅಂಚನೆ ಲೈವ್ ಉಪ್ಪುಲೆ ಅಂತ ಕೊಡ್ತು ಒಡೆಲ್ಲ ಪೋಚಿ ಪಾತೇರೊಂದುಪ್ಲೆ ಮೆಸೇಜ್ ಪಾಡೊಂದುಪ್ಲೆ. ಅಣ್ಣ ಸೂಪರ್ಬ್ ಈರೆಂಚ ಉಳ್ಳಾರು, ಯಾನ್ ಸೌಖ್ಯ ಉಳ್ಳೆ? ಇಲ್ಲಲ್ಲಿ ಪುರಂಚ ಉಳ್ಳೇರು, ಯಾನ್ ಸೌಖ್ಯ ಉಳ್ಳೆ? ಚರಣ್ ರಾಜ್ ಕಲ್ಲ ಈರು ನಮ್ಮ ಅನ್ಯತ್ತ. ಓ ಅಂದ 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 ಈರ ಉಪ್ಪೊಡ ಒಂಜಿ ಒಂಜಿ ಸಪೋರ್ಟ್ ಮಂತೊಂದು ಉಪ್ಪೊಡವ. ನಾರಾಯಣ್ ಕುಲಾಲ್ ಬಯ್ಯಗ್ ದಾದ ಇತ್ತುಂಡು ಈರೆಗ್ ಅಂದ್ ಕೇಂದೇರು. ಬಯ್ಯಗ್ ಬಂಡ ದಾದ ಚಾಕ. ಚರಣ್ ರಾಜ್ ಕುಲಾಲ್ ಸೂಪರ್ ಬಣ್ಣ ಅಂತ ಪನ್ನೊಂದುಲ್ಲೇರು. ಬಯ್ಯಗ್ ಯಾನು ದಾದ ತಿಂಡೆ ಬಂಡ ಒಂಜಿ ಗುಜ್ಜದ ಹಪ್ಪಳ ಎತ್ತುಂಡು ಐತೊಟ್ಟಿಗೆ ಚಾಪರಿ ಯಾನು. ಆ್ಯಕ್ಚುಲಿ ನೀವೊಂದು ಚೂರು ಕ್ಯಾಲೋರೀಸ್ ಜಾಸ್ತಿ ಅಂಡು ಸ್ವೀಟ್ಲ ಬ್ರೆಡ್ಲ ತಿಂಡತೆ ಕಡೆ ಅಂಚಾದು. ಬನ್ನಿ ಬನ್ನಿ ಜನರೇ, ಎಲ್ಲಿದ್ದೀರಿ ಬಾಕಿ ಅವರೆಲ್ಲ? ಇನ್ನು ಬರಬೇಕಿತ್ತಲ್ಲ ಕೆಲವು ಮಂದಿ. ಸೂಪರ್ ಬಣ್ಣ ಚರಣ್ ರಾಜ್. ಚರಣ್ ರಾಜ್ ಬೊಕ್ಕ ವಿಶೇಷ ಬರೋದಾದ ಪನ್ನೀರ್ನ ಇನ್ನು ರಜೆ ತೇರೆಗ್ ನಾರಾಯಣ್ ಕುಲಾಲ್ ಚರಣ್ ಅನ್ನಗ್ ಈರ್ ಚಿಕ್ಕ ಆಪುನೀಂದ್. ಆ್ಯಕ್ಚುಲಿ ಅವೆಂಕ್ ಗೊತ್ತಾಜಿತ್ತೆ ಓವು ಚರಣ್ ಅಂದ್ ಎನ್ಕ್ ಬೊಕ್ಕೋರಿ ಚರಣ ಗುರ್ತುಂಡು ಆರ ಅಂದ್ ಗೊತ್ತುಜ್ಜಿ. ಬಂಟ್ವಾಳರ್ದು ಮನೆಯಲ್ಲ ಅಂಡ ನಮ್ಮ ಚರಣ್. ಸೊ ಅವು ನಡಾಪುಂಡು ಒಂದೆಟ್ಟು ವಾಟ್ಸಪ್ ನಡಾಪುಂಡು. ಅನ್ನ ಚಿಕ್ಕದಾಲ ತೊಂದರೆ ಹೆಚ್ಚಿ ನವೀನರ ಅಂದ ಪಂಡಲ ಆಪುಂಡದ ವಾಟ್ಸಪ್ದಾಗಲೆಲ್ಲ ಗೊತ್ತಾಪುಜಿ ಮಕ್ಕಳು ಪೂರ ಸಂಬಂಧ ಆಪುಂಡು ಅಂತ ಮಕ್ಕಳೇ ಯೂಟ್ಯೂಬ್ದಾಗಲೇ. ನಾರಾಯಣ್ ಕುಲಾಲ್ ದಾದ ಪರಿಯಾರ ಚಾಕು ಬಯ್ಯಾಡ ಚಾ ಪರಿಯಾರ. ಸ್ಕೈಟೂನ್ ಕುಡ್ಸು ಚಾ ಪರಿಯಾರ ದಾದ ತಿಂಡಾರ ಬಯ್ಯಾಗ. ಅಂಚೆನೆ ಕಮಲಾ ಕುಲಾಲ್ ದಾದ ಚಾಕ್ ಪರಿಯಾರ ಮಾತೆಲ್ಲ ಒಂಜಿ ಚಾಕ್ ದಾದ ಪರಿಯಾರ ಪಂದಲ ಮೆಸೇಜ್ ಮನ್ಪುಲೆ. ರಿಮೂವ್ ಮನ್ಪೆರ ಅಪ್ಲತ. ಓಕೆ ರಿಮೂವ್. ಓಕೆ ಮೆಸೇಜ್ ಡಿಲೀಟೆಡ್ ಬೈ ನವೀನ್ ಸಲ್ಮಾಸ್, ಯು ಡಿಲೀಟೆಡ್ ಮೆಸೇಜ್. ನಾರಾಯಣ್ ಕುಲಾಲ್ ಸರ್ಬತ್ ಪರೊಂದುಲ್ಲ ಇರ್ನ ಅಮ್ಮ ಪಂಡೇರು. ಚರಣ್ ಅನ್ನಗ ಇರು ಚಿಕ್ಕ ಆಪುನಿ ಇರ್ನ ಅಮ್ಮ ಪಂಡೇರು. ನಾರಾಯಣ್ ಕುಲಾಲ್ ಸರ್ಬತ್ ಪರೊಂದುಲ್ಲ ಬ್ರೆಡ್ ತಿಂಡ ಅಂತ ಪನೊಂದುಲ್ಲೇರು ಅಂದ. ಓಕೆ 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 ಓಕೆ. ಚರಣ್ ಅನ್ನಗ ಏನು ಚಿಕ್ಕ ಆಪೆ ಅಂದು ಅವು ಅಂದು ಅಕ್ಲೆ ಗೊತ್ತುಂಡು ಅಂಡಲ ಒಂದು ಕನ್ಫರ್ಮ್ ಅವೇ ಚರಣ ಬೇತೆ ಚರಣ ಅಂತ ಗೊತ್ತುಜಿ. ಪ್ರೀತಿ ಕುಲಾಲ್ ಬತ್ತೇರಿ ಚಾ ಖಾಲಿ ಚಾ ಪನೊಂದುಲ್ಲೇರು. ಖಾಲಿ ಚಾ ಬರಿಯಾರ ಹೌದಾನೆ ಐತೆ ಬರ್ಸೋಗುದಲ್ಲ ತಿಂಡಿ ಜಾಲ ಗುಜ್ಜದ ಹಪ್ಪಲ ಸೆಂಡಿಗೆ ಎರಡ ಲೈಕ್ ಕೊರ್ರೆ ಬಾಕಿ ಇತ್ತು ಒಂಜಿ ಲೈಕ್ ಕೊರ್ಲೆ.
ಧನಂಜಯ ಮುಳ್ಳಿಯರ್ದಾನೆ ಬೈಜೇರು ಇನಿ ಒಂಚ ಬೇಗ ಬತ್ತಂದ ಅಂತ ಬೈಜೇರಲ್ಲ ರಕ್ಷಣನ್ನೇ ಬೈಜೇರು ರಕ್ಷಣ್ ಕುಲಾಲ್ ಓಡಿపోయారు ನಾರಾಯಣ್ ಕುಲಾಲ್ ಗುಜ್ಜದ ಹಪ್ಪಲ ಊರುಡು ಕೊನುತಿನ ನವೀನನ್ನ ಅಂದಂದು ಯಾನು ಗುಜ್ಜದ ಹಪ್ಪಲ ಊರುಡು ಕೊನುತೀನಿ ಊರುಡು ಕಂದಿನಿ ನನ್ನ ಒಂತೆ ಉಂಡವು ಕಮಲ 25 ಕುಲಾಲ್ ಗುಜ್ಜದ ಹಪ್ಪಲ ಸೂಪರ್ ಆಪುಂಡು ಗೊತ್ತುಂಡು ಸೂಪರ್ ಆಪುಂಡು ಅಂಚೆರೆ ಪತ್ತೊಂದು ಬೈದಿನ ಅಂತೆ ನಾವು ಖಾಲಿ ಅವ್ನು ಬತ್ತನು ನಾನು ಅಂಚೂರು ಪುಣಿ ನಾನು ಉಂಡೊಂದು ಬನಚೇಡಲ್ಲ ಅಲ್ಲಿ ಖಾಲಿ ಖಾಲಿ ಪ್ರಮೋದ್ ಕುಲಾಲ್ ಓಡಿపోయారు ಪ್ರಮೋದ್ ಕುಲಾಲ್ನ ಚಾ ಪಡ್ದಾಂಡ దాది చాకు బయ్యడదాల తినిపిన అభ్యాసం ఉండ ఇజ్జా చానా కాఫీయా త్రిషా కులాలు ఓడలేరు త్రిషా కులాల్లో చా పరుందులేరా అంది త్రిషా కులాలకు దాది చా అందులో ಗೊತ್ತುಜ್ಜಿ ಕೇನೋಡು ಪ್ರಮೋದ್ ಕುಲಾಲ್ ಪರಿಯೇ ದೋಸೆ ಹೋಟೆಲ್ದ ಅಚ್ಚ ಹೋಟೆಲ್ದ ದೋಸೆ ತಿಂಡಾರಾ ಓಕೆ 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 ಅಂಚ ದಲ ಗೋಲಿ ಬಜೆ ಪೂರ ತಿಕ್ಕಿಜೇರಿ ದೋಸೆದ ಬದಲಿಗೆ ಬಯ್ಯಾಡೆ ಅಂಬಡೆ ಗೋಲಿ ಬಜೆ ನಾರಾಯಣ್ ಕುಲಾಲ್ ಪೊಸತ್ ಬತ್ತಿನ ಕುಲು ಇತ್ತೆ ತೋಜು ಜೇರು ಅಕ್ಕುಲ್ ಪೂರ ಹೊರವರ ಬತ್ತ ಪೋಪಿನಿ ಪಂಡ ಒರ್ತಿ ಬತ್ತದ ಕೇಂಡಲಿ ಸಿಂಗಲ್ಲ ಪಂಡದು ಸೊ ಯಾನ್ ಹತ್ತು ಪಂಡ ಬಕ್ಕ ಪೋಯಿನ ಅಂದಲ್ಲ ವೈಟ್ ಜಾಸ್ತಿ ಆಯಿಲ್ ಜಾಸ್ತಿ ತಿನ್ಪುಜ ಅಂಚನ ಆಯಿಲ್ ತಿಂಡ ಶರೀರ ಗಡ್ಡೆಜ್ಜಿಪ್ನು ಅದ ಅಂಚ ನಾರಾಯಣ್ ಕುಲಾಲ್ ತೆಲ್ತೊಂದುಲ್ಲೇರಿ ದಾದಕ್ಕೆ తెలిపు ನಾರಾಯಣ್ ಕುಲಾಲ್ ಒಂಚೂರು ಎಕ್ಸ್ಪ್ಲೈನ್ ಮಾಡ್ಪ್ಲೇ ಬೊಕ್ಕ ನಮ್ಮ ಒಂಜಿ ಪದ್ಯದಂಚಿ ಪೋಯ ಓಂಡಲ ಒಲ್ಲೇರು ಪುರ ರಕ್ಷಣ್ ಕುಲಾಲ್ ಪುರ ಬೈಜೇರು ಸರಿತಕ್ಕಗ ಕೋಪ ಬರುವೆ ನವೀನನ್ನ ಅಂದಕ್ಕೆ ಏನೊಂದಿಲ್ಲೇರು ಸರಿತಕ್ಕಗ ಕೋಪ ಬರಂದು ದಯ ಪಂಡ ಜಸ್ಟ್ ಕೇಂಡಿನತ ಏತು ಏಜಾಂಡು ದಾದ ಫ್ರೀ ಉಳ್ಳರ ಸಿಂಗಲ ಅಂದು ಯಾನು ಸೀದಾ ಇಜ್ಜಿಂದು ಬಂಡತ ಇಟ್ಟದಲ್ಲ ಕೋಪ ಬರಂದು ಇಜ್ಜಿ ಉಳ್ಳೇ ಫ್ರೀ ಉಳ್ಳೇ ಬಂಡದ ಚೂರು ತುಂಬೋತುಂಡು ಒಕ್ಕ ಕೋಪ ಬೈತು ಅಂತೆ ಆರು ಬಾಂಬೆ ಡುಪ್ಪುನ್ ತಾನೆ ಡಿತ ಅಡೆಮುಟ ಏರ್ ಪೋಪಿನ್ ಪಾತೆರ ಎರಡು ಮೆಸೇಜ್ ಪಾಡೊಂದುಪ್ಪುಲೆ ನಿಕ್ಕುಲು ಮಾತೆಲ್ಲ ಮೆಸೇಜ್ ಪಾಡೊಂದುಪ್ಪುಲೆ ಅಪ್ಪಗ ನಂಗೆ ಎಡ್ಡೆ ಆಪುನ ಒಂಚೂರು ಪಾತೆರೆ ಸರಿತಾ ನವೀನ್ ಅವು ಅಂದು ಪನೊಂದುಲ್ಲೇರು ಅವ ಅಕ್ಕಲಕ್ಕಲ ಇಷ್ಟ ಕೇನು ನೈಟ್ ದಾಲಜಿ ಸಿಂಗಲ್ ಉಲ್ಲರ ಪಂದು ಕೇಂದು ಪೋಲಿ ಅಪ್ಪಲು ಬತ್ತದು ಸರಿತಾ ನವೀನ್ ನನ್ನ ಬರೇರು ಪನೊಂದುಲ್ಲೇರು ಬಾ ನಮ್ಮ ಅಂಚ ಬಂಡ್ರೆ ಬಲ್ಲಿ ಅಕ್ಕಲು ಬರೋಡು ಬತ್ತದು ಪಾತೆರ ಒಂದು ಉಪ್ಪೋಡು ಆರು ಪಂಡೇರತ್ತ ಬತ್ತದು ಪಾತೆರನೆ ಖುಷಿ ಆಂಡೆ ಇಂಕ್ ಒಂದು ಓಕೆ ನಾರಾಯಣ್ ಕುಲಾಲ್ ಲಕ್ಕಿಯರು ಸರಿತಕ್ಕ ಅಂದು ಪನೊಂದುಲ್ಲೇರು ಅಂದೆ ಭವ್ಯ ಕನಕಲು ಪ್ರಧಾನಿ ಬೈಜೀರು ಬಿಜಿ ಉಳ್ಳೇರ ಸಿಂಗಲ್ ಹತ್ತು ಗೊತ್ತಾಂಡತ್ತ ಸರಿತಾ ನವೀನ್ ಸಿಂಗಲ್ ಹತ್ತು ಬಂದು ಗೊತ್ತಾಂಡತ್ತ ಓಕೆ ಇಂಕ್ಲೂ ಸ್ಟ್ರೇಟ್ ಅತ್ತ ಸೀದಾ ಪನ್ಪಿನಿ ಸಿಂಗಲ್ ಹತ್ತು ಅಂದ ಅದ ಎರಡಾಯ್ತು ರಕ್ಷಣ್ ಕುಲಾಲ್ ಓಡೆ ಬೈಜೀರಿ ಬೈಜಿರ್ದಾನೆ ಬೈಯಾಡ್ ಬಲೆ ಬಂದು ಬರ್ಪೆ ಬಂದಿತ್ತೇರು ನಿಖಲ ಫ್ರೆಂಡ್ ಹಾಕ್ಲೇಂ ಪುರ ಬರ್ರೆ ಬನ್ನೆ ಲೈವ್ಗೆ 14 ಲೈಕ್ ಆತುಂಡು 5 ಲೈಕ್ದ ಟಾರ್ಗೆಟ್ ಉಂಡು ಬೈಯಾಡ್ ಇನಿ ಐತಾರತ್ತ ದಾನೆ ಇರಲ ತೋಜ್ಜೇರು ಚರಣ್ ರಾಜ್ಲ ಚೂರು ಬತ್ತ ಪೋಯಿನತ ನಾರಾಯಣ್ ಕುಲಾಲ್ ರಕ್ಷಣ್ ಕುಲಾಲ್ ಕಾಲುಲ ದೆಪ್ಪುಜೇರು ಅಂದ ವಾರನ ಅಮ್ಮಗ ಕಾಲ್ ಮಂತೋಡಪ್ಪ ಬಂತಿರಾರ ಆರು ಗೊಬ್ಬರ ಬೋತೀರಾ ನೀನು ಐತಾರತ್ತ ಓಕೆ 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 ಇತ್ತ ಬರುವೇರು ತ್ರಿಷಾ ಕುಲಾಲ್ ಉಲ್ಲೇ ಪನೊಂದುಲ್ಲೇರು ಇರು ಉಲ್ಲರಾ ಓಕೆ ಓಕೆ ಸಪೋರ್ಟಿಂಗ್ ಮೆಸೇಜ್ ಪಾಡೊಂದು ಪ್ಲೇ ಮೆಸೇಜ್ ಬಾರಿ ಸ್ಲೋ ಬರೋದು ನಿಕ್ಕಲ್ನ ಒಂತೆ ಫಾಸ್ಟ್ ಆವಡು ಪಕ್ಕ ಬರೋದು ಪೊಡೈಟ್ ಮಾತೇರ್ನಲ್ಲ ನಾರಾಯಣ್ ಕುಲಾಲ್ ದಾನೆಗೆ ತ್ರಿಷಾ ಕುಲಾಲ್ ಬಂದಕ್ಕೆ ಏನೊಂದು ಲೇರು ತ್ರಿಷಾ ಕುಲಾಲ್ ಎಕ್ಸ್ಪ್ಲೇನ್ ಮಾಡ್ಕೊಡು ದಾನೆ ಎಂಚೊಲ್ಲರು ಪಂಡದು ತ್ರಿಷಾ ಕುಲಾಲ್ ಎಡ್ಡೆ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಜನ ಕಮ್ಮಿ ಉಳ್ಳೇರತ್ತ ಅಂದು ಪನೊಂದುಲ್ಲೇರು ತ್ರಿಷಾ ಕುಲಾಲ್ ಈರು ಎಂಚ ಉಳ್ಳಾರಕ್ಕೆ ಏನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಜನ ಕಮ್ಮಿ ಉಳ್ಳೇರು ಇತ್ತೆ 7 ಜನ ಮಾತ್ರ ಒಪ್ಪುನು ತೂಕ ಸ್ಟಾರ್ಟ್ ಆಯ್ನಾತ್ರ ಬರುವೇರ ಅಂತ ಹೋಜು ನೇರಂಡಲ್ಲ
ಒಕ್ಕ ಬಯ್ಯನಗೊಂತೆ ಡಾಟಾ ಪೂರ ಖಾಲಿ ಆಪುಣ ಅಂದ ಜನಕ್ಕಲ್ಲ ಅಂಚೆ ಒಂಚೂರು ಪಿರ ಬರ್ಪೆರ ಅಂತ ಒಂಚೂರು ಕಾಂಡೆ ಕಾಂಡೆ ಪೂರ ಜನ ಜಾಸ್ತಿ ಉಪ್ಪೇರು ಯಾಲ್ಲ ಸೂಪರ್ ಏ ತ್ರಿಷಕ್ಕ ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ತ್ರಿಷಾ ಕುಲಾಲ್ ಓ ಅಂದೇ ಎಂದು ಪನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಅಂದಿಯೇ ಪನೊಂದುಲ್ಲೆ ನಾರಾಯಣ್ ಕುಲಾಲ್ಗೆ ದಾದೆ ಬಯ್ಯಗ ಕಜಿಪು ದಾದೆ ನಿಕ್ಲೆಗ್ ಅಂಚೆನೆ ತ್ರಿಷಾ ಕುಲಾಲ್ಗೆ ದಾದೆ ಕಜಿಪು ಬೊಕ್ಕ ಬಾಕಿ ದಾಕ್ಲೆಗ್ ನಮ್ಮ ಕಮಲ ಕುಲಾಲ್ ಬೊಕ್ಕ ಏರು ಸಿಂಚನ ಕಾರ್ಟೂನು ಪ್ರಮೋದ್ ಕುಲಾಲ್ ನಿಕ್ಲೆ ಪೂರ ಕಜಿಪು ದಾದ ಒಂಜಿ ಮೆಸೇಜ್ ಮನ್ಪುಲೆ ಅವರ ಪೂರೆಲ್ಲ ರಾತ್ರಿಗೆ ದಾದ ಕಜಿಪುಂದು ಒಂಜಿ ಮೆಸೇಜ್ ಪಾಡ್ಲೆ ಪಕ್ಕ ಅಂದ್ ಎಂಕ್ಲೆಗ್ ಬೆಂಡೆಕಾಯಿ ನಾರಾಯಣ್ ಕುಲಾಲ್ ಪಂಡೇರು ತ್ರಿಷಾ ಕುಲಾಲ್ ಯಾನು ಬಿಸ್ಕುಟ್ ತಿಂಡೆ ಅಂತ ಪನೊಂದುಲ್ಲೇರು ಬಿಸ್ಕುಟ್ ಜಾಸ್ತಿ ಆರೋಗ್ಯಗೆ ಎಡ್ಡೆತ್ತು ಐಟ್ ಮೈದಾ ಬೊಕ್ಕ ಶುಗರ್ ಜಾಸ್ತಿ ಇಪ್ಪುಂಡು ಸೊ ಅವಾಯ್ಡ್ ಮನ್ಪುಳೆ ಐತ ಬದ್ಲಿಗೆ ಕುರ್ಲರಿ ತಿನ್ನೆ ಚರ್ಮುರಿ ಮಂತ್ ತಿನ್ನಿ ಅವು ಎಡ್ಡೆ ಓಕೆ ನಾರಾಯಣ್ ಕುಲಾಲ್ ಓ ಹ್ಯಾಪಿ ಹ್ಯಾಪಿಯಾ ಅಂತ ಪನೊಂದುಲ್ಲೇರು ಬಿಸ್ಕಿಟಾ ತ್ರಿಷಾ ಕುಲಾಲ್ ಹತ್ತು ಓರಿಯೋ ಪನೊಂದುಲ್ಲೇರು ಯಪ್ಪ ಅವಂತೂ ಸ್ವೀಟ್ದ ಮಾರಿ ಅವು ಐಟಿ ಜಾಸ್ತಿ ಶುಗರ್ ನಾರಾಯಣ್ ಕುಲಾಲ್ ಓ ಪನೊಂದುಲ್ಲೇರು ಒರ್ಮ ಜನ ಉಳ್ಳಾರು ಅವರ ಮೆಸೇಜ್ ಪಾಡ್ಲೆ ದಾದ ಕಜಿಪು ನಿಕ್ಲೆಗೊಂದು ಖಾಲಿ ಒಂಜಿ ಬೆಂಡೆಕಾಯಿ ಮಾತ್ರ ಬೈದಿನಿ ತ್ರಿಷಾ ಕುಲಾಲ್ ತೆಲ್ತೊಂದುಲ್ಲೇರು ದಾದಕ್ಕೆ ಯಾಕೆ ತ್ರಿಷಾ ಕುಲಾಲ್ ನಂಗೆ ಗೊತ್ತೀರಿ ಇನ್ನಿತ ಕ್ರಿಕೆಟ್ ಅಪ್ಡೇಟ್ ಕೊರ್ಪೆ ನಿಕ್ಲೆಗೆ ಕ್ರಿಕೆಟ್ ದಾದ ಒಂದೊಂದು ತೂಕ ಪ್ರಮೋದನ್ನ ದೂರ ಪೋಯಿರಂದು ನಾರಾಯಣ್ ಕುಲಾಲ್ಗೆ ಏನೊಂದುಲ್ಲೇರು ಅಂಚನೆ ತ್ರಿಷಾ ಕುಲಾಲ್ಗೆ ಏನೊಂದುಲ್ಲೇರು ಇಂಗ್ಲೆಂಡ್ 153க்கு 6 ಟಾರ್ಗೆಟ್ 608 ಇಂಗ್ಲೆಂಡ್ ನೀಡ್ 450 ಮೂಜಿ ವಿಕೆಟ್ ಹೋಗಿ ಬೇಗ ಆಲ್ ಔಟ್ ಆಪೇರೆ ಚಾನ್ಸ್ ಉಂಡು ಪ್ರಮೋದ್ ಕುಲಾಲ್ ಉಲ್ಲೇ ಪನೊಂದುಲ್ಲೇರು ಒಂಚೂರು ಬಯ್ಯನ ಒಂಚೂರು ಮೆಸೇಜ್ ಪಾಡ್ಲೆ ನಿಕುಲು ಉಲ್ಲಾರ ದಾದ ಮಂತೋದುಲ್ಲಾರ ದಾದ ಕಜಿಪು ಜೆ ಸ್ಮಿತ್ 32 ಗೊಬ್ಬೊಂದುಲ್ಲೆ ಏರಿಗೆ ವಿಕೆಟ್ ಜಾಸ್ತಿ ತಿಕ್ಕೊಂಡು ಪ್ರಮೋದ್ ಕುಲಾಲ್ ಉಲ್ಲೆ ಪಣದು ನಾರಾಯಣ್ ಕುಲಾಲ್ ಕಮಲಕ್ಕ ಉಲ್ಲೇರು ಅಂದಕ್ಕೇನೊಂದುಲ್ಲೇರು ಕಮಲಕ್ಕ ದಾದ ಕಜಿಪು ಒಂದುಲ ಕೇಂಡೆ ಅನ್ನು ಕಾರ್ ಬತ್ತ ಪನೊಂದು ಜೀರು ದಾದ ಅಂದು ತೂಕ ಐತೆ ಬರುವೇರು ತೂಕ ಆಕಾಶದೀಪ್ಗೆ 4 ವಿಕೆಟ್ ತಿಕ್ಕೊಂಡೆ ಮೊಹಮ್ಮದ್ ಸಿರಾಜ್ಗೆ 1 ವಿಕೆಟ್ ಇಂಡಿಯಾದ ಸ್ಕೋರು ತ್ರಿಷಾ ಕುಲಾಲ್ ಓಕೆ ತ್ರಿಷಾ ಕುಲಾಲ್ ಕಜಿಪು 85 ಪನೊಂದುಲ್ಲೇರು ಅಂದ ಸ್ಕೈಟೂನ್ ಕಿಡ್ಸ್ ಹಾರ್ಟ್ ಕಡಪುರೊಂದುಲ್ಲೇರು ಏನು ಕಜಿಪು ದಾದ ಅಂದಕ್ಕೆ ಎನ್ನಿ ಆರೆ ಹಾರ್ಟ್ ಕಡಪುರೊಂದುಲ್ಲೇರು ಹಾರ್ಟ್ ಚಿಲ್ಲಿ ಮಂತಾರ ಏನಿ ಕಮಲ ಕುಲಾಲ್ ಕಜಿಪು ಬೂತಾಯಿ ಇಂದು ಪನೊಂದುಲ್ಲೇರು ಓಕೆ ಬೂತಾಯಿಡ್ ರೆಸನ ಫ್ರೈಯ ದಾದಂದಲ ಪನೋಡು ಪುಲಿ ಮುಂಚಿಯ ಕುಲಾಲ್ ಕೃತಿ ಬೂತಾಯಿ ಇಂದು ಪನೊಂದುಲ್ಲೇರು ಮಂದರಕ್ಕ ದಾನೆ ಬೈಜೀರು ನಮ್ಮಂತೆ ಬೇಗ ಸ್ಟಾರ್ಟ್ ಬಂತ ಅಂಚ ಮಂದರಕ್ಕ ಬೈಜಿರದ ಭವ್ಯ ಮಂದರಕ್ಕ ಓ 85 ಅಂತ ಏನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಕಮಲಕ್ಕನ ಊರು ಪಂಡಿಜೇರು ಎಂದು ಕೇನೊಂದುಲ್ಲೇರು ತ್ರಿಷಾ ಕುಲಾಲ್ 85 ಎಂದು ಪಣೊಂದುಲ್ಲೇರು ಕಮಲಕ್ಕನ ಊರು ಗೊತ್ತಾಜಿನಲ್ಲ ಮಲ್ಲೆಜ್ಜಿ ಅಂಡಲ್ಲ ನೆಟ್ಟು ಇಲ್ಲರತ್ತ ಕುಲೊಂದಿರತ್ತ ತೂವೊಂದುಲ್ಲೇರತ್ತ ಅವು ಬೋಡ್ತೀನಿ ನಂಗೆ ಊರು ಮಲ್ಲಜ್ಜಿ ನಮ್ಮ ಕರ್ನಾಟಕ ಅಂದೆ ಪನೋಲಿ ಪ್ರಮೋದ್ ಕುಲಾಲ್ ಇಲ್ಲಡೆ ಪೋದು ಗೊತ್ತಾವೋಡು ಒಂದು ಪನೊಂದುಲ್ಲೇರು ಅಚ್ಚ ಐರೈತೆ ಪಿದೇ ಉಳ್ಳಾರ ಇನ್ನಿ ರಜೆ ಆಯ್ತು ಅಂಚ ನಾರಾಯಣ್ ಕುಲಾಲ್ ಭವ್ಯ ಅಕ್ಕನ ಬಾಲೆ ಬುಡ್ಪುಜಲ್ಗೆ ಓ ಅವು ಎಂಜಿನ ಅನ್ಬಿಡು ಗೊತ್ತುಂಡ ಅಚ್ಚ ಬಾಲೆನು ಅಜ್ಜೆರಡ ಕೊರಡು ಪಾತೆರೆ ಅಜ್ಜೆರಡ ಗೊಬ್ಬರ ಕೊರಡು ಮೇರೆ ಲೈವ್ ಬರೋಡು ಸರಿಯಾಗ ಸಿಂಚನ ಕಾರ್ಟೂನ್ ಚಿಕನ್ ಸುಕ್ಕ ಅಂದು ಪನೊಂದುಲ್ಲೇರು ಸಿಂಚನ ಕಾರ್ಟೂನ್ ಚಿಕನ್ ಸುಕ್ಕನ ಎಂಚ ಮಲ್ತಾರೆ ಒಂಚೂರು ಎಕ್ಸ್ಪ್ಲೇನ್ ಮಾಡ್ಪ್ಲೆ ಚಿಕನ್ ಸುಕ್ಕ
ಅಜ್ಜರು ವರ ಡುಬ್ಬ ತಿರ್ತು ಪಾಡ್ದಿರಲೇನು ಓ ಅಂದ ಅವೇಪ ಕಮ್ಮಲ ಕುಲಾಲು ಎನ್ನ ಊರು ಮ್ಯಾಂಗ್ಳೂರು ಕೈತಲಿ ನಾರಾಯಣನ್ನ ಅಂದು ಪಣದೊಲ್ಲೇರು ತ್ರಿಷಾ ಕುಲಾಲು ಓ ಶೀ ಪಾಪ ಅಂದು ಪಣದೊಲ್ಲೇರು ಶೇ ಪಾಪ ಅಂದ್ ಓ ಅಂದೆ ಕಮಲಕ್ಕ ಪಂದು ನಾರಾಯಣನ್ನಿಕ್ಕೆ ಏನೊಂದುಲ್ಲೇರು ನಾನು ಕಪ್ಪು ನನ್ನ ತಪ್ಪ ಹಾಯ್ ನಾನು ಕಪ್ಪು ನನ್ನ ತಪ್ಪ ನಿಮ್ಮನ್ನೆಲ್ಲೋ ನೋಡಿದ್ದೇನೆ ನಾನು ತುಳುವ ಕನ್ನಡವ ಅಂತ ಸ್ವಲ್ಪ ಹೇಳಿ ಲೈಕ್ ಬಂತು ನಿಮ್ಮದು ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಲೈವಿಗೆ ಫಸ್ಟ್ ಟೈಮ್ ಬರ್ತಿದ್ದೀರಿ ನಿಮಗೆ ನಾನು ಬ್ಲೂ ಕೊಡ್ತೇನೆ ನಿಮ್ಮದು ಚಾನೆಲ್ ಉಂಟು ಅಂತ ನನ್ನದೊಂದು ಅನಿಸಿಕೆ ಓಡೆ ಒಂದು ಬ್ಲೂ ಬ್ಲೂ ಆರ್ಡರ್ ಕೊಡ್ತೇನೆ ನಾನು ಬ್ಲೂ ಕೊಟ್ಟುಬಿಟ್ಟೆ ನಿಮಗೆ ಬ್ಲೂ ಕೊಟ್ಟುಬಿಟ್ಟೆ ನಮಸ್ತೆ ಹೇಗಿದ್ದೀರಿ ಚಹಾ ಕಾಫಿ ಆಯಿತಾ ಎಂತ ತಿಂದಿರಿ ಸಂಜೆ ನಾನು ಪ್ರೀತಿಯ ಓಕೆ ಓಕೆ ಪ್ರೀತಿ ಹಾಯ್ ಪ್ರೀತಿ ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಾ ನಿಮ್ಮ ಚಾನೆಲ್ ಹೆಸರು ತುಂಬ ಸುಂದರವಾಗಿದೆ ಪ್ರೀತಿ ಗೊತ್ತಾ ಅಂದರೆ ನಮ್ಮ ಹತ್ರ ಕೆಲವು ಪ್ರೀತಿಯವರು ಬರ್ತಾ ಇದ್ದಾರೆ ಯಾವ ಪ್ರೀತಿ ಅಂತ ನನಗೆ ಗೊತ್ತಿಲ್ಲ ಸೊ ಧನ್ಯವಾದ ಅಂತ ಹೇಳ್ತಿದ್ದಾರೆ ನಾನು ಕಪ್ಪು ನಮ್ಮ ತಪ್ಪ ಅಂತ ಇದೊಂದು ಒಳ್ಳೆ ಶೀರ್ಷಿಕೆ ಅಂತ ಹೇಳ್ಬೋದು ಧನ್ಯವಾದ ಅಂತ ಹೇಳ್ತಿದ್ದಾರೆ ನೀವು ನಮಗೆ ಆಲ್ರೆಡಿ ಸಪೋರ್ಟ್ ಮಾಡ್ತಾ ಇದ್ದೀರಂತ ನಾನು ಅನಿಸುತ್ತಿದೆ ಇಲ್ಲ ಅಂದರೆ ನಮ್ಮ ಎಲ್ಲ ವಿಡಿಯೋವನ್ನು ನೋಡಿ ಸಪೋರ್ಟ್ ಮಾಡಿ ಎಲ್ಲ ವಿಡಿಯೋಗಳನ್ನು ನೋಡಿ ಒಮ್ಮೆ ನಮಗೆ ತುಂಬ ಉಪಕಾರವಾಗುತ್ತದೆ ಅದರಿಂದ ನಾರಾಯಣ್ ಕುಲಾಲ್ ಗುಡ್ ನೇಮ್ ಅಂತ ಇದ್ದಾರೆ ನಾರಾಯಣ್ ಕುಲಾಲ್ ಹೇಗಿದ್ದೀರಿ ನಾನು ಪ್ರೀತಿಯ ಬಾಯ್ ಫ್ರೆಂಡ್ ಓಕೆ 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 ಅರ್ಥ ಆಯಿತು ಅದೇ ಆಗಿರಬಹುದಾ ಅಂತ ಗೊತ್ತಿಲ್ಲ ಪ್ರೀತಿ ಅಕ್ಕನ DPS ನಿಯಮ್ ಆಯ್ DPS ನಿಯಮ್ ಕೇಸೆ ಹೋ ನನಗೆ ಅಷ್ಟು ಪುರ್ಸೋತಿಲ್ಲ ಕುಲಾಲ್ ಸಿಸ್ ಬತ್ತೇರ ಹಾಯ್ ಬ್ರೋ ಪನಂದು ಹಾಯ್ ಕುಲಾಲ್ ಸಿಸ್ ಎಂಚೊಲ್ಲರು ಆಂಡೆ ಬಯ್ಯದ ಚಾ ಪುರ ಆಂಡೆ ಅಡಿಗೆ ಪುರ ಆಂಡೆ ಇರ್ನ ಲೈಕ್ ಕೊರ್ಲಿ ಬತ್ತಿನಕ್ಲೊಂಜಿ ಲೈಕ್ ಕೊರ್ದು ಇಂಕ ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ಮೆಸೇಜ್ ಪಾಡೊಂದು ಪ್ಲೇ ನಾನು ಬಾಗಲಕೋಟೆ ಓಕೆ ನೀವು ಬಾಗಲಕೋಟೆಯಾ ಓಕೆ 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 ಕುಲಾಲ್ ಸಿಸ್ ಹಾಯ್ ಕಪ್ಪು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಕಪ್ಪು ಸಿಸ್ ಕುಲಾಲ್ ಸಿಸ್ಗೆ ಹಾಯ್ ಅಂತ ಹೇಳಿ ನನಗೆ ಹೊಲದಲ್ಲಿ ಕೆಲಸ ಇದೆ ಪ್ರಮೋದ್ ಕುಲಾಲ್ ಹಾಯ್ DPS ನಿಯಮ್ ಅಂತಿದ್ದಾರೆ DPS ನಿಯಮ್ ಪ್ಲೀಸ್ ಲೈಕ್ ಕರೋ ಅಗರ್ ಲೈಕ್ ನೈ ಕಿಯಾ ಹೋಗ ತೋ ಲೈಕ್ ಮಲ್ತೆ ಜಡೊಂಜಿ ಲೈಕ್ ಕೊರ್ಲೆ ನಾನು ಕಪ್ಪು ನನ್ನ ತಪ್ಪ ಎಲ್ಲನಕ್ಕ ಹಾಯ್ ಅಂತ ಹೇಳ್ತಿದ್ದಾರೆ ಕುಲಾಲ್ ಸಿಸ್ ಹಾಯ್ ನಾರಾಯಣ್ ಬ್ರೋ ಅಂತಿದ್ದಾರೆ ಪ್ರಮೋದ್ ಕುಲಾಲ್ DPS ನಿಯಮ್ ಊರ್ದಾರ್ ಅಂತ ಪನೊಂದುಲ್ಲೆರ್ ಅಂದೆ ಊರ್ದಾರ ಓಕೆ ಓಕೆ ಒಂಜಿ ಲೈಕ್ ಕೊರ್ಲೆ ಫಸ್ಟ್ ಬೊಕ್ಕ ಚಾನೆಲ್ ಪೋದು ವಿಡಿಯೋ ಪೂರ ತೂದು ಇಷ್ಟ ಅಂಡ ಒಂಜಿ ಸಪೋರ್ಟ್ ಮಲ್ಪಲೆ ಎಂಕ್ ಕನೆಕ್ಟ್ ಆಲೆ ಇರ್ನ ಚಾನೆಲ್ ಉಂಡೆ DPS ನಿಯಮ್ ಪದ್ರಾಡು ಜನ ಉಳ್ಳರು ಅವರ ಉಳ್ಳರ ಪಂದು ಉಳ್ಳೆ ಬಂದು ಮೆಸೇಜ್ ಮಾಡಲಿ ಪಕ್ಕ ಪಕ್ಕ ಕುಲಾಲ್ ಸಿಸ್ ಎಂಕ್ ವೆಜ್ ಬ್ರೋ ಒಂದು ಪನೊಂದುಲ್ಲೆರ್ ಅಂದೆ ಓಕೆ ಓಕೆ ಇನಿ ಸಂಡೆ ಅತ್ತೆ ಎಂಚಕ್ಕೆ ಎಂಡೇನು ಇರೆಗದಾದಿ ನಿಮ್ಮದು ಯಾವ ಊರು ಪಂದು ಕಪ್ಪು ಒಂದು ನನ್ನ ಕಪ್ಪು ನನ್ನ ತಪ್ಪ ನಮ್ಮದು ಎಲ್ಲ ಮ್ಯಾಂಗ್ಳೂರು ಪ್ರಾಪರ್ ಮ್ಯಾಂಗ್ಳೂರು ಎಂಕ್ ಮನೋಳಿ ಸುಕ್ಕ ಕುಲಾಲ್ ಸಿಸ್ ಯಾನ್ ಮನೋಳಿ ಸುಕ್ಕ ಮಂತೆ ಕಾಂಡೆ ಲೈವ್ಗೆ ಬತ್ತಿತ್ತೆ
ಐದು ಬೊಕ್ಕ ಫ್ರೀ ಆಯ್ ಬೊಕ್ಕ ಮನೊಳಿ ಸುಕ್ಕಲ ನುಪ್ಪುಲ ಮಂತೆ. ಸೊ ನನ್ನ ಬೈಯಾಗಲ ಉಂಡವು ಎಲ್ಲೆಗಲ ಅವೇ ಉಪ್ಪು ಎನ್ನ ಸಾಧಾರಣ. ಪ್ರಮೋದ್ ಕುಲಾಲ್ ಅಬುದಾಬಿಡು ಉಪ್ಪುನಿ. ಓ ಈ DPS ನಿಯಮ ಅಬುದಾಬಿಡು ಉಪ್ಪುನಿ. ಓಕೆ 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 ಓಕೆ, ಥ್ಯಾಂಕ್ ಯು. ಉಲ್ಲೆ ಉಲ್ಲೆ ಉಂಡೆರು ಉಂಡ್ರೆ ಎನ್ನು ಉಲ್ಲೆ ಉಲ್ಲೆ ಅಂದರೆ ಎನ್ನು ಉಲ್ಲೆ ಅಂದರೆ ಏನು? ಉಲ್ಲೆ ಅಂದರೆ ನಾನು ಇದ್ದೇನೆ ಅಂತ, ಅಂದರೆ ನನ್ನ ಅಪಿಯರೆನ್ಸ್ ಇದೆ ಇಲ್ಲಿ ಅಂತ ಹೇಳಬೇಕಷ್ಟೇ. ಇದ್ದೇನೆ ಅಂತ ಹೇಳಿದರೆ ಸಾಕು. ಕನ್ನಡದವರು ಇದ್ದೇನೆ ಅಂತ ಹೇಳಿ, ತುಳುವಿನವರು ಉಳ್ಳೆ ಅಂತ ಹೇಳಿ, ಎರಡೂ ಒಂದೇ ಮೀನಿಂಗ್. ನಾರಾಯಣ್ ಕುಲಾಲ್ ಇದ್ದೇನೆ ಅಂತ ಓಕೆ ಅಲ್ಲ 6 ಪಣೊಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ಮೆಸೇಜ್ ಆಗ್ತಾ ಇರಿ, ಮತ್ತು ತ್ರಿಷಾ ಕುಲಾಲ್ ಮೆಸೇಜ್ ಆಗ್ತಾ ಇರಿ, ಮತ್ತು ಸಿಂಚನ ಕಾರ್ಟೂನ್ ಮೆಸೇಜ್ ಆಗ್ತಾ ಇರಿ, ಹಾಗೆ ಕಮಲಾ ಕುಲಾಲ್ ಮೆಸೇಜ್ ಆಗ್ತಾ ಇರಿ, ಪ್ರೀತಿ ಕುಲಾಲ್ ಮೆಸೇಜ್ ಆಗ್ತಾ ಇರಿ, ಎಲ್ಲರೂ ಮೆಸೇಜ್ ಆಗ್ತಾ ಇರಿ. 10 ಜನ ಉಳ್ಳೇರು. ನಾರಾಯಣ್ ಕುಲಾಲ್ ಓಂಡಲ ಒಂಜಿ ಪದ್ಯ ಪನ್ಕನ ನಮ್ಮ ಒಂಜಿ ಭಜನೆ ಇಡು ಶುರು ಮನ್ಪಗನ. ಅದು ಅಂತ ಪೊರ್ತು ಪೋಯ ಪಲ್ನೆ ಬ್ರೋ ಪನೊಂದುಲ್ಲೆರ್. DPS ನಿಯಮ ಯಾನ್ ದೀಪಿ ಅಡ್ಯಾರ್ ಇರ್ನ ವ್ಲಾಗ್ ತೂವೊಂದು ಉಪ್ಪು ಶೋಕ ಹಾಪುಂಡು ಎಡ್ಡೆ ಕಂಟೆಂಟ್ ಕೊರೊಂದುಲ್ಲರು. ಓ ಥ್ಯಾಂಕ್ ಯು ದೀಪಿ. ಓಕೆ ಚೇಂಜ್ ಆಂಡ ಪುದಾರ್ ಪುರ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಅಂಚಿನಿ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಲೈವ್ಗಳ ಬರೊಂದು ಪ್ಲೇ ಪಲ ಫ್ರೀ ಉಪ್ಪರೊಂದು ನೆನಪು ಬಯ್ಯನಾಗ ಮೀನಿ ದಿನೋಲ ಬಯ್ಯಾಡ್ ಲೈವ್ ಬರ್ತದೆ ಚಾಟ್ ಮನ್ ಪ್ಲೇ ಪಾತೆರ್ಗ. ಕುಲಾಲ್ ಬ್ರೋ ಪನೊಂದುಲ್ಲೇರು, ಪಲ್ನೆ ಬ್ರೋ ಒಂದು ಪನೊಂದುಲ್ಲೇರು. ಓಕೆ ಒಂಜಿ ನಮ್ಮ ಭಜನೆದ ಪದ್ಯ ಪನ್ಕ ತುಳು ಭಕ್ತಿ ಗೀತೆ ಗೊತ್ತುಜ್ಜಿ ಬೊಕ್ಕ ಕಾಪಿರೈಟ್ ಬರ್ಪುನ ಅಂದು. ಮ್ಯೂಸಿಕ್ ಪಾಡ್ರೆ ಆಪುಜಿ ಅವೇ ಮ್ಯೂಸಿಕ್ ಪಾಂಡ ಕಾಪಿರೈಟ್ ಬರ್ಪುಂಡು. ಸೊ ಮ್ಯೂಸಿಕ್ ಇಜ್ಜಂದೆ ನಮ್ಮ ಪದ್ಯ ಮನೋಡ ಆಪುಂಡು. ಸೊ ಎಲ್ಲ ಬೇಜಾರು ಮಲ್ಪೋಚಿ ಐಕ್ ಬೋರ್ಡ್ ಹತ್ರ. ನಾರಾಯಣ್ ಕುಲಾಲ್ ಪದ್ಯ ಪನ್ನೆ ನವೀನನ್ನ ಪಣೊಂದುಲ್ಲೇರು. ಬೊಳ್ಳಿ ಬೊಲ್ಪು ಮೂಡುಂಡು ಏಲೂರ್ದ ಗ್ರಾಮೋಡು ಬೊಳ್ಳಿ ಬೊಲ್ಪು ಮೂಡುಂಡು ಏಲೂರ್ದ ಗ್ರಾಮೋಡು ಬಂಗಾರ್ದ ಸಿಂಗಾರ್ದ ಸರಪಾಡಿ ಮಾದೇವಿ ನೆಲೆಯಾತಿ ಜಾಗಿಡು ಬೊಳ್ಳಿ ಬೊಲ್ಪು ಮೂಡುಂಡು ಏಲೂರ್ದ ಗ್ರಾಮೊಡು ಬಂಗಾರ್ದ ಸಿಂಗಾರ್ದ ಸರಪಾಡಿ ಮಾದೇವಿ ನೆಲೆಯಾತಿ ಜಾಗಿಡು ಬೊಳ್ಳಿ ಬೊಲ್ಪು ಮೂಡುಂಡು ನೆರೆ ಕರೆತ ಭೂಮಿಡು ತಾರೆ ಬಾರೆ ಬುಳೆತ ಮಾದೇವಿನ ಬೊಲ್ಪು ಜಿನಸು ತಿನಸು ದಲ್ಪ ಕನಸುಡು ಮನಸುಡು ಮಾದೇವಿನ ಬೊಲ್ಪು ನೆರೆ ಕರೆತ ಭೂಮಿಡು ತಾರೆ ಬಾಲೆ ಬುಳೆತ ಮಾದೇವಿನ ಬೊಲ್ಪು ತಿನಸು ಡಲ್ಪ ಕನಸು ಮನಸುಡು ಮಾದೇವಿನ ಬೊಲ್ಪು ಮಾರ್ಯಮ್ಮನ ಬೊಲ್ಪು ಮಾಲಕ್ಷ್ಮಿನ ಬೊಲ್ಪು ಮಾರ್ಯಮ್ಮನ ಬೊಲ್ಪು ಮಾಲಕ್ಷ್ಮಿನ ಬೊಲ್ಪು ಬೊಳ್ಳಿ ಬೊಲ್ಪು ಮೂಡುಂಡು ಏಲೂರ್ದ ಗ್ರಾಮೊಡು ಬಂಗಾರ್ದ ಸಿಂಗಾರ್ದ ಸರಪಾಡಿ ಮಾದೇವಿ ನಿಲಯಾದಿ ಜಾಗಿಡು ಬೊಳ್ಳಿ ಬೊಲ್ಪು ಮೂಡುಂಡು
ಭರವು ಸೆರವು ದಲ್ಪ ದ್ಯಾನೋಡು ಜಾನೋಡು ಮಾದೇವಿನ ಬುಲ್ಪುಯೇ ನೆಲೆದಾಂತಿ ಕಡಲುಡು ಓಡೋದ ಒಯ್ಲುಡು ಮಾದೇವಿನ ಬುಲ್ಪುಯೇ ಬರವು ಸೆರವು ದಲ್ಪ ದ್ಯಾನೋಡು ಜಾನೋಡು ಮಾದೇವಿನ ಬುಲ್ಪುಯೇ ನೆಲೆದಾಂತಿ ಕಡಲುಡು ಓಡೋದ ಒಯ್ಲುಡು ಮಾದೇವಿನ ಬುಲ್ಪುಯೇ ಮಾರ್ಯಮ್ಮನ ಬುಲ್ಪುಯೇ ಮಾಲಕ್ಷ್ಮಿನ ಬುಲ್ಪುಯೇ ಮಾರ್ಯಮ್ಮನ ಬುಲ್ಪುಯೇ ಮಾಲಕ್ಷ್ಮಿನ ಬುಲ್ಪುಯೇ ಬುಳ್ಳಿ ಬೊಳ್ಪು ಮೂಡುಂಡುಯೇ ಏಲೂರ್ದ ಗ್ರಾಮುಡುಯೇ ಬಂಗಾರ್ದ ಸಿಂಗಾರ್ದ ಸರಪಾಡಿ ಮಾದೇವಿ ನೆಲೆಯಾತಿ ಜಾಗೆಡುಯೇ ಬುಳ್ಳಿ ಬೊಳ್ಪು ಮೂಡುಂಡುಯೇ ಬುಳ್ಳಿ ಬೊಳ್ಪು ಮೂಡುಂಡುಯೇ. ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮಾತಾ, ಥ್ಯಾಂಕ್ ಯು ಸೋ ಮಚ್ ಏರಿಯಕ್ ಮಾತಾ. ಇಷ್ಟ ಅಂಡ್ ಲೈಕ್ ಮನ್ಪ್ಲೆ ಪಲ್ನೆ. ಇದು ಯಾವ ಭಾಷೆ? ನಾರಾಯಣ್ ಕುಲಾಲ್ ತುಳು ಅಂತಿದ್ದಾರೆ. ನಾನು ಕಪ್ಪು ತಪ್ಪ, ಹೌದು ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಭವ್ಯ ಸೂಪರ್ ಅಂತ ಹೇಳ್ತಾರೆ. ಭವ್ಯ ವೆಲ್ಕಮ್ ಟು ಲೈವ್. ಬಕ್ಕ ಹರ್ಷಿತಾ ಕುಲಾಲ್ ಬರ್ತೀರಿ ಸೂಪರ್ ಬಣ್ಣದಲ್ಲಿರು. ಹಾಯ್ ಹರ್ಷಿತಾ, ವೆಲ್ಕಮ್ ಟು ಲೈವ್. ಸೂಪರ್ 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 ಬಂದು ಮೆಸೇಜ್ ಪಡೊಂದುಲ್ಲೇರು. ಸೂಪರ್ ಸ್ಟಾರ್ ಆಗಿ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾಯ್ ಹರ್ಷಿತಾ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾಯ್ ಭವ್ಯಕ್ಕ ಪನೊಂದುಲ್ಲೇರು. ಹರ್ಷಿತಾ ಕುಲಾಲ್ ನಮಸ್ತೆ ಪನೊಂದುಲ್ಲಾರು. ಚೇತನ್ ಹಾಯ್ ಪನೊಂದುಲ್ಲೇರು. LN ಸಿಸ್ ಸೂಪರ್ ಬ್ರೋ ಪನೊಂದುಲ್ಲೇರು. ನನಗೆ ಒಂದು ಕೂಡ ಅರ್ಥ ಆಗ್ತಾ ಇಲ್ಲ. ಓಕೆ, ನೀವು ಕನ್ನಡದವರಲ್ಲ, ಸೊ ಕನ್ನಡ ಪದ್ಯ ಹೇಳುವಾಗ ನಿಮಗೆ ಅರ್ಥ ಆಗ್ತದೆ, ಮತ್ತೆ ಕನ್ನಡ ಪದ್ಯ ಹೇಳುವ. ಈಗ ನಾನು ತುಳು ಭಕ್ತಿಗೀತೆ ಹಾಡಿದ್ದೇನೆ ಸ್ಟಾರ್ಟಿಂಗಲ್ಲಿ, ಅದಕ್ಕೋಸ್ಕರ. ಮತ್ತು ಕುಲಾಲ್ ಸಿಸ್ ವಾವ್ ನೈಸ್ ಸಾಂಗ್ ಅಂತ ಹೇಳ್ತಿದ್ದಾರೆ. DPS ನಿಯಮ್ ಥಮ್ಸಪ್ ಮಾಡ್ತಾ ಇದ್ದಾರೆ. ನಾನು ಕಪ್ಪು ನನ್ನ ತಪ್ಪ LN ಸಿಸ್ ಅಂತ ನಗ್ತಿದ್ದಾರೆ, ಅವರಿಗೆ ಅರ್ಥ ಆಗಲಿಲ್ಲ. ಚೇತನ್ ಇದು ಥಮ್ಸಪ್ ಕಳಿಸ್ತಾ ಇದ್ದಾರೆ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಪ್ಲೀಸ್ ಲೈಕ್ ಮಾಡಿ. ಮತ್ತು ಕಮಲ ಕುಲಾಲ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಕುಲಾಲ್ ಕೃತಿ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ನಾರಾಯಣ್ ಕುಲಾಲ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ನಾನು ಕಪ್ಪು ನನ್ನ ತಪ್ಪ ಅಂತ ಥಮ್ಸ್ ಮಾಡ್ತಾ ಇದ್ದಾರೆ. ಕುಲಾಲ್ ಕೃತಿ ನೈಸ್ ಅಂತ ಹೇಳ್ತಿದ್ದಾರೆ. ಹರ್ಷಿತಾ ಕುಲಾಲ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ, ಫೈರ್ ಕಳಿಸಿದ್ದಾರೆ. ಪ್ರಮೋದ್ ಕುಲಾಲ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ನಾರಾಯಣ್ ಕುಲಾಲ್ ಹರ್ಷಕ್ಕ ಪಣಂದುಲ್ಲೇರು. ಸೊ ಸಿಂಚನ ಕಾರ್ಟೂನ್ ಸೂಪರ್ ವಾಯ್ಸ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ನಿಮಗೆಲ್ಲ ಸೂಪರ್ ಅಂತ ಆಗಿದ್ದರೆ ನೀವು ಒಂದು ಹಾರ್ಟ್ ಕಳಿಸಿ ಎಲ್ಲರೂ ಒಮ್ಮೆ. ಪಟ ಪಟ ಅಂತ ಹಾರ್ಟ್ ಬರಲಿ, ಸ್ವಲ್ಪ ಹಾರ್ಟ್ ಬರಲಿ. ಎಷ್ಟು ಮಂದಿ ಇದ್ದೀರಿ? 11 ಬಂದಿದ್ದೀನಿ. 11 ಹಾರ್ಟ್ ಸಿಗಬೇಕು. ಈಗ ಒಳ್ಳೇದಾಗಿದ್ದರೆ 11 ಹಾರ್ಟ್ ಸಿಗಬೇಕು, ಆಗ ನನಗೆ ಖುಷಿ ಆಗ್ತದೆ. ಥ್ಯಾಂಕ್ ಯು. DPS ನೇಮ್ ಹಾರ್ಟ್ ಕಳಿಸಿದ್ದಾರೆ. ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಳಿಸಿದ್ದಾರೆ. ಸ್ಕೈಟೂನ್ ಕಿಡ್ಸ್ ಹಾರ್ಟ್ ಕಳಿಸಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಬೇತೇರು ಉಳ್ಳೇರು, ವರ್ಮಜನ ಉಳ್ಳೇರು, ವರ್ಮಜನ ಇತ್ತಿನ ಪೂರ ಹಾರ್ಟ್ ಕಡಪುರ್ಲೆ. ಹರ್ಷಿತಾ ಕುಲಾಲ್ ಹಾರ್ಟ್ ಕಡಪುರ್ಲೇರು. ನಾನು ಕಪ್ಪು ನನ್ನ ತಪ್ಪ. ನಿಮಗೆ ಅರ್ಥ ಆಯ್ತಲ್ಲ? ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಹಾರ್ಟ್ ಕಳಿಸಿದ್ದೀರಿ. ಭವ್ಯ ಹಾರ್ಟ್ ತುಂಬ ಕಳಿಸಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಕುಲಾಲ್ ಸಿಸ್ ಹಾರ್ಟ್ ಕಳಿಸಿದ್ದಾರೆ. ಲಾವಣ್ಯ ಸಿಸ್ ವೆಲ್ಕಮ್ ಟು ಲೈವ್ ಶೋ ಹಾರ್ಟ್ ಕಳಿಸಿದ್ದಾರೆ. ಸರಿತಾ ಕುಲಾಲ್ ಹಾರ್ಟ್ ಕಳಿಸಿದ್ದಾರೆ. ನಿಮ್ಮ ಹಾರ್ಟ್ ನಮ್ಮ ಹತ್ರನೇ ಇದೆ. ಓಕೆ, ನಾನು ಕಪ್ಪು ನನ್ನ ತಪ್ಪ, ನನ್ನ ಹಾರ್ಟ್ ನನ್ನ ಪ್ರೀತಿಗೆ ಮಾತ್ರ. ಓಕೆ, ಅದು ಬೇರೆ ಅರ್ಥ, ಇದು ಬೇರೆ ಅರ್ಥ. ಇದು ಹಾರ್ಟ್ ಅಂದರೆ ಒಂದು ನಮ್ಮ ಪದ್ಯಕ್ಕೆ ಒಂದು ಕೊಟ್ಟ ಪ್ರೀತಿ ಅಷ್ಟೇ. ನಮಗೆ ಕೊಟ್ಟ ಪ್ರೀತಿ ಅಲ್ಲ, ನಮ್ಮ ಪದ್ಯಕ್ಕೆ ಒಂದು ಕೊಟ್ಟ ಪ್ರೀತಿ. ನಮಗೆ ಪ್ರೀತಿ ಕೊಟ್ಟವರು ಲೈವಲ್ಲಿ ಇದ್ದಾರೆ. ಸ್ಕೈಟೂನ್ ಕಿಡ್ಸ್ ಹಾರ್ಟ್ ಕಳಿಸಿದ್ದಾರೆ. ತನುಕುಲಾಲ್ ಹಾರ್ಟ್ ಕಳಿಸಿದ್ದಾರೆ. ವೆಲ್ಕಮ್ ಟು ಲೈವ್ ತನುಕುಲಾಲ್. ಹೇಗಿದ್ದೀರಿ? ಚಾ ಪರಿಯರ ದಾದ ಚಾಕು. ನಮ್ಮ ಮೇರ್ ಲೈವ್ ಬೈಜರು ಪುದರ್ಲ ಮರತ್ ಪೋಣಿಂಗ್ ಅಕ್ಕ ಲೈವ್ ಬೈಜರು. ಅಲ್ಲೇ ಒರಾನೆ ಉಂತಿನಿ ತಾನೆ ಚಾಟ್ಸ್ ಬರೋಂದು ಎಪ್ಪಡತ ಚಾಟ್ಸ್ ಪಾಡೊಂದು ಎಪ್ಪಡು ರಕ್ಷಣ್ ಕುಲಾಲ್ ಬೈಜರು ನನ್ನ ಕೌಂಟರ್ ಕೊರ್ರೆ. ನಾರಾಯಣ್ ಕುಲಾಲ್ ಮಂದರಕ್ಕನ ಮಂದರಕ್ಕತ್ತಿ ಮೇರಿ ನಮ್ಮ ಸುಜಾತ ಹಾಯ್ ಬ್ರೋ ಮನೋದಿಲ್ಲೇರು. ಸುಜಾತ ಅದ್ಯಪಾಡಿ ಕೋಡೆ ಬತ್ತದು ಅಲ್ಪನೆ ಬಲ್ತಾರೆ ಇರು
ಒಂತ ಪಡ್ತು ಉಂತೋಡು ಎಂಗ್ಲ ಲೈವ್ಗೆ ಎಂಗ್ಲಿ ಸಪೋರ್ಟ್ ಮಾಡ್ಕೊಡು ಬಟ ಬಟ ಮೆಸೇಜ್ ಪಾಡೊಂದು ಪೋಡು ಪದ್ಯ ಶೋಕಾಂಡ ಹಾರ್ಟ್ ಕಡಪ್ರೋಡು ಸೋಕಾಂಡ ಪನೋಡು ಅಂಚನೆ ಫಸ್ಟ್ ಬತ್ತ ಲೈಕ್ ಕೊರೋಡು ಮಂದಾರಕ ಎಕ್ಕಡು ಒಂಜಿ ಬೇತೆ ಲೈವ್ ಇತ್ತೇರು ಬರುವೇರು ತೂಕ ಗೊತ್ತು ಜತಾರ್ನೇ ಲೈವ್ ಉಂಡ ಅಂದು ಇನಿ ಸಂಡೇ ಆತ ಮಾತೆಲ್ಲ ಸ್ಪೆಷಲ್ ಲೈವ್ ಅಂತಂದುಲ್ಲೇರು ರೆಡ್ ರೆಡ್ ಮೂಜಿ ಮೂಜಿ ಬುರ ಸುಜಾತಕ್ಕ ಒನಸಾಂಡೆ ಇರ್ನ ದಾದೆ ಕಜಿಪು ಬವಕ್ಕಾಗ ದಾದೆ ಸ್ಪೆಷಲ್ ಬೈಯಾಗ ತ್ರಿಷಾ ಕುಲಾಲ್ ನವೀನನ್ನ ಓಲ್ಲರು ಊರುಡ ದುಬೈಡ ಯಾನು ದುಬೈಡುಲ್ಲೆ ಡಿ ಪಿ ಎಸ್ ನಿಯಮ್ ದುಬೈಡುಲ್ಲೆ ಊರುಡು ನನ್ನ ಒಂಚೂರು ನೇಚರ್ ತೋಜ್ಪದ ನೀರಿಗೆ ಲೈವ್ ಮಂತದ್ವೆ ಸುಜಾತ ನಾರಾಯಣ್ ಕುಲಲ್ಲ ಅಪ್ಪ ಬೋರ್ಡಿ ನವೀನನ್ನ ಓ ಅಪ್ಪ ಬಂಡ ಹಿಂಗೆ ಭಾರಿ ಇಷ್ಟ ಅಂಡಲ ಇತ್ತೆ ಇಜ್ಜತ ನಿಕುಳಿಂಚ ದಕ್ಕಲೆ ಒಂಜಿ ಸುಜಾತ ಚಿಕನ್ ಪಣೊಂದುಲ್ಲೇರು ಚಿಕನ್ ಸುಕ್ಕ ಚಿಕನ್ ರೆಸ ಚಿಕನ್ ಚಿಲ್ಲಿ ಚಿಕನ್ ಕಬಾಬ್ ಎಕ್ಸ್ಪ್ಲೇನ್ ಮನ್ಪ್ಲಿ ಸುಜಾತಕ್ಕ ಭವ್ಯ ಚಿಕನ್ ಸ್ಪೆಷಲ್ ಅಂತ ಪಣೊಂದುಲ್ಲೇರು ಓಕೆ ಚಿಕನ್ ದಾದ ಸ್ಪೆಷಲ್ ಅಂದೆಲ್ಲ ಪಲ್ನಿ ಒಂಚೂರು ಮೆಸೇಜ್ ಪಕ್ಕ ಪಕ್ಕ ಪಾಡೊಂದು ಪ್ಲೇ ಎಡ್ಡೆ ಆಪುಣ್ಗೆ ಪಾತೆರ್ನ ನಿಕಲ ಮೆಸೇಜ್ ಬತ್ತಂದ ಪಾತೆರ್ ಎಡ್ಡೆ ಆಪುಂಡು ಸರಿತಾ ಕುಲಾಲ್ ಹಾಯ್ ಸುಜಾತಕ್ಕ ಪಣೊಂದುಲ್ಲೇರು ಸರಿತಾ ಕುಲಾಲ್ ಸುಜಾತಗ ಹಾಯ್ ಪಣೊಂದುಲ್ಲೇರು ಸುಜಾತ ಇರ್ಲ ಹಾಯ್ ಪಲ್ನೇರೆಗು ಲೈಕ್ ಕೊರ್ತು ಜಡ್ಡ ಎರಡಲ್ಲ ಲೈಕ್ ಕೊರ್ಲಿ ನಾರಾಯಣ್ ಕುಲಾಲ್ ಹಾಯ್ ಸುಜಾತಕ್ಕ ಪಣೊಂದುಲ್ಲೇರು ಚಿಕನ್ ಸುಕ್ಕ ನಿಕ್ಕದಾದ ಸ್ಪೆಷಲ್ ಅಂತ ಏನೊಂದಿಲ್ಲ ಎಂಕ್ ಮನೋಳಿ ಸುಕ್ಕ ಚಿಕನ್ದ ಬದಲಿಗೆ ಮನೋಳಿ ಬೊಕ್ಕ ಪೂರ ಸೇಮ್ ಸುಜಾತ ಹಾಯ್ ಪನೊಂದುಲ್ಲೇರು ಸುಜಾತ ಹಾಯ್ ಕೃತಿ ಪನೊಂದುಲ್ಲೇರು ಸುಜಾತ ಕೈರ್ನ ಹಸ್ಬೆಂಡ್ ನಂಗ್ಲ ಲೈವ್ಲ ಲಿಪ್ಲೆ ಎಂಕ ನೆನಪೇಜಿ ಶೇರ್ ಮನ್ಪೆರೆ ಕಡೆ ಇತ್ತೆ ಆಪುಜಿ ಶೇರ್ ಮನ್ಪೆರೆ ಇನಿ ಐತಾರತ್ತ ಫ್ರೀ ಉಪ್ಪೇರು ಹಾಯ್ ಸುಜಾತ ಆಂಟಿ ಇಂದು ನಾರಾಯಣ್ ಕುಲಾಲ್ ಕಡ ಪುರೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಇರೆಗ್ ಆಂಟಿ ಆಪಿನಿಂಚ ಸುಜಾತ ಸುಜಾತ ಓಕೆ ಎಂದು ಪಣೊಂದುಲ್ಲೇರು ನಾನು ತಪ್ಪು ನನ್ನ ತಪ್ಪ ಇದ್ದೀನಿ ಅಂತ ಬರೆಯಿದ್ದೀರಿ ಓ ಥ್ಯಾಂಕ್ ಯು ಅಕ್ಕ ನೀವಿದ್ದದ್ದು ನಮಗೆ ತುಂಬ ಖುಷಿ ಆಗ್ತಾ ಇದೆ ಸ್ಕೈಟೂನ್ ಕಿಡ್ಸ್ ನಿಮಗಾಗಿ ಮತ್ತೊಂದು ಕನ್ನಡ ಪದ್ಯ ಹೇಳ್ತೇನೆ ಸ್ವಲ್ಪ ಇರಿ ಕನ್ನಡ ಪದ್ಯ ಮಾಡುವ ನಾವು ಯಾವುದಾದ್ರೂ ಒಂದು ನಾನು ಹುಡುಕ್ತಾ ಇದ್ದೇನೆ ಯಾವ ಲಿರಿಕ್ಸ್ ಸಿಗ್ತದೆ ಅಂತ ಸಿಕ್ಕಿದ ಮೇಲೆ ಮಾಡುವ ಸರಿತಾ ಕುಲಾಲ್ ಹಾರ್ಟ್ ಕಾಡ ಪುರೊಂದುಲ್ಲೇರು ಕನ್ನಡ ಚಲನಚಿತ್ರಗಳ ಲಿರಿಕ್ಸ್ ಪ್ರೀತಿ ಕುಲಾಲ್ ಹಾರ್ಟ್ ಕಳಿಸ್ತಾ ಇದ್ದಾರೆ ಅನಿಸುತ್ತಿದೆ ಏಕೆಂದೆ ಕಡೆ ಆತನತ 101 ನೆನಪು ಪನ್ಕನ 101 ನೆನಪು ಯಾನು ತೂಪೆ 101 ನೆನಪು ತಿಕ್ಕೋಣ ಅಂದು ಸೂಪರ್ ಜೊತೆಯಲ್ಲಿ ಜೊತೆಯಲ್ಲಿ ಪಲ್ನೆ ಎಂದು ಪನೊಂದುಲ್ಲೇರು ಜೊತೆಯಲ್ಲಿ ಪೊನ್ನು ಜೋರಿಯ ಪನೋಡಾಪುಂಡದ ಓಕೆ ಲಿರಿಕ್ಸ್ ತಿಕ್ಕೊಂಡು ತೂಪೇನೆ ಎಂಕ ಅವು ಕರೋಕೆಗೂ ಒಂದು ಮಂತಂಡ ಬಂಗ ಆಪುನು ಜೊತೆಯಲ್ಲಿ ಎಂದು ನಾನು ಜೊತೆಯಲ್ಲಿ ಲಿರಿಕ್ಸ್ ಓ ಎಂತ ಮಾತಾಡಿದೆ ಅವತ್ತವು ಬಂಗ ಜೊತೆಯಲ್ಲಿ ಅತ್ತೆ ಯಾರು ನಮ್ಮ ಒಂಜಿ ಪಡಂದಿ ಜೊತೆಯಾಗಿ ಹಿತವಾಗ್ಯದ ಓಕೆ ಜೊತೆಯಾಗಿ ಹಿತವಾಗಿ ಲಿರಿಕ್ಸ್ ರಕ್ಷನ್ ಕುಲಾಲ್ ಎಕ್ಸಾಕ್ಟ್ಲಿ ಎಟ್ 9:45 ಎಂದು ಬಂದಿರು ಓಕೆ ಈರಾವು ಪೂರ ಇರ್ನ ಪ್ಲ್ಯಾನ್ ಮಂತದೇ ಬರ್ತಾರೆ ನಾನು ಕಪ್ಪು ತಪ್ಪ ಸೂಪರ್ ಅಂತ ಹೇಳ್ತಿದ್ದಾರೆ ಜೊತೆಯಲ್ಲಿ ಪಲ್ನೆ ಸರಿತಾ ಕುಲಾಲ್ ಹಾರ್ಟ್ ನಾರಾಯಣ್ ಕುಲಾಲ್ ಪಲ್ನೆ ಒರಿಯೇ ಪಲ್ನೆ ದಾಲ ಆಪೂಜಿ ಪನ್ನೊಂದುಲ್ಲೇರು ಅವು ಜೊತೆಯಾಗಿ ಆತ ಜೊತೆಯಲ್ಲಿ ಅತ್ತು
ಓಕೆ ಥ್ಯಾಂಕ್ ಯು ರಕ್ಷನ್ ಕುಲಾಲ್ 9:45 ಸರಿಯಾದ ಬೈದರ್ ಸೂಪರ್ ಮೀದು ಪ್ರಾಣ ನೆನಪೆ ಶ್ರವಣ್ ಚೌಧರಿ ಹಾಯ್ ಶ್ರವಣ್ ಚೌಧರಿ ಗುಡ್ ಈವ್ನಿಂಗ್ ಹವರ್ ಯು ಹೌ ಆರ್ ಯು ಐ ಆಮ್ ಫೈನ್ ಸೀಸ್ ಹವ್ ಆರ್ ಯು ಕಾಫಿ ಎಸ್ ವಿ ಡನ್ ಅವರ್ ಕಾಫಿ ಟೀ ಎವ್ರಿಥಿಂಗ್ ನಾವು ಸ್ಟಾರ್ಟೆಡ್ ಲೈವ್ ವಾಟ್ ಅಬೌಟ್ ಯು ಯಾ ಕಂಪ್ಲೀಟೆಡ್ ಎವ್ರಿಥಿಂಗ್ ಓಕೆ ಜೊತೆಯಾಗಿ ಹಿತವಾಗಿದೆ ಇಂಕ ಲಿರಿಕ್ಸ್ ತಿಕ್ಕಂಡು ದಾದೆ ಸ್ಪೆಷಲ್ ನೈಟ್ಗೆ ಪಂದಕ್ಕೆ ಏನೊಂದುಲ್ಲೇರು ಎಂಕ ಕಡ್ಲೆ ಮನಳಿ ಸುಕ್ಕ ಸ್ಪೆಷಲ್ ದಾಲಜ್ಜಿ ಒಂಜಿ ಅಡೇನೆ ಲೈವ್ ಉರ್ದು ಪೋದು ಮಂತೀನಿ ನಾನು ಕಪ್ಪು ತಪ್ಪ ಸೂಪರ್ ಹೊನೊಂದುಲ್ಲೇರು ಮೆಸೇಜ್ ಅಂತೆ ಪಾಡೊಂದು ಪುಳೆ ಮಾತಿರಲ್ಲ ಮೆಸೇಜ್ ಪಾಡಿನ ಒಂಚೂರು ಎಡ್ಡೆ ಹಾಪುಂಡು ಸೊ ಒಂಚೂರು ಪಕ್ಕ ಮೆಸೇಜ್ ಪಾಡೊಂದು ಪುಳೆ ದಾದಲ ಹಾಪುಂಡು ನಿಕ್ಲು ಪಾತಿರ್ಲಿ ಅಕ್ಕಳ ಮಕ್ಕಳು ಅತ್ತ ನಂಚೇನೆ ದಾಲಂಡಾಲ ಪಾಡ್ಲೆ ಕೃತಿಕ್ ಅಕ್ಕ ದಾದೆ ಸ್ಪೆಷಲ್ ಅಂದಕ್ಕೆ ಏನೊಂದುಲ್ಲೇರು ಸೊ ಕೃತಿ ಅಕ್ಕನ ಆರೇ ಉತ್ತರ ಮನ್ಪೋಡು 17 ಜನ ಲೈವ್ ಉಡುಲ್ಲೇರು ವೆರಿ ವೆಲ್ಕಮ್ ಬಂದಿಕಾಯಿ ಉಪ್ಪುಗರಿಯಿಂದ ಬಣ್ಣದಿದ್ದಾರೆ ಬೆಂಡಿಕಾಯಿ ಉಪ್ಪುಗರಿಗೆ ಓಕೆ ಕನ್ನಡ ಮಾತಾಡಿ ಸರ್ ಓಕೆ ಕನ್ನಡ ಸಹ ಮಾತಾಡ್ತಾ ಇದ್ದೀನಿ ಮತ್ತು ಎಂಥ ವಿಶೇಷ ನೀವೆಲ್ಲ ಸ್ವಲ್ಪ ಮೆಸೇಜ್ ಮಾಡಿದರೆ ನಾನು ಉತ್ತರ ಕೊಡ್ಬೋದು ನಿಮಗೆ ಏನಾದರೂ ಸೊ ನೀವು ಕೇಳಬೇಕು ಕ್ವೆಶ್ಚನ್ಸ್ ಇರೆಗ್ರಿ ದಾದೆ ಭವ್ಯಕ್ಕ ನಾರಾಯಣ್ ಕುಲಾಲ್ ಹೇಳ್ತಿದ್ದಾರೆ ನಾರಾಯಣ್ ಕುಲಾಲ್ ಕೇಳ್ತಿದ್ದಾರೆ ಭವ್ಯನವರಿಗೆ ನಿಮಗೆ ಎಂಥ ಪದಾರ್ಥ ಅಂತ ಕೇಳ್ತಿದ್ದಾರೆ ಸೊ ಅವರಿಗೆ ಉತ್ತರ ಕೊಡಬೇಕು ನಾರಾಯಣ್ ಕುಲಾಲ್ರವರಿಗೆ ಬೆಂಡಿಕಾಯಿ ಕರಿ ಅಂತ ಹೇಳಿದರು ಅವರು ಯಾರೆಲ್ಲ ಲೈಕ್ ಮಾಡಿಲ್ಲ ಒಂದು ಲೈಕ್ ಮಾಡಿ ಪ್ರೀತಿ ವ್ಲಾಗ್ಸ್ ಬಂದರು ಹಾಯ್ ಬ್ರೋ ಪಣ್ಣಂದುಲ್ಲೇರು ಪ್ರೀತಿ ವ್ಲಾಗ್ಸ್ ಎಂಚ ಉಳ್ಳಾರು ಪ್ರೀತಿ ಅಕ್ಕ ಇರ್ನ ಲೈವ್ ಸ್ಟಾರ್ಟ್ ಅನ್ನ ಎನ್ನ ಜನಕ್ಕಳು ಪುರ ಬಲಿಪುವೇರು ಹಂಚಿಗೊಂತೆ ಎನ್ನ ಅಂಗಡಿ ಬಂದಾತನು ಕೋಡೆ ಬೊಕ್ಕ ನಾನು ತಪ್ಪು ನನ್ನ ಕಪ್ಪು ತಪ್ಪ ಸೂಪರ್ ಅಂತ ಹೇಳ್ತಿದ್ದಾರೆ ಭವ್ಯ ಚಿಕನ್ ಕೃತಿ ಅಕ್ಕ ಅಂತ ಹೇಳ್ತಿದ್ದಾರೆ ಭವ್ಯನವರು ಕೇಳಿದ್ದಕ್ಕೆ ಚಿಕನ್ ಸುಕ್ಕ ಅಂತ ಹೇಳ್ತಿದ್ದಾರೆ ನಾನು ಕಪ್ಪು ನಮ್ಮ ತಪ್ಪ ಅಂತ ಹೇಳಿದ್ದಾರೆ ಪ್ರೀತಿ ವ್ಲಾಗ್ ಹಾಯ್ ನಾರಾಯಣ್ ಬ್ರೋ ಹಾಯ್ ಕಪ್ಪು ಸೀಸ್ ಪ್ರೀತಿ ಡಾರ್ಲಿಂಗ್ ಅಂತ ಹೇಳ್ತಿದ್ದಾರೆ ಅಚ್ಚಾ ನೀವು ಇವರದು ಬಾಯ್ ಫ್ರೆಂಡ್ ಅಂತ ಹೇಳಿದ್ದ ಓಕೆ ಭವ್ಯ ಹಾಯ್ ಪ್ರೀತಿ ಅಕ್ಕ ಪಣಂದೊಲ್ಲೇರು ಪ್ರೀತಿ ಅಕ್ಕ ಅಂದಾಕೆ ಏನೊಂದೊಲ್ಲೇರು ರಕ್ಷನ್ ಕುಲಾಲ್ ಮಂದರಕ್ಕ ಇಲ್ಲಿ ಎಂದಕ್ಕೆ ಏನೊಂದೊಲ್ಲೇರು ಬೊಕ್ಕ ಲಿಖಿತ್ ರಾಜ್ ಬತ್ತೇರು ಲಿಖಿತ್ ರಾಜ್ ಲೈಕ್ ಕೊರ್ತು ಜಡೊಂಜಿ ಲೈಕ್ ಕೊರ್ಲೆ ಪ್ರೀತಿ ಅಕ್ಕ ಲೈಕ್ ಕೊರ್ಲೆ ನಿಕ್ಕುಲು ಮಾತಾ ಉಳ್ಳರತ್ತ ಪಂದ್ ಅಂದು ನನ್ನ ಒಂಜಿ 16 ಗಂಟೆಗೆ 16 ನಿಮಿಷಡು ನಮ್ಮ ಕೊಡೊಂಜಿ ಕನ್ನಡ ಪದ್ಯ ಪನ್ಕ ಸೊ ನಿಕ್ಕಳು ಪೂರ ಒಪ್ಪುಳೆ ಎತ್ನ ಉಂಟ ನಾನು ತಪ್ಪ ಅವರು ಕನ್ನಡದಾರ ಅರೆಗೊಂಜಿ ಪದ್ಯ ಬುಡ್ಗೆತ್ತೆ ಪ್ರೀತಿ ಡಾರ್ಲಿಂಗ್ ಯಾಕೆ ಸಿಸ್ ಹೇಳ್ತೀಯಾ ಅಂತ ಕೇಳ್ತಾ ಇದ್ದಾರೆ ಪ್ರೀತಿ ವ್ಲಾಗ್ ರಕ್ಷಣ್ ಹಾಯ್ ಅಂತ ಹೇಳ್ತಿದ್ದಾರೆ ಭವ್ಯ ಎಕಡು ಬೈದೆ ಪ್ರೀತಿ ಅಕ್ಕ ಬಂಡೆ ಪ್ರೀತಿ ವ್ಲಾಗ್ ಹಾಯ್ ಕಪ್ಪು ಡಾರ್ಲಿನಿ ಎಂದು ಬಣ್ಣದಲ್ಲಿ ಡಾರ್ಲಿಂಗ್ ಅದು ಪಾವು ನಾನು ಕಪ್ಪು ನನ್ನ ತಪ್ಪು ಹೌದು ಎಂದು ಬಂಡೇರು ಪಕ್ಕ ಒಂಜಿ ಮೆಸೇಜ್ ಪಾಡೊಂದು ಪ್ಲೇ DPS ನಿಯಮ್ ಪೋಯರಂಚ ಉಳ್ಳರತ್ತಂಡ ಒಂಜಿ ಮೆಸೇಜ್ ಪಾಡೊಂದು ಪ್ಲೇ ಆ ದಾದಂಡಲ ಉಳ್ಳೆ ಪಾಡದೆ ಅಂಚೆನೆ ಪ್ರಮೋದ್ ಕುಲಾಲ್ನ ಮೆಸೇಜ್ ಬೈಜಿ ಅಕ್ಕಡದಿಂಚ ಪ್ರೀತಿ ವ್ಲಾಗ್ ಅಂದು ಗೊತ್ತುಂಡು ಭವ್ಯ ಸಿಸ್ ಥ್ಯಾಂಕ್ ಯು ಎಂದು ಬಂಡೇರು ಪ್ರೀತಿ ನೀನಿಲ್ಲದೆ ನಾ ಹೇಗಿರಲಿ ಎಂದು ನಾನು ಕಪ್ಪನ ನಾನಿರುವುದೇ ನಿನಗಾಗಿ ಅಂತ ಪದ್ಯ ಹೇಳಬೇಕು ನೀವು ಎನ್ನ ಮಾತಾ ಕುಟುಂಬದ ಕಲೆಗೆ ಎನ್ನ ಸೊಲ್ಮೆಲು ಪನಂದುಲ್ಲೇರು ಪ್ರೀತಿ ಭವ್ಯ ಮಂದಾರಕ್ಕ ಬೈಜ್ಜೆ ಇರತ್ತ ಪನಂದುಲ್ಲೇರು ಎಂಕ್ಳು ವೆಯ್ಟ್ ಮಂತೊಂದುಲ್ಲ ಬರುವೇರು ಅಂದು ಎಂಕ್ಳು ಒಂಜಿನ ಅನಿಸಿಕೆ ಬತ್ತು ಜಡ್ಡಲ್ಲ ಡಾಟಾ ಮಿನಿ ಖಾಲಿ ಆತನ ಪಂಡ್ರೆ ಆಪುಜಿ ಬೊಕ್ಕ ಪ್ರೀತಿ ವ್ಲಾಗ್ ಕಪ್ಪುನು ಹಾರ್ಟ್ ಮಂತೊಂದುಲ್ಲೇರ ಕಪ್ಪುನು ಲವ್ ಮಂತೊಂದುಲ್ಲೇರು ಪಂಡ ಓಕೆ ಪ್ರೇಮ್ ಅಂತ ಉಚ್ಪೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಸೊಲ್ಮೇಲು ಪನೊಂದುಲ್ಲೇರು ಇಪ್ಪತ್ತು ಮಂದಿ ಇದ್ದೀರಾ ಸ್ವಲ್ಪ ಮೆಸೇಜ್ ಬೇಗ ಹಾಕಿ ಅಕ್ಕ ಹಾಕಿ ಅನ್ನ ಎಲ್ಲರೂ ಮೆಸೇಜ್ ಹಾಕ್ತಾ ಇರಿ ಖಾಲಿ ಕೂತ್ಕೊಂಡ್ರೆ ಒಳ್ಳೇದಲ್ವಲ್ಲ ಬ್ರೋ ಡ್ಯೂಟಿ ಇಜ್ಜೈನಿ ಎಂದು ಪ್ರೀತಿ ಕೇಂಡಿರಿ ಇನಿ ಸಂಡೇ ಐತೆ ಎಂಕ್ಲೆಗ್ ಡ್ಯೂಟಿ ಇಜ್ಜಿ ದುಬೈಡ್ ಸಂಡೇ ಇತ್ತೆ ಆಫ್ ಆತನು ದುಂಬು ಫ್ರೈಡೇ ಆಫ್ ಇತ್ತನು ಇತ್ತೆ ಸಂಡೇ ಆಫು ಪ್ರೀತಿ ವ್ಲಾಗ್ ಕಪ್ಪುಗು ಯಾನ್ ಪಂಡ ಇಷ್ಟಾಗೆ ಬ್ರೋ
ಅಂದೆ ಅವು ಗೊತ್ತಾನಾರು ಎಕಡೆ ಪಂಡೇರಿ ಯಾನು ಪ್ರೀತಿನ ಬಾಯ್ ಫ್ರೆಂಡ್ ಎಂದು ಪಂಡೇರು ಎಂಕ್ಲೆಗೆ ಹೊರ ಅರ್ಥ ಆಯ್ಜಿ ವಾ ಪ್ರೀತಿ ಇಂದು ಬೊಕ್ಕ ಈ ರೀತಿ ಪಂಡಾರ್ತೆ ಗೊತ್ತಾಣ ಎಂಕ್ಲೆಗೆ ಅಂದ ಪಣದುಲ್ಲೇರು ಪ್ರೀತಿ ಅಕ್ಕ. ರಕ್ಷನ್ ಕುಲ್ಲಾಲ್ ಎಲ್ಲಿ ಹೋಗಿದ್ದೀರಿ? ಸ್ವಲ್ಪ ಬೇಗ ಬೇಗ ಮೆಸೇಜ್ ಆಗ್ತಾ ಇರಿ. ಪ್ರೀತಿ ವ್ಲಾಗ್ ಲೈಕ್ ಕೊರಿಯೆ ಪನೊಂದುಲ್ಲೇರು. ಓ ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ವಿರೇಗ್. ರಕ್ಷನ್ ಬ್ರೋ ಪನೊಂದುಲ್ಲೇರು, ರಕ್ಷನ್ ಕೂ ಪನೊಂದುಲ್ಲೇರು ಪ್ರೀತಿ ಅಕ್ಕ. ಒಳ್ಳೆ ರಕ್ಷನ್ ಮಿತ್ತದ ಒಳ್ಳೆ 17 ಜನ ಒಳ್ಳೆರು. ಅಂದಿ ಅಂದು ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಥ್ಯಾಂಕ್ಸ್. ರಕ್ಷನ್ ಕುಲಾಲ್ ಹೊರ ಬತ್ತದು ಪೋಯಿ ಎಂದು ನಾರಾಯಣ್ ಕುಲಾಲ್ ಪಂಡೇರು. ಬರ್ಪೆ ಬರ್ಪೆ ಪಂಡ ಆಯ್ ಗೊಬ್ಬರ ಪೋದು ಬತ್ತಿನಿಗೆ ಒಂಚೂರು ಅಂಚಿಂಚು ಪೋಂದುಪ್ಪೆ ಕೈ ಮುಗ್ಗೆರೆ ಐಕೊಂದು ಮೀದು. ಪ್ರೀತಿ ಕನ್ನಡದಲ್ಲಿ ಹಾಕೋ ಕಾಮೆಂಟ್ ಎಂದು ಪಣದುಲ್ಲೇರು. ಪ್ರೀತಿ ವ್ಲಾಗ್ ಆಯಿತು ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಕಪ್ಪು ಅಕ್ಕ, ನಿಮ್ಮನ್ನು ಕಪ್ಪು ಅಕ್ಕ ಅಂತಲೇ ಹೇಳಬೇಕಾ? ಅಲ್ಲ ಸಾರಿ, ಕಪ್ಪು ಅಣ್ಣ ಹೇಳ್ಬೇಕಾ ಕಪ್ಪು ಅಕ್ಕ ಹೇಳ್ಬೇಕಾ ಏನಂತ ಹೇಳಬೇಕು? ನೀವು ಯಾರು ಅಂತ ಇನ್ನೂ ಸರಿಯಾಗಿ ನಮಗೆ ಗೊತ್ತಾಗಿಲ್ಲ. ಅವ್ರದ್ದು ಬಾಯ್ ಫ್ರೆಂಡ್ ಅಂತ ಹೇಳಿದ್ರಿ. ಸೊ ನಮಗೆ ಸ್ವಲ್ಪ ತಿಳಿಸಿಕೊಡಿ ಹೇಗೆ ಕರೆಯಬೇಕು ಅಂತ. ಒಂದು ಶಾರ್ಟ್ ಫಾರ್ಮ್ ಕೊಡಿ, ಅದು ಓದಲಿಕ್ಕೆ ತುಂಬ ಭಂಗ ಆಗ್ತದೆ. ನಾನು ಕಪ್ಪು ನನ್ನ ತಪ್ಪ ಅಂತ. ಪ್ರೀತಿ ವ್ಲಾಗ್ ನಾನು ತುಳು ಅಲ್ಲ, ಹಾಗಾಗಿ ಮಿಸ್ ಆಗುತ್ತೆ. ನಾರಾಯಣ್ ಕುಲಾಲ್ ಹರ್ಷಕ್ಕ ದೂರ ಪೋಯಿರು ಅಂದು. ಪ್ರೀತಿ ನನಗೆ ಯಾವಾಗ ಕಲಿಸ್ತೀಯ ನಿನ್ನ ಭಾಷೆ ಅಂತ ಕೇಳ್ತಿದ್ದಾರೆ. ಅವ್ರು ಕಲಿಸ್ಬೋದು ಬೇಗ. ರಕ್ಷಣ್ ಕುಲಾಲ್ ನನ್ನ ಪ್ರೀತಿಯ ದೇವತೆ ಕೂ ಅಂತ ಹೇಳ್ತಿದ್ದಾರೆ. ನನ್ನ ಪ್ರೀತಿಯ ದೇವತೆ ಕೂ ಅಂತ ಹೇಳ್ತಿದ್ದಾರೆ. ಪ್ರೀತಿ ವ್ಲಾಗ್ ಯಾನು ಅವೇನು ಇಷ್ಟ ಮಲ್ಪುಜಿ ಎಂಕ್ ಆತು ಇಷ್ಟ ಇಜ್ಜಿ ಅವೇ ಫೋರ್ಸ್ ಮಲ್ಪುನು ಅಂದ. ಅಚ್ಚ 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 ಕುಶಾಗರ್ ಹೆಗ್ಡೆ ಬರ್ತಾರೆ ಅಂಕಲ್ ಏತ್ ಟೈಮ್ ಆಂಡು ಇರ್ನ ಲೈವ್ ಸ್ಟ್ರೀಮು ರಕ್ಷನ್ ತಿಳ್ತೊಂದುಲ್ಲೇರು. ಕುಶಾಗರ್ ಹೆಗ್ಡೆ ಯಾನು ಕಾಂಡೆವರ ಲೈವ್ ಬತ್ತಿತ್ತೆ 2 ಗಂಟೆ ಓನ್ಲಿ. 5 ಬೊಕ್ಕ ಇತ್ತೆ ಬತ್ತೀನಿ ಜಸ್ಟ್ ಇಂಡಿಯಾದ 7 o'clock ಬತ್ತೆ. ಸೊ ನಾನು 2-3 ಗಂಟೆ ಮಾತಾಡ್ಲಿತ್ತು ಮನ್ಪುಗ ಖುಷಿ ಆಪುಂಡು. ನಿಕುಲ್ಲಾ ಉಪ್ಪುಳೆ ಅಂತ ಲೈವ್ ಇಡು ಬೊಕ್ಕ ಲೈಕ್ ಕೊರ್ಲೆ ಲೈಕ್ ಕೊರ್ತು ಜಡ್ಡ. ಹರ್ಷಿತಾ ಕುಲಾಲ್ ಓಕೆ ರಕ್ಷನ್ ಓ ರಕ್ಷನ್ ಬಣೊಂದುಲ್ಲೇರು. ಬೊಕ್ಕ ಕುಶಾಗರ್ ಹೆಗ್ಡೆ ಕಾಲೇಜ್ ಪೂರ ಎಂಚ ಆವೊಂದುಂಡಿತ್ತೆ ಇರೆಗ್ ಊರುಡು ಅಲ್ಪ. ಪ್ರೀತಿ ವ್ಲಾಗ್ ಕಲಿಸ್ತೀನಿ ಕಪ್ಪು ಅಂತ ಹೇಳ್ತಿದ್ದಾರೆ. ನಾನು ಕಪ್ಪು ನನ್ನ ತಪ್ಪ, ಪ್ರೀತಿ ಇದು ಮೋಸ ಅಂತ ಇದ್ದಾರೆ. ಪ್ರೀತಿ ವ್ಲಾಗ್ ಹರ್ಷಿತಾ ಹಾಯ್ ಅಂತಿದ್ದಾರೆ. ಅದು ಯಾರು ನಾನಿರುವಾಗ ದೇವತೆ ಅಂತೆ. ಹರ್ಷಿತಾ ಕುಲಾಲ್ ಹಾಯ್ ಪ್ರೀತಿ ಅಂತಿದ್ದಾರೆ. ಪ್ರೀತಿ ವ್ಲಾಗ್ ಕಪ್ಪು ಮೋಸ ಏನು ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ನಾರಾಯಣ್ ಕುಲಾಲ್ ರಕ್ಷನ್ ಪೆಟ್ಟು ತಿನ್ಪೆನ ಅಂತ ಪಣೊಂದುಲ್ಲೇರು. ಕುಶಾಗರ್ ಹೆಗ್ಡೆಯವರು ಆಲ್ ಗುಡ್ ಅಂಕಲ್ ಅಂತ ಪಣೊಂದುಲ್ಲೇರು. ಕುಶಾಗರ್ ಹೆಗ್ಡೆ ನೀವು ಲೈಕ್ ಕೊರಿಯಾರೆ, ಲೈಕ್ ಕೊರ್ತು ಜಡೊಂಜಿ ಲೈಕ್ ಕೊರ್ಲೆ ಅವೇ ಬೊಕ್ಕ ಚಾನೆಲ್ ಆಲ್ರೆಡಿ ಉಳ್ಳರ್ ಬಂದು ನೆನ್ಪೇನು ಹಬ್ಬು ಬಂದಿತ್ತೆ ಇಂಕ್ ವೇತನ ಬಂದಿತ್ತೆ. ಓಕೆ ನಾನು ಕಪ್ಪು ನನ್ನ ತಪ್ಪ, ನಾನು ಅವಳಲ್ಲ ನಾನು ಅವನು. ಓಕೆ ಪ್ರೀತಿ ವ್ಲಾಗ್ ನಾರಾಯಣ್ ಬ್ರೋ ಅಂತ ಹೇಳ್ತಂದುಳ್ಳೇರಿ. ಮಾತೆಲ್ಲ ಕುಶಾಗರ್ ಹೆಗ್ಡೆಗ್ಲ ಒಂಜಿ ಹಾಯ್ ಪಲ್ನೆ. ಮಾತೆಲ್ಲ ಕುಶಾಗರ್ ಹೆಗ್ಡೆಗೆ ಹಾಯ್ ಪಲ್ನೆ. ಕುಶಾಗರ್ ಹೆಗ್ಡೆ ನಮ್ಮ ದುಬೈದ ಹುಡುಗಿ ಆಯ್ತೆ ಊರುಡು ಪೋದು ಕಾಲೇಜ್ ಫರ್ದರ್ ಸ್ಟಡೀಸ್ ಮಂತೊಂದುಲ್ಲೆ ಆಫ್ಟರ್ 12th 10th. ಸೊ ಆಯ್ಗೊಂಜಿ ಲೈಕ್ ಕೊರ್ಲೆ ಮಾತೆಲ್ಲ ಹಾಯ್ ಪಲ್ನೆ. ಪ್ರೀತಿ ವ್ಲಾಗ್ ನನಗೆ ನೀನು ಇಷ್ಟು ಇಷ್ಟ ಏನು ಆಗಿಲ್ಲ, ನನಗೆ ಹೆದರಿಕೆ ಆಗುತ್ತೆ. ಪ್ರೀತಿ ವ್ಲಾಗ್ ಕುಶಾಗರ್ ಹೆಗ್ಡೆ ಲೈಕ್ ಮಲ್ತೆ ಅಂಕಲ್ ಪಣೊಂದುಲ್ಲೇರು. ಥ್ಯಾಂಕ್ ಯು ಕುಶಾಗರ್. ಪ್ರೀತಿ ವ್ಲಾಗ್ ಹೆಗ್ಡೆ ಹಾಯ್ ಬ್ರೋ ಪಣೊಂದುಲ್ಲೇರು. ನಾನು ಕಪ್ಪು ನಾನು ತಪ್ಪ, ಪ್ರೀತಿ ನಾನು ಬೇಡವಾ ಅಂತ ಕೇನೊಂದುಲ್ಲೇರು. ಹರ್ಷಿತಾ ಕುಲಾಲ್ ಹರಿ ಓಂ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾಯ್ ಕುಶಾಗರ್ ಹೆಗ್ಡೆ ಬ್ರೋ ಪಣೊಂದುಲ್ಲೇರು. ಕುಶಾಗರ್ ಹೆಗ್ಡೆ ಹಲೋ ಎವ್ರಿ ಒನ್ ಪಣೊಂದುಲ್ಲೇರು. ಪ್ರೀತಿ ವ್ಲಾಗ್ ಬೇಡ ಯಾನು ಏನು ಹೇಳಿಲ್ಲ, ಫ್ರೆಂಡ್ ಆಗಿ ಇರುವ ಓಕೆನಾ ಅಂತ ಕೇಳ್ತಾ ಇದ್ದಾರೆ. ನಾರಾಯಣ್ ಕುಲಾಲ್ ಬೊಕ್ಕ ಹರ್ಷಕ್ಕ ಎಂಚ ಉಳ್ಳರು ಪಂದಕ್ಕೆ ಏನೊಂದುಲ್ಲೇರು. ಪ್ರೀತಿ ಏನು ನಿಮ್ಮ ಭಾಷೆಯಲ್ಲಿ ಹೇಳಿದೆ ಅಂತ ನಾನು ಕಪ್ಪು ತಪ್ಪ ಕೇಳ್ತಾ ಇದ್ದಾರೆ. ಪ್ರೀತಿ ವ್ಲಾಗ್ ಹರ್ಷಿತಾ ಸಿಸ್ ಹಾಯ್ ಪಣೊಂದುಲ್ಲೇರು. ರಕ್ಷನ್ ಬ್ರೋ ಓಡಿಪೋಯರು. ಸರಿತಾ ನವೀನ್ ಹಾಯ್ ಪಣೊಂದುಲ್ಲೇರು. ಸರಿತಾ ನವೀನ್ ದಾಯಿಗೆ ದೂರ ಕುಳ್ಳೊಂದರೆ ಒಂತ ಮೆಸೇಜ್ ಪಾಡೊಂದು ಪುಲೆ
ಪ್ರೀತಿ ವ್ಲಾಗ್ ಏನು ಹೇಳಿಲ್ಲ ಪನೊಂದುಲ್ಲೇರು. ಹರ್ಷಿತಾ ಕುಲಾಲ್ ಹಾಯ್ ಪ್ರೀತಿ ಸಿಸ್ ಪನೊಂದುಲ್ಲೇರು. ಹರ್ಷಿತಾ ಕುಲಾಲ್ ವನಸಾಂಡೆ ದಾದೆ ಕಜಿಪಿರೆಗ್ ಬೈಯಾಗ ಒಂಜಿ ಹಾರ್ಟ್ ಕಡಪರೊಂದು ಪ್ಲೇ ಸೈಡ್ ಒಂಜಿ ಹಾರ್ಟ್ ಬರ್ಪುಣತ ಅವೆಲ್ಲ ಕಡಪರೊಂದು ಪ್ಲೇ ಅಟ್ರಾಕ್ಷನ್. ಹರ್ಷಕ್ಕ ಎನ್ನಡ ಪಾತೇರಿಯಲ್ಲಿ ಪಂದು ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೇರು. ನಾನು ಕಪ್ಪು ನನ್ನ ತಪ್ಪ ಪ್ರೀತಿ ರಕ್ಷನ್ ಯಾಕೆ ನಿನಗೆ ಅಂತ ಕೇಳ್ತಿದ್ದಾರೆ. ರಕ್ಷನ್ ಅವರು ಈಗ ಜಾಸ್ತಿ ದೊಡ್ಡದಾಗಿಲ್ಲ ಅಂತ ಕಾಣ್ತದೆ, ಅವರು ಕಾಲೇಜ್ ಮಾಡ್ತಾಯಿದ್ರು ಅಷ್ಟೇ. ಸೊ ಅವರು ಕಾಮಿಡಿ ಮಾಡ್ತಾಯಿದ್ರೆ ಮತ್ತೇನಿಲ್ಲ. ಪ್ರೀತಿ ವ್ಲಾಗ್ ಇಲ್ಲಿ ನನ್ನ ಕುಟುಂಬದವರು ಇದ್ದಾರೆ, ನೀನು ಮರ್ಲು ಕಟ್ಟ ಕಪ್ಪು ಅಂತಿದ್ದಾರೆ ಪ್ರೀತಿ ಅಕ್ಕ. ನಾನು ಇದ್ದೀನಿ ಪ್ರೀತಿ ಅಂತ ಹೇಳ್ತಿದ್ದಾರೆ. ರಕ್ಷನ್ ಮಾತಾಡಿದ್ದಕ್ಕೆ ನನಗೆ ಕುಟುಂಬ, ಅದಕ್ಕೆ ರಕ್ಷನ್ ಮಾತಾಡಲಿಕ್ಕೆ ಅವನನ್ನ ಕುಟುಂಬ ಅಂದ್ಕೊಳ್ಳೋದಿಲ್ಲ. ನಾರಾಯಣ್ ಕುಲಾಲ್ ಹೇಳ್ತಿದ್ದಾರೆ ರಕ್ಷನ್ ಜಸ್ಟ್ 18 ಅಂತಿದ್ದಾರೆ. ಓಕೆ, ಅದು ರಿವೀಲ್ ಮಾಡಬೇಕಂತ ಇಲ್ಲ. ಓಕೆ, ನೀವು ಮಾಡಿದಿರಿ, ತೊಂದರೆ ಇಲ್ಲ. ಕಪ್ಪು ಕೇಳ್ತಿದ್ದಾರೆ, ಹೌದು ನಿಮ್ಮ ಕುಟುಂಬದವರ ಲೈವ್ ಇದು ಅಂತ ಕೇಳ್ತಿದ್ದಾರೆ. ಎಬ್ಬ ನಿಕ್ಕುಲು ಉಲ್ಟ ಎನ್ನೊಡ್ಚಿ ಮಾರ್ರೆ ಅಂತ ಪನೊಂದುಲ್ಲೇರು. ಇಜ್ಜಿ ಅವು ಅಂಚ ಮರ್ಲ ಅಂತ ಏನೊಂದುಲ್ಲೇರು. ಕಪ್ಪುಗೆ ಏನೊಂದುಲ್ಲೇರು. ಸಾರಿ ಪ್ರೀತಿ ಪನೊಂದುಲ್ಲೇರು. ಪ್ರೀತಿ ವ್ಲಾಗ್ ಹೌದು ಪನೊಂದುಲ್ಲೇರು. ಇಲ್ಲ, ಕುಟುಂಬ ಅಂದರೆ ಅವರು ಒಂದು ಬೇರೆ ವಿಷಯದಲ್ಲಿ ಕುಟುಂಬ ಅಂತ ಹೇಳ್ತಾ ಇದ್ದಾರೆ. ಸೊ ನಾವೆಲ್ಲರೂ ಯೂಟ್ಯೂಬ್ ಕುಟುಂಬ ಫಸ್ಟ್, ಮತ್ತೆ ಆ ಕುಟುಂಬ ಹಾಗೆ. ಕುಶಲಿ ಪ್ರೀತಿ ಹಕ್ಕ ಪ್ರೀತಿ ವ್ಲಾಗ್ ಕಪ್ಪು ಹೋಗ ನೀನು ಅಂತ ಹೇಳ್ತಾ ಇದ್ದಾರೆ. ಮತ್ತು ನಾರಾಯಣ್ ಕುಲಾಲ್ ಕುಶಲಿ ಪ್ರೀತಿ ಅಕ್ಕ ಅಂತ ಪಣಂದುಲ್ಲೇರಿ. ಬೊಕ್ಕ ನಾನು ಕಪ್ಪು ನನ್ನ ತಪ್ಪ ರಕ್ಷನ್ ಚಿಕ್ಕ ಮಗು ಬಾ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಪ್ರೀತಿ ವ್ಲಾಗ್ ನಾರಾಯಣ್ ಬ್ರೋ ಪಂದು ತೇಳ್ತೊಂದುಲ್ಲೇರು. ಯಾರೆಲ್ಲ ಮರೆಯಲ್ಲಿ ಕೂತಿದ್ದೀರಿ, ಮರೆಯಲ್ಲಿ ಕೂತವರು ಎದುರು ಬನ್ನಿ. ಎಲ್ಲನ್ ಸಿಸೋಡೆ ಪೋಯರು, DPS ನಿಯಮ್ ಸಿಸೋಡೆ ಪೋಯರು. ನಾರಾಯಣ್ ಕುಲಾಲ್ ರಕ್ಷನ್ ದೂರ ಪೋಯೇ ಪಂದಕೇನೊಂದುಲ್ಲೇರು. ಮರೆಯಲ್ಲಿದ್ದವರು ಎದುರಿಗೆ ಬಂದು ಸ್ವಲ್ಪ ಮಾತಾಡಿ. ನಮ್ಮ ಪ್ರಪ್ರಥಮ ಬಾರಿಗೆ 30 ಲೈಕ್ ಆಗಿದೆ. ಸೊ ಅದನ್ನು ಇವತ್ತು 50 ಮಾಡುವಂಥ ನಮ್ಮ ಒಂದು ಆಸೆ ಇದೆ. ನೀವೆಲ್ಲ ಸಪೋರ್ಟ್ ಮಾಡಿ. ತುಳುಟ್ಲ ಪನ್ನಡ ಫಸ್ಟ್ ಟೈಮ್ 30 ಲೈಕ್ ಆತನ ಎಂಕ್ಲೆಗೆ. ಸೊ ನಿಖಿಲ್ಲ ಬತ್ತದು ನನ್ನಲ್ಲ ಜನ ಬತ್ತದು ಅಂತ ಲೈಕ್ ಮನ್ಪ್ಲೆ ಖುಷಿ ಆಪುಂಡು. 5 ಲೈಕ್ ಆವಡು. ಪ್ರೀತಿ ನೀನು ಎಲ್ಲಿ ಬರ್ತೀಯ ಎಂದು ಗೊತ್ತಾಗಿ ಬಂದೆ. ಹೌದಾ, ಇರಿ ನೀವು ಇಲ್ಲೇ ಇರಿ, ಮಾತಾಡ್ತಾ ಇರಿ, ತುಂಬ ಖುಷಿ ಆಗ್ತದೆ. ಪ್ರೀತಿ ಅಕ್ಕನಿಗೂ ಖುಷಿ ಆಗ್ತದೆ, ನಮಗೂ ಖುಷಿ ಆಗ್ತದೆ. ಮತ್ತೆ ನಾವೊಂದು ಕನ್ನಡ ಸಾಂಗಿಗೆ ಹೋಗುವ. ನನಗೆ ಯಾರಡು ಮಕ್ಕಳು ಉಂಟು, ನೀವು ಹೀಗೆ ಹೇಳುವಾಗ ಖುಷಿ ಆಗುತ್ತದೆ. ಪ್ರೀತಿ ವ್ಲಾಗ್ ಕಪ್ಪು ಇರು ನೀನು ಪಂದ ಬಲೊಂದುಲ್ಲೇರು. ಸರವಿನಿ ಚೌಧರಿ ಆನ್ ಸಪೋರ್ಟ್, ಲೈಕ್ ಕಾಮೆಂಟ್. ಶ್ರವಣಿ ಲೈಕ್ ಕಾಮೆಂಟ್, ಥ್ಯಾಂಕ್ ಯು. ನೀವು ತೆಲುಗುಡು ಪನ್ನಡತ ಚಾಟ್ GPT మీ అభిమానం మరియు ముద్దతుకు హృదయపూర్వక ధన్యవాదాలు. ಇಂದು ಮೇರೆಗೆ ನಮ್ಮ ತೆಲುಗುದರಿಗೂ ಪ್ರೀತಿ ನೋಡ ರಕ್ಷಣ ನಿಜ ಹೇಳು ಪಣೊಂದುಲ್ಲೇರಿ. ಪ್ರೀತಿ ಬ್ಲಾಗ್ ರಕ್ಷಣ ನಂಗೆ ಸಹ ಉಂಟು ಮಕ್ಕಳು ಅಂತ ಪಂಡೇರಿ. ಇಜ್ಜಿ ಆಯ ಪಕ್ಕಡೆ ಕಾಮಿಡಿ ಮನ್ಪುನಿ. ನಾರಾಯಣ್ ಕುಲಾಲ್ ರಕ್ಷನ್ ರೈಸ್ಯ ಮಾರ್ರೆ ಎಂದು ಫೈರ್ ಕಡಪುರೊಂದುಲ್ಲೇರು. ಪ್ರೀತಿ ಬ್ಲಾಗ್ ಮಿತ್ತು ತುಲೆ 20 ಪಣೊಂದುಲ್ಲೇರು. ವೆರಿ ಗುಡ್, ಥ್ಯಾಂಕ್ ಯು ಸೋ ಮಚ್. ಅವು ಇರುವಡ್ ಧೋರಣೆ ಪದ್ನಾಜಾಂಡಿ. ಪ್ರೀತಿ ಇದು ಮೋಸದ ಮದುವೆ ಆಗಲ್ಲ ಅಂದೇ, ಈಗ 2 ಮಕ್ಕಳು ಇದೆ ಹೇಳ್ತೀಯಾ?
ಎಡ್ಡೆ ಅಪ್ಪನಿ ನಿಖುಲ್ ರಡ್ಜನ್ ಉಪ್ಪೋಡು ಮಸ್ತ್ ಬರ್ತವೆ. ನಿಖುಲ್ ನೀವು ಇಬ್ಬರು ಒಂದು 10 ಗಂಟೆವರೆಗೆ ಇಲ್ಲೇ ಇರಿ, ನಮಗೆ ತುಂಬ ಖುಷಿ ಆಗ್ತದೆ. ವಿನಯ್ ಬ್ಲಾಗ್ಸ್ ದಾರ್ ಬರ್ತೀರಿ. ವಿನಯ್ ಬ್ಲಾಗ್ಸ್ ಎಂಚೊಲ್ಲರ ವಿನಯನ್ನ ದಾದೆ ಕಜಿಪು ವನಸಾಂಡೆ ಇರೆಗ್ ಎಕಡೆ ಲೈವ್ಗೆ ವೈದ್ಯರಿ ಇರ್ನ ಮಿಸ್ಸಸ್ಸಿನ ಲೈವ್ಗೆ ಬರ್ರೆ ಬನ್ನೆ ಪಾತೆರ್ಗ ಲೈಕ್ ಕೊರ್ರೆ ಪಲ್ಲೆ ಒಂಜಿ. ವಿನಯ್ ಬ್ಲಾಗ್ಸ್ ಹಾಯ್ ಪನೊಂದುಲ್ಲೇರಿ. ನಾರಾಯಣ್ ಕುಲಲ್ಲ ಹಾಯ್ ವಿನಯನ್ ನಂದು ಕುಲ ಪರಂದುಲ್ಲೇರಿ. ಮಾತೆರ್ಲ ವಿನಯ್ ಬ್ಲಾಗ್ಸ್ಗೆ ಒಂಜಿ ಹಾಯ್ ಪಲ್ನೆ ಸಾಂಗ್ ಪಲ್ನೆ ಪನೊಂದುಲ್ಲೇರಿ. ಆ ಸಾಂಗ್ ಇತ್ತೆ ನಾನು ಒಂಜಿ ಇತ್ತೆ ಪನೋಡತ್ತ ಟೈಮ್ ಆಡು ಸಾಂಗ್ ಕನ್ನಡ ಮ್ಯೂಸಿಕ್ ಇಜ್ಜಿ ವಿನಯ ಸಾಂಗ್ ಪಲ್ನೆ ಪನೊಂದು ಏರಿಗೆ ಮಾತ ಜೊತೆಯಾಗಿ ಹಿತವಾಗಿ ಸಾಂಗ್ ಇಷ್ಟ ಉಂಡು ಬರ ಪಲ್ನೆ. ನನ್ನ ಗೋಲಿ ಬಜೆ ವಿಡಿಯೋ ನೋಡಿ ಪ್ರೀತಿ ವ್ಲಾಗ್ಸ್ ದಾರ ವಿನಯ್ಗೆ ಹಾಯ್ ಪನೊಂದುಲ್ಲೇರಿ. ಕನ್ನಡ ಸಾಂಗ್ ಯಾರಿಗೆಲ್ಲ ಬೇಕು ಜೊತೆಯಾಗಿ ಹಿತವಾಗಿ ಎಲ್ಲರೂ ಒಮ್ಮೆ ಮೆಸೇಜ್ ಮಾಡಿ, ಬೇಕು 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 ಅಂತ ಮೆಸೇಜ್ ಮಾಡಿ. ಹಾಗೆ ಹೇಳಬೇಡ ಪ್ರೀತಿ ಕೊನೆ ಕ್ಷಣ ಅಂತ ಹೇಳ್ತಿದ್ದಾರೆ. ನಾನು ಕಪ್ಪು ಕಪ್ಪು ಅಂತಲೇ ಕರಿತೇವೆ ನಾವು. ನಾನು ಕಪ್ಪು ಅಂತ ಇಲ್ಲ, ಕಪ್ಪು ಅಂತ ಹೇಳ್ತೇವೆ. ಕಮಾಲ್ ಕುಲಾಲ್ ಇನ್ ದಿಸ್ ವಿಡಿಯೋ ಎಡ್ಡೆ ಆತಂಡಿ ಎಂದು ಮಾಡಿರಿ. ಇನಿತ್ತ ವಿಡಿಯೋ ಎಡ್ಡೆ ಆತಂಡಿ ಮಂಡ್ಯರು. ಓ ಥ್ಯಾಂಕ್ ಯು. ನಾರಾಯಣ್ ಕುಲಾಲ್ ಪಲ್ಲೆ ನವೀನನ್ನ ಪಂಡಿರಿ. ಕುಶಾಲ್ ಕುಲಾಲ್ ನೇಹ ಅಂತ ಪಂಡೇರಿ. ನೇಹ ವೈಜ್ಯಲ್ ಕುಶಾಲ್ ಕುಲಾಲ್ ನಮಸ್ತೆ ಎಂಚೊಲ್ಲರು. ಥ್ಯಾಂಕ್ ಯು ಫಾರ್ ಕಮ್ಮಿಂಗ್. ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಬತ್ತಿಲ್ಲ ಕಣೆ. ವಿನಯ್ಲ ಲೈಕ್ ಕೊಡ್ತಿದ್ದ ಲೈಕ್ ಕೊರ್ಲೆ. ನಿವೇದಿತಾ ಕುಲಾಲ್ ಬರ್ತೀರ. ಹಾಯ್ ನಿವೇದಿತಾ ಕುಲಾಲ್, ವೆಲ್ಕಮ್ ಟು ಲೈವ್. ಒಂಜಿ ಲೈಕ್ ಕೊರ್ಲೆ. ವಿನಯ್ ಬ್ಲಾಗ್ಸ್ ಕಪ್ಪು ಆಗಲ್ಲ ಅಂತ ಪ್ರೀತಿ ಪನ್ನೊಂದುಲ್ಲೇರು. ವಿನಯ್ ಬ್ಲಾಗ್ಸ್ ಗೊಂಬೆ ಹೇಳುತ್ತೈತೆ ಸಾಂಗ್ ಪಲ್ನೆ ಅಂತ ಪನ್ನೊಂದುಲ್ಲೇರು. ಅವು ಒಂಚೂರು ಬಂಗಂಡು ಬೊಕ್ಕ ಪನ್ಕ ಅಂಡ ಇತ್ತೆ ಒಂಜಿ ಸುಲಭದ ಪದ್ಯ ಪನ್ಪೇನೆ. ಸೊ ಕುಶಲ್ ಹಾಯ್ ಪನ್ನೊಂದುಲ್ಲೇರು. ಪ್ರೀತಿ ವ್ಲಾಗ್ ನಾನು ಕಪ್ಪ ನನ್ನ ತಪ್ಪ ಪ್ರೀತಿ ಅಂತ ನಗಾಡ್ತಾ ಇದ್ದಾರೆ. ನಾರಾಯಣ್ ಕುಲಾಲ್ ಹೇ ಅವು ಸೋಕುಂಡು ಬೊಂಬೆ ಹೇಳುತ್ತೈತೆ. ಅವು ಬೊಂಬೆ ಹೇಳುತ್ತೈತೆ ಸೋಕೊಂಡು ಅಂಡಲ ಇಟ್ಟು ಒಂಚೂರು ಐ ಪಿಚ್ ಲೋ ಪಿಚ್ ಒಂಚೂರು ಬಂಗ ಆಪಣ ಅಂತ ಆಪಣ. ಮೈಕೈಜ್ಜತ ಮೈಕೈತ್ ನಾವು ಕವರ್ ಆಪಣಂತೆ ಏನಾರು ತೂಪೆ ಹೆಂಚೊಂಡು ಲಿರಿಕ್ಸ್. ನಾನು ಸಾಯ್ತೀನಿ ನೋಡು ಪ್ರೀತಿ ಪನ್ನೊಂದುಲ್ಲೇರು. ಕಪ್ಪು ಪ್ರೀತಿ ವ್ಲಾಗ್ ಸಾರಿ ಇನ್ನು ಪನ್ನೊಂದುಲ್ಲೇರು. ಬೊಂಬೆ ಹೇಳುತ್ತೈತೆ ಹೊಸ ಬೆಳಕೊಂದು ಸಿಲಿಗೆ ಬಂದು ಗುಡಿಸಲಾಗಲಿ ಅರಮನೆ ಇಲ್ಲ ಇನ್ನು ಇಲ್ಲ ಇದ್ದು ಏನು. ಓಕೆ ಬೊಂಬೆ ಹೇಳುತ್ತೈತೆ ಪನೋಲಿ ಅಂಡಲ ಗೊತ್ತುಜಿ ಒಲ್ಲ ತಾಲ ತತ್ತನ ಅಡೇನೆ ಸ್ಟಾಪ್ ಅನ್ಕೋಏನು. ಓಕೆನಾ ಓಕೆಂದು ಬೊಂಬೆ ಹೇಳುತ್ತೈತೆ ಏರಿಗೆ ಮಾತ ಬೋರ್ಡ್ ಒಂದು ಪಲ್ನೆ. ಬೊಂಬೆ ಹೇಳುತ್ತೈತೆ ಯಾವ ಜೊತೆಯಾಗಿ ಹಿತವಾಗಿ ಯಾವ ಅವ್ರು ಅಡ್ಲ ಪಲ್ನೆ ಬಲೆ ಒನ್ನೆಸ್ ಮನ್ಪುಗ ಸೇಮೆ ದಡ್ಡೆಲ ಕೋರಿ ಉಂಡು ಆಸೆ ಪುಟ್ಟವರ ಪೊಕ್ಕಡೆ ಎಂಕ್ಲೆಗ್ ಕುಲಾಲ್ ಕೃತಿ. ಹಾಯ್ ಪ್ರೀತಿ ಅಕ್ಕ ಪಣದಲ್ಲೇರು. ಪ್ರೀತಿ ವ್ಲಾಗ್ ಕಪ್ಪು ನಾವು ಫ್ರೆಂಡ್ ಆಗಿರುವ ಲವ್ ಎಲ್ಲ ಬೇಡ. ಅವು ಸರಿ ಹಾಗೆ ಇರ್ಬೋದು, ಅದು ಒಳ್ಳೆಯದು. ನಾನು ಕಪ್ಪು ಇಷ್ಟು ದಿನದ ಏನು ಮತ್ತೆ ನಾಟಕ ಅಂತ ಕೇಳ್ತಾ ಇದ್ದಾರೆ. ರಕ್ಷಣ್ ಕುಲಾಲ್ ಓಕೆ ಬಣದಲ್ಲೇರು. ಓಕೆ ಬಂಡದಾದವು ಭವ್ಯ ಬಣದಲ್ಲೇ ಜೊತೆಯಾಗಿ ಹಿತವಾಗಿ ಪಲ್ನೆ ಇಂದ. ಓಕೆ ರಕ್ಷಣ್ ಕುಲಾಲ್ ಓಕೆ ಬಣದಲ್ಲೇರು. ಓಕೆ ನಮ್ಮ ಜೊತೆಯಾಗಿ ಪನ್ಕದ ನನ್ನ ಬೊಂಬೆ ಹೇಳ್ತಾ ಇದ್ದಾಳೆ ಒಂಚೂರು ದಮ್ಗಟ್ಟು ಇಲ್ಲೇನು ಕುಲಾಲ್ ದಾದೆ ಕಜಿಪು ಪ್ರೀತಿ ಸಿಸ್ ಅಂದಕ್ಕೇನೊಂದುಲ್ಲೇರು. ಸೊ ನಿಕ್ಕಳು ಪಾತೇನೊಂದು ಇತ್ತಿಲ್ಲ ಕಣಿ ಯಾನು ಪದ್ಯ ಬನ್ಪೆ ಬೊಕ್ಕ ಕೂಡ ನಿಕ್ಕಳ ಚಾಟ್ಸ್ ಹೋದ್ವೆ. ದಾದೆ ಕಜಿಪು ಪ್ರೀತಿ ಸಿಸ್ ಅಂದು ಕೇನಿರ ಬೊಕ್ಕ. ಓಕೆನಾ ಓಕೆ ಕುಲಾಲ್ ಸಿಸ್ ನಮಸ್ತೆ ಎಂಚೊಲ್ಲರು. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವಾ ಸೇರಿ ನುಡಿವಾ. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವಾ ಸೇರಿ ನುಡಿವಾ. ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು, ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು. ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಜೊತೆಯಾಗಿ ಹಿತವಾಗಿ
ಸೇರಿ ನಡೆವಾ ಸೇರಿ ನುಡಿವಾ ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು, ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು, ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಆ ಬಾನ ನೆರಳಲ್ಲಿ ಆ ಸೂರ್ಯನೆದುರಲ್ಲಿ ಒಲವಿಂದ ನಾವೀಗ ಈ ಗಂಗೆ ದಡದಲ್ಲಿ ಒಂದಾಗಿ ಸವಿಯಾದ ಮಾತೊಂದು ನುಡಿವಾ. ಈ ಸಂಜೆ ರಂಗಲ್ಲಿ ಈ ತಂಪು ಗಾಲೀಲಿ ಜೊತೆಯಾಗಿ ನಾವೀಗ ಶಂಕರನ ಹೆದುರಲ್ಲಿ ಹಿಂಪಾಗೀತವಾದ ಮಾತೊಂದು ನುಡಿವಾ. ನೀನೇ ನನ್ನ ಪ್ರಾಣ ನಮ್ಮ ಪ್ರಣಯ ಮಧುರಗಾನ, ನೀನೇ ನನ್ನ ಪ್ರಾಣ ನಮ್ಮ ಪ್ರಣಯ ಮಧುರಗಾನ, ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವಾ ಸೇರಿ ನುಡಿವಾ. ಕನಸಲ್ಲಿ ಕಂಡಾಸೆ ಮನಸ್ಸಲ್ಲಿ ಇರುವಾಸೆ ಎಲ್ಲವೂ ಒಂದೇನೆ, ನಿನ್ನನ್ನು ಪಡೆವಾಸೆ ಇನ್ನೇನು ಬೇಕಿಲ್ಲ ನೀನೇನೇನಲ್ಲ. ಹಗಲಲ್ಲಿ ಕಂಡಾಸೆ ಇರುಳಲ್ಲಿ ಬಂದಾಸೆ ಎಲ್ಲವೂ ಒಂದೇನೆ, ನಿನ್ನೊಂದ ಇರುವಾಸೆ ಬೇರೇನು ನಾ ಕೇಳೆ ನೀನೇನಲ್ಲೇ. ಎಂದೂ ಹೀಗೆ ಇರುವ ನಾವು ಎಂದೂ ಹೀಗೆ ನಲಿವ, ಎಂದೂ ಹೀಗೆ ಇರುವ ನಾವು ಎಂದೂ ಹೀಗೆ ನಲಿವ, ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಲಾಲ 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 ಲಾಲ. ಥ್ಯಾಂಕ್ ಯು ಸೋ ಮಚ್. ಏರಿಗ ಮಾತಾ ಪದ್ಯ ಇಷ್ಟ ಅಂಡ್ ಕುಡೋರ ಮೆಸೇಜ್ ಪಾಡಲಿ ಸೋ ಕಾಣ್ ಪಂಡದು ಯಾನು ಎಕ್ಕಡದ ಮೆಸೇಜ್ ಓದುವೆ. ಎಲ್ಲನ್ ಕುಲಾಲ್ ಇಂಕ ವೆಜ್ ಭವ್ಯ ಸಿಸ್ ಪಂಡೇರಿ ಐದು ಬೊಕ್ಕ ಬರ್ಸ ಉಂಡು ಅಲ್ಪ ಉಂಡ ಅಲ್ಪ ಅಂತ ಕೇಳುವೆ ಇಜ್ಜಿ ಬರ್ಸ ಇಜ್ಜಿ. ಪ್ರೀತಿ ಬ್ಲಾಗ್ ಕಪ್ಪು ಸಾರಿ ಪಣೊಂದುಲ್ಲೇರು ಬೊಕ್ಕ ಕುಶಲ್ ಕುಲಾಲ್ ಉಲ್ಲೆ ಪಣೊಂದುಲ್ಲೇರು. ಕಪ್ಪು ಸಾರಿ ಕೇಳಿ ಏನು ಮಾಡಲಿ ಅಂತ ಕೇಳೊಂದುಲ್ಲೇರು. ಭವ್ಯ ಹಾಯ್ ಪಣೊಂದುಲ್ಲೇರು. ಎಲ್ಲನ್ ಸಿಸ್ ಕುಲಾಲ್ ಸಿಸ್ ಭವ್ಯ ಸಿಸ್ಗೆ ದಾದಿ ಕಜಪು ಕೇಂಡೇರು. ಬೊಕ್ಕ ವಿನಯ್ ಬ್ಲಾಗ್ಸ್ ಮುಲ್ಪ ಬರ್ಸ ಜೋರಿಯೇ ಪಣೊಂದುಲ್ಲೇರು. ಕುಲಾಲ್ ಕೃತಿ ಹಾರ್ಟ್ ಕಡಪುರಿಯರು. ಭವ್ಯ ಕಪ್ಪು ಒಂದು ಪಣೊಂದುಲ್ಲೇರು. ವಿನಯ್ ಬ್ಲಾಗ್ಸ್ ತೆಡಿಲ್ ಬರ್ಸ ಪಂಡೇರು. ಎನ್ನ ಪದ್ಯವು ತೆಡ್ಲು ಬರ್ಸ ಮತ್ತನೆಂಚಿ ಅರ್ಷಿದ ಕುಲಾಲ್ ಹಾರ್ಟ್ ಕಡಪುರದೇರು. ಪ್ರೀತಿ ಬ್ಲಾಗ್ ನನಗೆ ಬೇರೆ ಸಿಗ್ತಾರೆ ನೋಡ್ಕೋ ನಾನು ಬಿಟ್ಟು ಬಿಡು ಒಂದು ಪಣೊಂದುಲ್ಲೇರು. ನಿಂಗೆ ಬೇರೆ ಸಿಗ್ತಾರೆ ನೋಡ್ಕೋ ಒಂದು ಓಕೆ. ಮೋಸ ಹೋದೆ ಪಂದು ಕಪ್ಪು ಪಣೊಂದುಲ್ಲೇರು. ರಕ್ಷನ್ ಕುಲಾಲ್ ಕಪ್ಪು ಬೇರೆ ಅರಿಯು ಒಂದು ಪಣೊಂದುಲ್ಲೇರು. ವಿನಯ್ ಬ್ರೇಕ್ ಇಜ್ಜ ಲೈವ್ಗೆ ಕೇನೊಂದುಲ್ಲೇರು. ಇಜ್ಜೆ ಬ್ರೇಕ್ ಇಜ್ಜಿ ಬ್ರೇಕ್ ಉಂಡು ನನ್ನ ಬೊಕ್ಕ ಹೊರಮಾಂಟೆ ಪತ್ತಂಡೆ ಅಂಚ. ಭವ್ಯ ಎಂಕ್ ಕೋರಿ ಇನ್ನು ಸಿಸ್ ಪಣೊಂದುಲ್ಲೇರು. ನಿವೇದಿತ ಕುಲಾಲ್ ಹಾರ್ಟ್ ಕನ್ನಡ ಇಂಚ ಕಡಪುಡ್ದಿರ ದಾದ ಪನ್ಪಿನ್ ಹೆಂಗೆ ಗೊತ್ತುಜಿ. ಸೊ ಇಷ್ಟ ಅಂಡ ಅಂದು ಗೊತ್ತು ಜರಿಗೆ ಇಷ್ಟ ಒಂದು ಇಷ್ಟ ಅಂಡ ಬಂದು ಮೆಸೇಜ್ ಪಡ್ಲಿ ಅಪ್ಪ ಖುಷಿ ಆಗ್ಬೋದು. ಕಪ್ಪು ಪ್ರೀತಿ ಬೇರೆ ಬೇಡ ನಿನ್ನ ನೆನಪಲ್ಲೇ ಇರುವೆ ಪಂಡೇರಿ. ಬೊಕ್ಕ ಹಾಯ್ ಕುಲಾಲ್ ಫ್ಯಾಮಿಲಿ ಪಂದು ಪ್ರೀತಿ ವ್ಲಾಗ್ ಪಂಡೇರಿ. ಕುಶಲ್ ಕುಲಾಲ್ ಮರಿಯನಡು ತೆಡಿಲ್ ಬರಂದೆ ಎಂದು ಪಣೊಂದುಲ್ಲೇರು ಕರೆಕ್ಟ್. ಕಪ್ಪು ರಕ್ಷನ್ ಇಂಗ್ಲೀಷ್ ಬರಲ್ಲ ಬ್ರೋ ಪಂಡೇರು. ಪ್ರೀತಿ ವ್ಲಾಗ್ ಹಾಗೆ ಇರು ಕಪ್ಪು ಪಂಡೇರು. ಕುಶಲ್ ಕುಲಾಲ್ ಕಾರಾಜೆ ಪಂಡೇರು. ರಕ್ಷನ್ ಕುಲಾಲ್ ಕಪ್ಪು ಎಲ್ಲಿದ್ದೀಯಾ ಕೇಂದ್ರ. ಸರಿತಾ ಕುಲಾಲ್ ಹಾರ್ಟ್ ಕಡಪುರ್ದೇರು. ಖಾಲಿ ಹಾರ್ಟ್ ದೊಟ್ಟಿಗೆ ಎಡ್ಡೆ ಆತಂಡ ಇಷ್ಟ ಆಂಡ್ ಪದ್ಯ ಶೋಕಾತಂದು ಪಲ್ಲೆ. ಬೊಕ್ಕ ಕಪ್ಪು ನೀನು ಬೇರೆ ಮದುವೆ ಆಗಿ ಖುಷಿಯಲ್ಲಿರಬೇಕಾ ಅಂದು ಕೇಂಡೇರು. ಪ್ರೀತಿ ವ್ಲಾಗ್ ಖುಷಿ ಶೋಕಾತನಂದು ಪಂಡೇರು. ಕುಲಾಲ್ ಸಿಸ್ ಗುಡ್ಡು ಬಂಡೇರು ಥಮ್ಸ್ ಅಪ್ ಮಂತೇರು. ಸ್ಕೈಟ್ ಅಂಡ್ ಕಿಡ್ಸ್ ಹಾರ್ಟ್ ಕಡಪುರ್ದೇರು. ನಿವೇದಿತ ಕುಲಾಲ್ ಕಾರಾಜೆ ದಾದಾ ಅಂದು ಕೇಂಡೇರು. ನಾರಾಯಣ್ ಕುಲಾಲ್ ಸೂಪರ್ ಪಂಡೇರು. ಕಪ್ಪು ಬಾಗಲಕೋಟೆ ಬ್ರೋ ಪಂಡೇರು. ಪ್ರೀತಿ ಬ್ಲಾಗ್ ನೀರು ಪರ್ಲೆ ಪಂಡೇರು. ತನುಕುಲಾಲ್ ಸೂಪರ್ ಅಂತ ಪಣೊಂದು. ಥ್ಯಾಂಕ್ ಯು ತನುಕುಲಾಲ್. ಈರು ಪ್ರತಿಯೊಂದು ಪದ್ಯ ಆಯ್ಬಕ್ಕ ಹೆಂಗೆ ಬರ್ತದೆ ಇಂದು ಕಡಪರ ಭಾರಿ ಖುಷಿ ಆಪುಂಡು. ಪ್ರೀತಿ ವ್ಲಾಗ್ ನಮ್ಮ ಆರು ಬೈಜ್ಯರ ಅಕ್ಕ ಅರ್ನ ತೆಜಿ ಪ್ರೀತಿ ವ್ಲಾಗ್
ನಾನು ಮದುವೆ ಆಗ್ತೀನಿ ಪಂಡೇರು ಅಂಚೆನೆ ಕಪ್ಪು ನಾನು ಮಂಗಳೂರು ಹುಡುಗಿ ಬೇಕು ಅಂತ ಹೇಳಿ ಮೋಸ ಹೋದೆ ಪಂಡೇರು ಬೊಕ್ಕ ಪ್ರೀತಿ ವ್ಲಾಗ್ ಕಪ್ಪು ನಾನು ಚಂದ ಉಲ್ಲ ಇಲ್ಲ ಪಂಡೇರು ಕುಶಲ್ ಕುಲಾಲ್ ಯಾನ್ ಸಾಂಗ್ ಪನ್ಪೆ ಒಂಜಿ ಪಂಡೇರು ಪಲ್ನೆ ಪಲ್ನೆ ಭವ್ಯ ಸೂಪರ್ ಆತನು ಪಂಡೇರು ಥ್ಯಾಂಕ್ ಯು ಭವ್ಯ ನಾರಾಯಣ ಕುಶಲ್ ಬ್ರೋ ಪಲ್ನೆ ಈರ್ ಪದ್ಯ ಪಂಡೇರು ನಿವೇದಿತ ಕುಲಾಲ್ ಕುಶಲ್ ಅಣ್ಣ ಈರ್ ಸಾಂಗ್ ಪನೊರ್ಚಿ ಎಂದು ಪಂಡೇರು ಪ್ರೀತಿ ನಾನು ನಿನ್ನ ಚೆಂದ ನೋಡಿಲ್ಲ ನಿನ್ನ ಹಾಡಿಗೆ ಸೋತು ಹೋದೆ ಪಣಂದುಲ್ಲೇರಿ ಅರ್ಚಿತ ಕುಲಾಲ್ ಹಾಟ್ ಕಡಪುದೇರು ಪ್ರೀತಿ ಕುಲಾಲ್ ಮಾತೆಲ್ಲ 9 ಗಂಟೆಗೆ ಎನ್ನ ಲೈವ್ಗೆ ಬಲೆ ಪಣಂದುಲ್ಲೇರು ಓ ಮೇರಿತೆ ಪುರೇನಲ್ಲೇ ತೋಪೆರಾ ಅಂತ ಹೋಜು ನಿಂಕು ಇತ್ತೆ ಏತಾನ ಅವಳು ಆಜಿ ಏನು ಎನ್ಮರೆಂಡ ಅವತ್ತು ಆತಿ ಜಾತಿ ಓಕೆ ಸರಿತಾ ನವಿ ನೈಸ್ ಪಣಂದುಲ್ಲೇರು ಪ್ರೀತಿ ಬ್ಲಾಗ್ ಕಪ್ಪು ಥ್ಯಾಂಕ್ ಯು ಪಣಂದುಲ್ಲೇರು ವಿನಯ್ ಬ್ಲಾಗ್ ಸಂದೇ ಎಂದು ಪಣಂದುಲ್ಲೇರು ಕಪ್ಪು ಪ್ರೀತಿ ನಾನೇನು ಮಾಡಲಿ ಇವಾಗ ರಕ್ಷಣ್ ಕುಲಾಲ್ ಕಪ್ಪು ಡಿ ಪಿ ಹಾಕಿ ಹೆಣ್ಣಿದ್ದು ಹಾಕಿದ್ದು ಅಂತ ಕೇಳೋದಿಲ್ಲೇರು ಬೊಕ್ಕ ನನಗೆ ಗೊತ್ತಿಲ್ಲ ಅಂತ ಪ್ರೀತಿ ಬ್ಲಾಗ್ ಬಂಡೇರು ವಿನಯ್ ಬ್ಲಾಗ್ಸ್ ಸಾಂಗ್ ಸೂಪರ್ ಬಂಡೇರು ಥ್ಯಾಂಕ್ ಯು ವಿನಯ್ ಈರ ನನಂಜಿ ಇದಕ್ಕೆ ನನಂಜಿ ಲೈಕ್ಸ್ ಕೊರ್ಪಾವಳಿ ಎಂಕೆ ಎರಡಂಡಲ ಸೌಮ್ಯ ಹರೀಶ್ ಅನ್ನೇ ಸೌಮ್ಯ ಹರೀಶ್ ಕುಲಾಲ್ ಬತ್ತೇರಿ ಯಾನು ಇರ್ನೇ ಪುದಾರ್ ಎಕಡೆ ದಿಂಚ ಈ ಲೈವ್ ಪಾತಿರೊಂದು ಬಾದಾರ ಪುದಾರ್ ಏನೇನು ಬರೋದು ಜಂಕು ಯಾನು ಅದು ಗೂಗಲ್ ಪಿಕ್ ಬ್ರೋ ಪಂಡೆ ರಕ್ಷಣ್ ಕುಲಾಲ್ ಬರಿಯಲ್ಲಿ ಗೂಗಲ್ ಉಂಟಾ ನೋಡಿ ಸೌಮ್ಯ ಹರೀಶ್ ಕುಲಾಲ್ ಸಾಂಗ್ ಸೂಪರ್ ಎಂದು ಪಣಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ನಾಪುರ ಸಪೋರ್ಟ್ ಬೋರ್ಡು ನಾರಾಯಣ್ ಕುಲಾಲ್ ಹಾಯ್ ಸೌಮ್ಯಕ್ಕ ಅಂತ ಪಣಂದುಲ್ಲೇರು 23 ಜನ ಉಳ್ಳಾರು ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಲೈಕ್ ಕೊರ್ತು ಜಡ್ಡ ಎರಡಂಜಿ ಲೈಕ್ ಕೊರ್ಲೆ ನಿವೇದಿತಾ ಸೌಮ್ಯಕ್ಕ ಬೊಕ್ಕ ವಿನಯ್ ನಿಕ್ಲು ಲೈಕ್ ಕೊರ್ತು ಜಡ್ಡ ಮೊಬೈಲನ್ನು 2 ಸತಿ ಒತ್ತಲೆ ಅವಾಗ ಲೈಕ್ ಬರ್ಪುಣೆ ಇಂಕ್ ಅಂಚನೆ ಮೆಸೇಜ್ ಅಂತ ಬೇಗ ಬೇಗ ಪಾಡೊಂದು ಪ್ಲೇ ನಾನು ಓದೋಂದೇ ಪೋಪೆ ನಿಕ್ಲು ಪಾಡಿನ ಮೆಸೇಜನ್ನು ಬೊಕ್ಕ ನನ್ನ ಒಂಜಿ 10-15 ನಿಮಿಷ 20 ನಿಮಿಷ ಬಿಡ್ದು ಕೂಡ ಒಂಜಿ ಸಾಂಗ್ ಪನ್ಕ ಹೋಗಂಡಲ್ಲ ಕುಶಲನ್ನ ಸಾಂಗ್ ಪನ್ನೆ ಎಂದು ಪಣಂದುಲ್ಲೇರಿ ಕುಶಲನ್ನೇ ಸಾಂಗ್ ಪನ್ವೇ ಇರುತ್ತೆ ಅಂಡಲ್ಲ ಅವು ನಂಗೆ ಕೇನುಜ್ಜಿ ಮಾತ್ರ ನಿಂಟು ಒಲ್ಲ ಬರೆದು ಪಾಡಿನ ಇಡ್ಡೆ ಹೇಗೆ ಇರು ನನಗೆ ಗೊತ್ತಿಲ್ಲ ಪಣಂದುಲ್ಲೇರು ರಕ್ಷಣ್ ಕುಲಾಲ್ ಕಪ್ಪು ನೀವು ನಿಜ ಕಪ್ಪ ಅಂತ ಕೇನೊಂದುಲ್ಲೇರು ಪ್ರೀತಿ ವ್ಲಾಗ್ ರಕ್ಷಣ್ ಪಂದು ತೇಳ್ತೊಂದುಲ್ಲೇರು ಅಂಚ ಬಾರಿ ಸೂಪರ್ ಆಪುನದೆ ಲೈವ್ ಪಾತೆರೆ ಪುರ ಮಸ್ತ್ ಜನ ಇತ್ತರ ಖುಷಿ ಆಪುನ 24 ಜನ ಉಳ್ಳೇರು ಮಸ್ತ್ ಥ್ಯಾಂಕ್ಸ್ ಅಂಡ 2-3 ಜನ ಲೈಕ್ ಕೊರ್ರೆ ಬಾಕಿ ಉಳ್ಳೇರಾ ಅಂತ ತೋಜು ನೆಂಕ್ ನಮ್ಮ ಕುಟುಂಬದ ರಾಜೇಶ್ ಭೋಜಮೂಲ್ಯ ಬರ್ತೀರಿ ಎಡ್ಡೆ ಟೈಮ್ ಪಾಸ್ ಆಪುಂಡಿ ಎಂದು ಬಂದಿರು ಓ ಥ್ಯಾಂಕ್ ಯು ದಿನೋಲ ಬರೊಂದು ಪ್ಲೆಂಚೆನೆವ ಬಯ್ಯಾನಗ ಯಾನು ನಮ್ಮ ಡ್ಯೂಟಿ ಪುರ ಆದು ಅಟಿಲ್ ಆದು ಒನಸ ಆದು ಲೈವ್ ಬರ್ಪೆ ನಿಕ್ಲು ಬರ್ತದೆ ಸಪೋರ್ಟ್ ಮಲ್ಪಲೆ ಇಂಕ್ ದಿನೋಲ ಎಡ್ಡೆ ಟೈಮ್ ಪಾಸ್ ಆಪುಂಡು ಬಂದು ಒಂಜಿ ಲೈಕ್ ಕೊರ್ಲಿ ರಾಜೇಶ್ ಅನ್ನ ಇರು ಕೋಡೆಲ್ಲ ಲೈಕ್ ಕೊರ್ತು ಜಾರು ಸ್ಕ್ರೀನನ್ನು 2 ಸತಿ ಒತ್ತಲೆ ಲೈಕ್ ಆಪುಂಡು ಇದನ್ನೊಂಜಿ ಲೈಕ್ದ ಬಟನ್ ಉಂಡು ಅವೇನು ಒತ್ತಲೆ ಕಪ್ಪು ಹೌದು ಬ್ರೋ ನಮ್ಮ ಕಡೆ ಬಿಸಿಲು ಜಾಸ್ತಿ ಐತಿ ಪ್ರೀತಿ ವ್ಲಾಗ್ ನಾನು ಹಾಗೆ ಯಾರನ್ನು ಇಷ್ಟಪಡಲ್ಲ ಪ್ರೀತಿ ವ್ಲಾಗ್ ಇನಿ ವೈರಲ್ ಬ್ರೋ ಪಣೊಂದುಲ್ಲೇರು 25 ಜನ ತಗೊಂದಿಲ್ಲ 28 ಜನ ತಗೊಂದಿಲ್ಲ ಅಂಚನೆ ಓಕೆ ಓಕೆ ಪ್ರೀತಿ ವ್ಲಾಗ್ ಎನ್ನೈಕ್ಲ ಬರ್ರೆ ಪಲ್ನೆ ಮಧ್ಯಾಹ್ನ ಓಕೆ ಎಲ್ಲ ಮಧ್ಯಾಹ್ನ ಯಾನ್ ಲೈವ್ ಉಡುಪು ಜೇಪಲ್ಲ ನನ್ನ ಒಂಜು ವಾರ ಜೈತಾರ ಮಾತ್ರೆ ಸೊ ನಿಕ್ಳು ಅರ್ನ ಲೈವ್ನು ದಿನೋಲ ತೂಲೆ ಮಾತಿರಲ್ಲ ಅವೇ ಪ್ರೀತಿ ವ್ಲಾಗ್ಸ್ ಲೈವ್ ಪೋದು ಸಪೋರ್ಟ್ ಮನ್ಪ್ಲೆ ಬಯ್ಯನಾಗ ಮಾತ್ರ ಎನ್ನ ಲೈವ್ ಇಡೇ ಉಪ್ಪುಲೆ ನಿಕ್ಳು ಅವಂಡ ಎಂಕ್ಲ ಸಪೋರ್ಟ್ ಬೋಡು ಅಂತ ಅಂಚ ನಾರಾಯಣ್ ಕುಲಾಲ್ ಪ್ರೀತಿ ಅಕ್ಕ ಇರೆಗ್ ಮದ್ಮೆ ಆತುಂಡತೆ ಎಂದು ಪಣೊಂದುಲ್ಲೇರು ಪ್ರೀತಿ ಯಾಕೆ ಮತ್ತೆ ಲವ್ ಯು ಹೇಳಿದೆ ಎಂದು ಪಣೊಂದುಲ್ಲೇರು ಪ್ರೀತಿ ವ್ಲಾಗ್ ಕಪ್ಪು ನಾನು ಹೇಳಿಲ್ಲ ಅಂತ ಪಂಡೇರು ಬೇತೆಯರ್ನೆಲ್ಲ ಮೆಸೇಜ್ ಬರೋದು ಜಿದಾನೆ ಮೆಸೇಜ್ ಪಾಡ್ಲೆ ನಿವೇದಿತಾ ಕುಲಾಲ್ ಕುಶಾಲ್ ಕುಲಾಲ್ ರಾಜೇಶ್ ಭೋಜಮೂಲ್ಯ ಬೊಕ್ಕ ಸಾರಿ ರಾಜೇಶ್ ಮೂಲ್ಯ ಅಂತ ಪನ್ಪೆ ಅವು ಓದುದು ಪೋಪುಂಡವ್ರ ಸೌಮ್ಯಕ್ಕ ಲೈಕ್ ಕೊರ್ತು ಜಡ್ಡ ಲೈಕ್ ಕೊರ್ಲೆ ಬೊಕ್ಕ ಎಲ್ಲೇನು ಕುಲಾಲ್ ಸಿಸ್ ಉಲ್ಲೇ ಬನ್ನೊಂದುಲ್ಲೇರು ಥ್ಯಾಂಕ್ಸ್ ಕುಲಾಲ್ ಸಿಸ್ ಈರ್ ಕುಲೋನ್ಲೆ ಅವೇ ಕುಲೋಂದು ಮೆಸೇಜ್ ಮಂತೊಂದು ಉಪ್ಪಲೆ ಇರೇ ಗೋಡೆಲ್ಲ ಪೋಯಾರೆ ಜೊತೆ ಲೈವ್ ಮೀನು ಬೇತಾಕಲ್ನ ಮೂಲೆ ಉಪ್ಪಲೆ ಅವೇ ಥ್ಯಾಂಕ್ಸ್ ಪ್ರೀತಿ ವ್ಲಾಗ್ ಮಧ್ಯಾಹ್ನ ಬಲ್ಲೆ 16 ಅಂತ ಬನ್ನೊಂದುಲ್ಲೇರು
ಅಕ್ಕಲ್ಪೂರ ಬರ್ಪೇರು ಎಂಕ ಆಪುಜಿ ಎಂಕ ಡ್ಯೂಟಿ ಲೈವ್ ಬರ್ರೆ ಆಪುಜಿ ಏರ್ನಲ ಸೊ ಡ್ಯೂಟಿ ಮನ್ಪೋಡು ಆಪುಂಡು ಅಂಚ ನೈಟ್ ಫ್ರೀ ಇತ್ತಂಡ ಬರ್ಪೇನು ಎನ್ನ ಲೈವ್ ಆಯ್ ಬೊಕ್ಕ ಆತನ ಲೈವ್ ಇಜ್ಜಿಂದಂಡ ಬರ್ಪೇನು ನಾರಾಯಣ್ ಕುಲಾಲ್ ಕುಶಲ್ ಕುಲಾಲ್ ಪದ್ಯ ರೆಡಿ ಮಂತೊಂದು ಉಳ್ಳೇರು ತೋಜೋಡು ಒಂದು ಪಂಡೇರಿ ಪ್ರೀತಿ ಬ್ಲಾಗ್ ನಾರಾಯಣ್ ಬುಲಾಲ್ ಅಂತ ಪಣ್ಣೊಂದುಲ್ಲೇರಿ ರಕ್ಷಣ್ ಕುಲಾಲ್ ಬಿಸಿಲು ಜಾಸ್ತಿ ಇದ್ರೆ ಸೆಟಾಪಿಲ್ ಸನ್ಸ್ಕ್ರೀನ್ ತಕೊಳ್ಳಿ ಒಳ್ಳೆಯದು ಒಂದು ಪಂಡೇರಿ ಅಚ್ಚ ನವೀನ್ ಕುಲಾಲ್ ಹಿಂದಿ ಸಾಂಗ್ ಪಲ್ನೆ ಎಂದು ಪನ್ನೊಂದುಲ್ಲೇರು ಅಪ್ಪ ಹಿಂದಿ ಸಾಂಗ ಇಂದೇರು ನವೀನ್ ಕುಲಾಲ್ ವಿನಯ್ ಬ್ಲಾಗ್ಸ್ ಎಂಕುಲು ಅಡಿಗೆ ಮಾತ ಆಂಡ್ ಲೈವ್ಗೆ ಬರ್ಪ ಏರ್ಲ ಅಡಿಗೆ ಮಾತ ಲೈವ್ ಬಲೆ ಓಕೆ ಯಾನು ಪೋಪೆ ಅವೇ ಇರ್ನ ಟೈಮ್ ಒಂದು ಬತ್ತನತೆ ಲೈವ್ದ ಹರ್ಷಿತಾ ಕುಲಾಲ್ ಬಾಯಿ ಪನ್ನೊಂದುಲ್ಲೇರು ಅವು ಏರು ಬಾಯಿ ದಾಯರೆ ಪನ್ಪಿನ ಹರ್ಷಿತಾ ಕುಲಾಲ್ ಸೀಸ್ ಪೋಪಿನೇ ಪ್ರೀತಿ ಸೀಸ್ ಪನ್ನೊಂದುಲ್ಲೇರು ಪ್ರೀತಿ ವ್ಲಾಗ್ ಯಾನು ಇರ್ನ ಕುಟುಂಬದ ಪನ್ನೆ ಇಜ್ಜಿಂಡ ಬರ ಏರು ಪ್ರೀತಿ ಸೀಸ್ ಪೂರ ಕುಟುಂಬದ ಕುಲೆ ಅರ್ನ ಎಲ್ಲ ಮಧ್ಯಾಹ್ನದ ಲೈವ್ ಅಂತೂಲೆ ಮಾತೆಲ್ಲ ಇತ್ತ ಮೂಲೆ ಕುಲ್ಲೆ ಕಪ್ಪು ನೀವು ಇಲ್ಲೇ ಇರಿ ಪ್ರೀತಿ ಹೋಗ್ತೀಯಾ ಅಂತ ಕೇಳ್ತಾ ಇದ್ದಾರೆ ಕುಶಲ್ ಕುಲಾಲ್ ವಾಯ್ಸ್ ದೆಪ್ಪುನೀಂದು ಪಂಡೇರು ಲಿಖಿತ್ ರಾಜ್ ಇದು ಕಥೆಯಲ್ಲ ಜೀವನ ಅಂತ ಪಂಡೇರು ಪಂಡ ದಾದಿಗೊಂದು ಗೊತ್ತಾ ಜಿಂಕ್ ಪ್ರೀತಿ ವ್ಲಾಗ್ ಹೋಗ್ತೇನೆ ಬಾಯ್ ಕಪ್ಪು ಪಂಡೇರು ಪ್ರೀತಿ ವ್ಲಾಗ್ ಇನ್ಸಿಸ್ ಬಾಯ್ ಪಂಡೇರು ಕಪ್ಪು ಜೈ ಬಾಯ್ ಏನು ಮಾಡೋದು ಹೋಗು ಪಂಡೇರು ನಾರಾಯಣ್ ಕುಲಾಲ್ ಬಾಯ್ ಪ್ರೀತಿ ಅಕ್ಕ ಪಣೊಂದುಲ್ಲೇರು ಕುಶಲ್ ಕುಲಾಲ್ ಮೈಕ್ ಟೆಸ್ಟ್ ಮಲ್ತೊಂದುಲ್ಲೆ ಎಂದು ಪಣೊಂದುಲ್ಲೇರು ಇತ್ತೆ ಮೂಲ ಕುಲ್ಲೆ ಮಧ್ಯಾಹ್ನ ಬಲೆ ಎಂದು ಪಣೊಂದುಲ್ಲೇರ ಎತ್ತೆ ಮಾತೆಲ್ಲ ಮೂಲೆ ಕುಲ್ಲೆ ಎಲ್ಲ ಮಧ್ಯಾಹ್ನ ಬಲೆನಾ ಎಲ್ಲ ಮಧ್ಯಾಹ್ನ ಪೂರ ಪೋಲೆ ಏರಿಯರ್ ಫ್ರೀ ಉಳ್ಳಾರು ಬೊಕ್ಕ ನಾರಾಯಣ್ ಕುಲಾಲ್ ಕುಶಲ್ ಬ್ರೋ ಎನ್ನ ಏಪಲ ವಾಯ್ಸ್ ದೆತ್ತದು ಮುಗಿಯರ ಇಜ್ಜಿ ಪಂಡೇರು ಇರ್ನ ಕುಲಾಲ್ ಸಿಸ್ ಪಣೊಂದುಲ್ಲೇರು ಬಾಯಿ ಪ್ರೀತಿ ಸಿಸ್ ಎಂದು ಪಣೊಂದುಲ್ಲೇರು ಬೊಕ್ಕ ಪ್ರೀತಿ ವ್ಲಾಗ್ ಏರ್ಲ ಎನನು ದಾಲ ಎನ್ನೊಡ್ಚಿ ಅನ್ನನ ಅಂದು ಪಂಡೇರು ಏರ್ಲ ದಾಲ ಎನ್ನೊಚ್ಚಿ ಮುಲ್ಪ ಜಸ್ಟ್ ನಮ್ಮ ಫನ್ಗೆ ಬೋಡಾದ್ರ ಪಾತೆರ್ನು ದಾಲ ಪರ್ಸನಲ್ ಇಜ್ಜಿ ಸೊ ಜಸ್ಟ್ ನಾರ್ಮಲ್ ಆದ ಮಾತೆಲ್ಲ ಪಾತಿರ್ಲಿ ಖುಷಿ ಮನ್ಪ್ಲೆ ನಿಕ್ಲಿಕ್ಲ ಬೇಲೆ ಮನ್ಪ್ಲೆ ಅವೇಡ್ಡೆ ಬೊಕ್ಕ DPS ಓಡೆ ಪೋಯಿರು ಬೈಜ್ಜೇರು ಅಂಚೆನೆ ಕೆಲವು ಜನ ಉಳ್ಳೇರು ನಮ್ಮ ಕಮಲ ಕುಲಾಲ್ ಮೆಸೇಜ್ ಬಾಡೊಂದಿಜ್ಜೇರು ಹರ್ಷಿತಾ ಕುಲಾಲ್ ಪ್ರೀತಿ ಅಕ್ಕಾಗ ಪಂಡಿನಿ ಓಕೆ ರಕ್ಷಣ್ ಕುಲಾಲ್ ಪಿಂಕಿ ಓಲಾಲು ಅದಕ್ಕೆ ಏನೊಂದುಲ್ಲೇರು ಎಲ್ಲ ಏನೋ ಓಕೆ ನಾರಾಯಣ್ ಕುಲಾಲ್ ಇಜ್ಜಿ ಪ್ರೀತಿ ಅಕ್ಕ ಪೂರ ಕುಸಾಲ್ಗೆ ಎಂದು ಪಂಡೇರು ಕಪ್ಪು ಬಾಯ್ ಪಣೊಂದುಲ್ಲೇರು ಪ್ರೀತಿಲ ಕಪ್ಪುಗು ಬಾಯ್ ಪಣೊಂದುಲ್ಲೇರು ಕುಲಾಲ್ ಸಿಸ್ ಕೈಟ್ ಟಾಟಾ ಮಂತೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪಿಂಕಿ ಬಿಜಿ ಪಣೊಂದುಲ್ಲೇರು ಪಿಂಕಿ ಏರು ಪಿಂಕಿನ ಬರ್ರೆ ಬನ್ನೆ ಇರ್ನ ಸಿಸ್ಟರೇ ಓಕೆ ಕುಲಾಲ್ ಸಿಸ್ ಪ್ರೀತಿ ಸಿಸ್ ಬಾಯ್ ಟಾಟಾ ಪಣೊಂದುಲ್ಲೇರು ಕಪ್ಪು ಹಾರ್ಟ್ ಒಡೆದು ಹೋಯ್ತು ಪಣೊಂದುಲ್ಲೇರು ನಾವಿದ್ದೇವೆ ಕಪ್ಪು ನೀವು ಹಾರ್ಟ್ ಒಡೆಯಬೇಡಿ ನಾವು ಆಗಲ್ಲ ನಿಮಗೆ ಹುಡುಗಿರಾಗಬೇಕಲ್ಲ ಓಕೆ ರಾಜೇಶ್ ಅನ್ನ ಮೆಸೇಜ್ ಪಾಡ್ಲೆ ನವೀನ್ ಕುಲಾಲ್ ಕಪ್ಪು ನಮ್ದೇ ಪಣೊಂದುಲ್ಲೇರು ನಾನು ಕಪ್ಪ ನಮ್ಮ ತಪ್ಪ ಇನ್ನು ಯಾಕೆ ಹಾರ್ಟ್ ಕೊಡ್ತೀಯಾ ಅಂತ ಕೇಳ್ತಿದ್ದೀರಿ ಕೇಳ್ತಾ ಇದ್ದಾರೆ ಇಂಕ ಲಿಖಿತ್ತೇರು ನಂಗೆ ಮೆಸೇಜ್ ಅರ್ಥ ಗೊತ್ತಾಯ್ತು ದಾದಂದು ಒಂಚೂರು ಎಕ್ಸ್ಪ್ಲೇನ್ ಮಂತದ್ದು ಡೆಡ್ ಎತ್ತನು ಸಂಪತ್ ಪೂಜಾರಿ ಬತ್ತೀರ ಹಾಯ್ ನವೀನನ್ನ ಪಣೊಂದುಲ್ಲೇರು ಸಂಪತ್ತನ್ನ ನಮಸ್ತೆ ಥ್ಯಾಂಕ್ ಯು ಒಂಜಿ ಎಂಕಲೆನ್ನ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಂತಿನೇಕ್ ಒಂಜಿ ಲೈಕ್ ಕೊರ್ಲೆ ಇಲ್ಲ ಮಾತೆರ್ಲ ಸಂಪತ್ ಅನ್ನಗಲ ಹಾಯ್ ಪಲ್ನೆ ಮೆಸೇಜ್ ಮಂತದ ಹಾಯ್ ಪಲ್ನೆ ಮಾತೆರ್ಲ ಸಂಪತ್ ಅನ್ನಗ ಎಂಕಲ್ನ ಲೈವ್ನು ಇರು ಕುಶಾಲ್ ಮಂತ್ ಕೊರೊಂದುಲ್ಲಾರು ಕುಶಾಲ್ ಕುಲಾಲ್ ಲಾಯರ್ ಪಣೊಂದುಲ್ಲೇರು ಪ್ರೀತಿ ವ್ಲಾಗ್ ಬತ್ತದು ಹೈ ಸೋಮು ಪಣೊಂದುಲ್ಲೇರು ಓಕೆ ಸಂಪು ಬತ್ತಂಡು ಹಾಯ್ ಸಂಪು ಒಂದು ಪಣೊಂದುಲ್ಲೇರು ಕುಶಾಲ್ ಕುಲಾಲ್ ಲಾಯರ್ ಒಂದು ಪಣೊಂದುಲ್ಲೇರು ಹಾಯ್ ಸಂಪತ್ ಬ್ರೋ ಪಣೊಂದುಲ್ಲೇರು ಲಿಖಿತ್ ರಾಜ್ ನವೀನರೇ ಹೊಸ ಕಂಪನಿಯ ನಮ್ಮ ಮ್ಯಾರೇಜ್ ಬ್ಯೂರೋನ ಅದಕ್ಕೆ ಇನ್ನೊಂದುಲ್ಲೇರು
ಇಜ್ಜಿ ಅವು ಕೆಲವರು ಬತ್ತದ ಕುಸಲ್ ಪಾತೆರು ಪಂಡ ಒಂದೇಟು ಲೈವ್ಡ್ ಎಂಚಿನ ವಿಷಯ ಪಂಡ ನಮ್ಮ ಬತ್ತದ ಪಾತೆರುಡು ಖಾಲಿ ಕುಲೊಂದು ತೂಂಡ ಮಜಾ ಅಜ್ಜಿ. ಸೊ ಮೆಸೇಜ್ ಪಾಡೊಂದು ಇಪ್ಪೋಡು ಐಕೆ ನಮ್ಮ ಪಿರ ರಿಪ್ಲೈ ಮಂತೊಂದು ಇಪ್ಪೋಡು ಚಾಟ್ ವರ್ಕ್ ಆವೊಂದು ಇಪ್ಪೋಡು ಅವು ಪಕ್ಕ ಖುಷಿ ಆಪುಂಡು. ಸಂಪತ್ ಪೂಜಾರಿ ಬೊಕ್ಕ ವಿಶೇಷ ಅಂದ್ ಕೇನೊಂದುಲ್ಲೇರು ಕುಲಾಲ್ ಸಿಸ್ ಹಾಯ್ ಸಂಪತ್ ಬ್ರೋ ಪಣೊಂದುಲ್ಲೇರು ಲೈವ್ ಇರೆಗ್ ಬ್ಲೂ ಕೊರ್ತೆ ಅತ್ತೆ ತಿಕ್ಕಿ ಜಾವು ಓಕೆ ಇತ್ತೆ ಕೊರಿಯೆ ಬೊಕ್ಕ ಏರ್ ಮಾತ ಸಂಪತ್ ಅಣ್ಣನ ಕನೆಕ್ಟ್ ಮಂತಿಜಾರ ಅರ್ನ ಬೊಕ್ಕ ಲೈವ್ ಆಯ್ ಬೊಕ್ಕ ಅರೇನ ವೀಡಿಯೋಗೆ ಬೋದು ತೂಲೆ ತೂದು ಅರೆಗ್ಲ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಕಪ್ಪು ಬ್ರೋ ಪೋಯರ ಅಂದು ಕಪ್ಪು ಬ್ರೋನು ಪ್ರೀತಿ ಅಕ್ಕಲ್ಲ ಎತ್ತೊಂದು ಪೋಯರ ಅಂದ ಅಪ್ಪನಿಂಕ್ ಯಾನು ಬ್ರೋಗು ಸಪೋರ್ಟ್ ಮಲ್ತೀನಿ ಇಂದು ಪಂಡೇರು ಯಾನು ಬ್ರೋಗು ಸಪೋರ್ಟ್ ಮಲ್ತೀನಿ ಒಂಜಿ ಗೊತ್ತಾಯ್ಜಿ ದಾದಂದು ಯಾನು ಬ್ರೋಗು ಸಪೋರ್ಟ್ ಮಲ್ತೀನಿ ಪಂಡದು. ಓಹೋ ಹೋ ಹೋ ಅಂಚತೆ ಗೊತ್ತಾನು ಅವೇನ ಕರೆಕ್ಟ್ ಹೆಂಗೆ ಗೊತ್ತಾ ಏನೋ ಸರಿಯಾ ಗೊತ್ತುಜ್ಜಿ ಬಟ್ ಹೆಂಗೆ ಇತ್ತೆ ಗೊತ್ತಾನು. ಓಕೆ ಪ್ರೀತಿ ವ್ಲಾಗ್ ಸಂಪು ಚಾನೆಲ್ ಇಜ್ಜಿ ಬ್ರೋ ಅಂದು ಪಂಡೇರು ಅಂದೆ ಓಕೆ ಮಲ್ಲಜ್ಜಿ ಓಕೆ ನೋ ಪ್ರಾಬ್ಲಮ್ ಲೈವ್ ಬತ್ತು ಸಪೋರ್ಟ್ ಮಲ್ತೊಂದು ಪ್ಲೇ ಸಂಪತ್ತನ್ನ ಪ್ರೀತಿ ವ್ಲಾಗ್ ಇರೇಗಿ ಎಂದು ಪಂಡೇರು ರಕ್ಷನ್ ಕುಲಾಲ್ ಎನ್ನ ಪ್ರೀವಿಯಸ್ ಕಾಮೆಂಟ್ ಓದಲೇ ಎಂದು ಪಂಡೇರು ದಾದ ಹೆಂಗೆ ಅರ್ಥ ಆಯ್ಜಿ ಓಕೆ ನಿಕ್ಕುಲು ದಾದನ ಪಾತೆರೊಂದುಲ್ಲ ರಥ ಅದು ನಿಕ್ಕುಲು ಸುರುಕೆ ಪಾತೆರ್ದಾರ ಅಂದ ಆಪುಂಡು. ನಾರಾಯಣ್ ಕುಲಾಲ್ ಶಾರ್ಟ್ಸ್ ತೋಜುಂಡು ಸಂಪತ್ತನ್ನ ಪಂಡೇರು ಮಲ್ಲೆಜ್ಜಿ ಇತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಯಾರಿಗೆ ಶಾರ್ಟ್ಸ್ಗೆ ಲೈಕ್ ಕೊರ್ಲೆ ತೊಂದರೆಜ್ಜಿ. ಭಾರ್ಗವಿ ಕುಲಾಲ್ ಬತ್ತೇರ ಹಾಯ್ ಭಾರ್ಗವಿ ಕುಲಾಲ್ ಎಂಚ ಉಳ್ಳಾರು ವನಸಾಂಡೆ ದಾದೆ ಕಜಿಪು ಸ್ಪೆಷಲ್ ಉಂಡದಲ್ಲ ನಮಸ್ತೆ ಎಂಕಲ್ನ ಲೈವ್ಗೆ ಬತ್ತಿನಿಗೆ ಥ್ಯಾಂಕ್ ಯು ಬತ್ತಿಲ ಕಣಿ ಒಂಜಿ ಲೈಕ್ ಕೊರ್ಲೆ ಸ್ಕ್ರೀನಿನ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಈಜಿನ ಲೈಕ್ ಬಟನ್ ಒತ್ತಲೆ. ಪ್ರೀತಿ ವ್ಲಾಗ್ ಐಕ್ ಎನ್ನ ಗುರ್ತ ಉಂಡು ಸಂಪುಗು ಎಂಡ ಕೋಪ ಸಂಪು ಅಂದು ಪಣದುಲ್ಲೇರು ಅಂದೆ ಓಕೆ ಪ್ರೀತಿ ವ್ಲಾಗ್ ಕೊರ್ಲೆ ಸಂಪುಗು ಬೋಡಾಂಡ ಅಂದು ಪರ್ಲೇರು ಓಕೆ ನನ್ನ ಪೋಪೆ ಬಂಡೇರು ಪ್ರೀತಿ ವ್ಲಾಗ್ ಓಕೆ ನನ್ನ ಪೋಪೆ ಬಂಡೇರು ಓಕೆ ಥ್ಯಾಂಕ್ಸ್ ಪ್ರೀತಿ ಅಕ್ಕ ಇರೆಗ್ ಈತು ಪಡ್ತು ಎಂಕಲ್ನ ಲೈವ್ ಇತ್ತಾರು ನಾನು ಕಪ್ಪು ನನ್ನ ತಪ್ಪ ಇದ್ದೀನಿ ಪಣಂದುಲ್ಲೇರು ಓಕೆ ಇದ್ದೀರಾ ನೀವು ಇರಬೇಕಂತ ನಮ್ಮ ಒಂದು ಆಸೆ. ಪ್ರೀತಿ ಅಕ್ಕಗೆ ಮಸ್ತ್ ಥ್ಯಾಂಕ್ಸ್ ಈತು ಪಡ್ತು ಇತ್ತಾರೆ ಎಂಕಲ್ನ ಒಟ್ಟಿಗೆ ಮಾತೆರೆಲ್ಲ ತೆಲಿಪಾಯಾರು ಪಾತೆರ್ಪಾಯಾರು ಭಾರಿ ಖುಷಿಯಾಂಡು ರಕ್ಷನ್ಗೊಂತೆ ಬೇಜಾರಾಪಣ ಅಂದು ಈರು ಫೋನ್ ಆಗತ್ತೆ. ರಕ್ಷನ್ ಕುಲಾಲ್ ನವೀನ್ ಅನ್ನ ಎನ್ನ ಕಾಮೆಂಟ್ ಓದಲೆ ಐದು ದುಂಬುದ ಕಪ್ಪು ಬ್ಲೂ ಕೇಲೆನಾ ಸೆಡ್ ಹಾಯ್ ಉಪ್ಪಡ ಬ್ಲೂ ಕಪ್ಪುಗು. ರಕ್ಷನ್ ಕುಲಾಲ್ನ ಎನ್ನ ಪ್ರೀವಿಯಸ್ ಕಾಮೆಂಟ್ ಓದಲೆ ಓಲುಂಡು ಪ್ರೀವಿಯಸ್ ಕಾಮೆಂಟ್ ಲಿಖಿತ್ ರಾಜ್ ನಾರಾಯಣ್ ಕುಲಾಲ್ ಸಂಪತ್ ಪೂಜಾರಿ ನಾನು ಕಪ್ಪು ರಕ್ಷನ್ ಕುಲಾಲ್ ಸತ್ಯ ಹಾರ್ಟ್ ಒಡೆದು ಹೋಯ್ತು. ರಕ್ಷನ್ ಕುಲಾಲ್ ಇರ್ನ ಪ್ರೀವಿಯಸ್ ಓಂಡಿ ಇರ್ ಕುಡೋರ ಟೈಪ್ ಮನ್ಪುನ ಇಡ್ಡೇನ ಅಂದ ಅಪ್ಪನ ಕುಡೋರ ಟೈಪ್ ಮನ್ಪುರ ಈ ಎಂಚಿನ ಬರೆಯ ಯಾರಂದು ತಿಕ್ಕೊಂದು ಜಂಕ್ ರಕ್ಷನ್ ಕುಲಾಲ್ ಈ ಎಂಚಿನ ಕಡೆ ಬರೀತಾರೆ ಅವೇನು ಕುಡೋರ ಟೈಪ್ ಮನ್ಪ್ಲೆ ವಿನಯ್ ಕುಲಾಲ್ ಓಡೆ ಪೋಯರು ಎಲ್ಲೆನ್ಸಿಸ್ ಉಳ್ಳರೆ ಒಂಜೊಂಜಿ ಮೆಸೇಜ್ ಪಾಡೊಂದು ಪ್ಲೇ. ಹರ್ಷಿತಾ ಕುಲಾಲ್ ಆಯಗ್ ಬಿಗ್ ಬೇಜಾರು ಆಪುಂಡಿಗೆ ಬ್ಲೂ ಯಾಕೆ ತೆಗ್ದೀರಿ ಸರ್ ನಾನು ಬ್ಲೂ ತೆಗಿಯಲಿಲ್ಲ ಓಕೆ ಅದು ತಪ್ಪು ಬೈ ಮಿಸ್ಟೇಕ್ ಆಗಿ ಹೋಯ್ತು ಓಕೆ ಕೊಟ್ಟೆ ನಾನು ಆಯಗ್ ಬೇಜಾರು ಆಪುಂಡಿಗೆ ಅಂದ ಪ್ರೀತಿ ಅಕ್ಕ ಪೋಯರಿಂದ ನನ್ನ ಈ ಬಲಿಪೋಚಿ ಪ್ರೀತಿ ಅಕ್ಕನ ಪಿರವಡೆ ಈ ಒಂತೆ ಉಪ್ಪು ಮೂಲವ ಬಲ್ತೇನ ಅಂದ ಆಪುಣ ಇಂಕಾಯ ಆಲ್ರೆಡಿ. ಸಂಪತ್ತನ್ನೇ ಪಣೊಂದುಲ್ಲೇರು ಕಪ್ಪು ಹಾಯ್ ಪಣೊಂದುಲ್ಲೇರು ಸಂಪತ್ತನ್ನಕ್ಕೆ ಮಾತೆಲ್ಲ ಹಾಯ್ ಪನ್ನೆ ದಾಯ ಪಣೊಂದಿಜ್ಜರಿ ಎಲ್ಲ ಗೋಲಿ ಬಜೆ ವಿಡಿಯೋ ಹಾಕಿದ್ದೀನಿ ಎಂದು ಬಂಡೇರು ಯಾನು ಪೋಪೆ ಪಣ ರಕ್ಷನ್ ಕುಲಾಲ್ ಕುಸಲ ನನ್ನ ಮೈಕ್ ಯೂಬಿಯಾ ಪಿಂಟ ಅಂದ ಅಚ್ಚ ಅವ್ರ ನಮ್ಮ ಒಂದಿಟ್ಟು ಲೈವ್ ಪಾತೆರ ಎಜ್ಜಿ ಬ್ರೋ ಅವೇನು ಮೆಸೇಜ್ ಡಿಲೀಟ್ ಮನ್ಪ್ಲೆ ನನ್ನ ಕಪ್ಪು ನನ್ನ ತಪ್ಪ ಸಂಪತ್ ಬ್ರೋ ಹಾಯ್ ಪಣೊಂದುಲ್ಲೇರು ವಿನಯ್ ಬ್ಲಾಗ್ಸ್ ಜೋರು ಗಾಲಿ ಬರ್ಸೆ ನೆಟ್ವರ್ಕ್ ಇಶ್ಯೂ ಪಣೊಂದುಲ್ಲೇರು ಅಂದೆ ಮಲ್ಲೆಜಿ ಭಾರ್ಗವಿ ಕುಲಾಲ್ ಬತ್ತೇರು ಬೊಕ್ಕ ಸೀದಾ ಪೋಯರ ಉಲ್ಲೇರ ಅಂತ ಗೊತ್ತಾ ಒಂದಿಜ್ಜಿ ಒಂಜಿ 2 ಮೆಸೇಜ್ ಪಾಡ್ಲೇದ ಅದಂಡಲ್ಲ ಭಾರ್ಗವಿ ಕುಲಾಲ್ ಅಂಚೆನೆ ಒಂಜಿ ಲೈಕ್ ಕೊರ್ರೆ ಮಲ ಪೋಚಿ ಲೈಕ್ ಕೊರ್ತು ಜರಿ ತೋರ್ತು ಒಂಜಿ ಲೈಕ್ ಬಾಕಿ ಉಂಡು ಅಂತ ಹೋಜಿನಿ ಏರ್ನನ ವಿನಯ್ ಬ್ಲಾಗ್ಸ್ ಈರು ಕೊಡೊಂಜಿ ಲೈಕ್ ಕೊರ್ಪಾವಳಿ ಇರ್ದಾಯ ಕೊರ್ಪ ಒಂದಿಜ್ಜಾರು ಒಂಜಿ 2 ಲೈಕ್ ಕೊರ್ಪಾವಳಿ ಇರೆಗೆ 2 ಅಂಡಲ ಪಂಡದು ಇಲ್ಲಲ್ಲ ನಾನು ಕಪ್ಪು ದಾರ ಪಣೊಂದುಲ್ಲೇರು ಸಂಪತ್ ಬ್ರೋ ನೋಡಿ ಇವಾಗ ಪ್ರೀತಿ ಮೋಸ ಮಾಡಿದ್ದು ಒಂದು ಪಂಡೇರಿ ಸಂಪತ್ ಬ್ರೋ ಹಾಯ್ ಪಣೊಂದುಲ್ಲೇರು ಕೂಡ ಹಾಯ್ ಕಡಪುರ ಒಂದುಲ್ಲೇರು
ನಿಖಿಲ್ನ ಲೈವ್ ರೈಟ್ ಸೈಡ್ ಅಲ್ಪ ಒಂಜಿ ಹಾರ್ಟ್ ಬೊಕ್ಕೊಂಜಿ ತೆಲಿಪುನ ಮೋನೆ ಬೊಕ್ಕೊಂಜಿ ನೂದು 100 ಎಂದು ಬರೀತೀನಿ ಅವು ಪೂರ ಉಂಡತೆ ಅವೇನು ಒಂಜೊಂಜಿ ಒತ್ತೊಂದು ಉಪ್ಪುಲೆ ನಡು ನಡುಟು ಅಪ್ಪಾಗ ಅವು ಒಂದು ಅಪ್ಪನಂತೆ ಅಟ್ರಾಕ್ಷನ್ ಅಪ್ಪನ ಅಲ್ಲ ಗೊತ್ತಾಡ್ನಿಕ್ಲೆ ಕತೆ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಖಾಲಿ ಹಾರ್ಟ್ ಒಂದು ಎತ್ತು ಬಾಕಿದೆಲ್ಲ ಒತ್ತೊಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ ಒತ್ತೊಂದೇ ಉಪ್ಪುಳೆ ಏನೇ ಪುರ್ಸೊತ್ತೊಂದು ಒತ್ತೊಂದು ಉಪ್ಪುಳೆ ಅಂತೆ ಒಕ್ಕ ಮೆಸೇಜ್ಲ ಪಾಡೊಂದು ಉಪ್ಪುಳೆ ಪ್ರೀತಿ ವ್ಲಾಗ್ ಓಕೆ ಪೋಪೆ ನನ್ನ ಆಯ್ಜಿ ಎಂದು ಪಣ್ಣೊಂದುಲ್ಲೇರು ಪ್ರೀತಿ ಅಕ್ಕ ಕೊಲ್ಲೆ ಇರೆಲ್ಲ ಲೈವ್ ಮನ್ಪ್ಲೆ ಜಿಂಡ ಎಲ್ಲ ಮಧ್ಯಾಹ್ನ ಮನ್ಪ್ಲೆ ಪ್ರೀತಿ ವ್ಲಾಗ್ ಕೊರಿಯೇ ಎಂದು ಪಂಡೇರು ಹಾರ್ಟ್ ಓಕೆ ಒಂಜಿ ಲೈಕ್ ಬಾಕಿ ಉಂಡು ಏರ್ನ ವಿನಯ್ ಕುಲಾಲನ ಭಾರ್ಗವಿ ಕುಲಾಲನ ಅತ್ ಸೌಮ್ಯಕ್ಕ ಲೈಕ್ ಕೊರಿಯರ ಗೊತ್ತು ಒಂಜಿ ಲೈಕ್ ಏರ ಪಿರದೆತ್ತೇರು ಹೊರ ಕೊರ್ದು ಕುಡೋರ ಲೈಕ್ ಕೊರೊಚ್ಚಿ ಹೊರ ಕೊರ್ದು ಕುಡೋರ ಲೈಕ್ ಕೊರ ನಾವು ಪೋಪುಂಡು ಏರ ಒಂಜಿ ಪಿರದೆತ್ತೇರು ಕುಡೋರ ಕೊರ್ಲೆ ಭವ್ಯ ಸೆಂಡ್ ಹಾಯ್ ಹಾಯ್ ಪಣದುಲ್ಲೇರು ಭವ್ಯ ಗುದ್ದು ಎತ್ತಿಗೆ ಇತ್ತು ಪೊರ್ತು ಇತ್ತದು ಪಂಡ ಈರಿತ್ತುಂಡವಂತೆ ಚಾಟ್ ಪಕ್ಕ ಪಕ್ಕ ಬರೋದು ಉಪ್ಪುಡು ಅಕ್ಕಳು ಪೂರ ಹಿರಿಯಾಗಿ ರಿಪ್ಲೈ ಮಂತೊಂದು ಉಪ್ಪೇರು ಅಂಚ ಈರಿತ್ತ ಡೆಡ್ಡೆ ಬನ್ನಿ ಅದು ಪ್ರೀತಿ ವ್ಲಾಗ್ ಗುದ್ದುವೆ ಅತ್ತಿಗೆ ಎತ್ತು ಪೊರ್ತು ಇತ್ತೆ ಬಂದು ಓಕೆ 7 ಗಂಟೆದು ಎನ್ಮರ ಗಂಟೆ ಉಂಟ ಮತ್ತೆ 7 ಗಂಟೆದು ಎನ್ಮರ ಗಂಟೆ ಉಂಟು 1-2 ಗಂಟೆ ಇತ್ತಾರೆ ಇರು ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಕಪ್ಪು ಸಂಪು ಪ್ರೀತಿ ಮದುವೆಗೆ ಒಪ್ಪಲ್ಲ ಇವಾಗ ಬೇರೆ ನೋಡಿ ಹೇಳ್ತಾ ಇದ್ದಾರೆ ಪ್ರೀತಿ ವ್ಲಾಗ್ ಅಂಚ ಪ್ರೀತಿ ಕುಲಾಲ್ ಹಾರ್ಟ್ ಕಡ ಪೊಂದುಲ್ಲೇರು ಅಂಚೆನೆ ದಾದನಲ್ಲ ಮೆಸೇಜ್ಲ ಪಾಡೊಂದು ಪ್ಲೇ ಪ್ರೀತಿ ಕುಲಾಲ್ ಸಿಂಚನ ಕಾರ್ಟೂನ್ ಓಡಿಪೋಯರು ಕಮಲಾ ಕುಲಾಲ್ ಓಡಿಪೋಯರು ಮಾತೆರ್ಲ ಹೊರ ಬತ್ತದು ಒಂಜಿ 5 ನಿಮಿಷಗಾರ ಅಂಡಲ ಬತ್ತದ ಮೆಸೇಜ್ ಪಾಡೊಂದು ಪ್ಲೇ ಎಂಕ್ಲೆಗೆ ಓದಾರ ಖುಷಿ ಆಪುಂಡು ಸಂಪತ್ ಪೂಜಾರಿ ಕಪ್ಪು ದಾದೆ ಇರ್ನ ಮಂಡೆ ಪನೊಂದುಲ್ಲೇರು ಕಪ್ಪು ಪನೊಂದುಲ್ಲೇರು ಪ್ರೀತಿ ಕುಲಾಲ್ ನೀವು ಮದುವೆ ಆಗಿದ್ದೀರಾ ಅಂತ ಕೂಡ ಏನೊಂದುಲ್ಲೇರು ಅರೆ ಕನ್ಫರ್ಮ್ ಇಜ್ಜು ಒಂಜಿ ಮದುವೆ ಆಗಿದ್ದೀರಾ ಅಂತ ಕೇಳಲಿ ಪ್ರೀತಿ ವ್ಲಾಗ್ ಕುಡೊಂಜಿ ಪ್ರೀತಿ ಹಾಯ್ ಪನೊಂದುಲ್ಲೇರು ಅರೆ ಪ್ರೀತಿ ಬೇತೆ ಅರೆ ಕೊಂಚ ಹಾಯ್ ಪಲ್ನೆ ಓಕೆ ಓಕೆ ಪ್ರೀತಿ ಕುಲಾಲ್ ಪ್ರೀತಿ ವ್ಲಾಗ್ಗಳ ಹಾಯ್ ಪಲ್ನಿ ಅರೆಗೆ ಸಪೋರ್ಟ್ ಮನ್ಪ್ಲೆ ನಿವೇದಿತ ಕುಲಾಲ್ ಓಡಿಪೋಯಿರು ಕುಶಲ್ ಕುಲಾಲ್ ರಾಜೇಶ್ ಕುಲಾಲ್ ಪೂರ ಓಡಿಪೋಯಿರು ಪೂರ ಬರ್ಪೇರು ಪೋಪೆರ ಅಂತ ಅಪ್ಪನು ಕಪ್ಪು ಸಂಪತ್ ಕನ್ನಡದಲ್ಲಿ ಹಾಕಿ ಕಾಮೆಂಟ್ ಸಂಪತ್ ಪೂಜಾರ ಹಾಯ್ ಕಡಪುರ್ದೇರು ಪ್ರೀತಿ ವ್ಲಾಗ್ ಹಾಯ್ ಪೂರಾ ಸಪೋರ್ಟ್ ಮಲ್ಪೊಡು ಒಂದು ಪಣೊಂದುಲ್ಲೇರು ಮಾತೆಲ್ಲ ಸಪೋರ್ಟ್ ಮಲ್ಪ್ಲೇರಿಗೆ ಆಲ್ರೆಡಿ ಕೆಲವರು ಬಲ್ತೀರ ಅಂದ ಅಪ್ಪು ಇರು ಅವ್ಲು ಬರೊಂದುಲ್ಲಾರ ಅಂದು ಭವ್ಯ ದೂರ ಪೋಯಿರು ಏರ ಒಂಜಿ ಲೈಕ್ ಪಿರದೆತ್ತೇರು ಪ್ಲೀಸ್ ಪಿರ ಕೊರ್ಲೆ ಲೈಕ್ ದೆಪ್ಪೊಚ್ಚಿ 2 ಸತಿ ಲೈಕ್ ಟೈಪ್ ಮನ್ಪೊಚ್ಚಿ ಅವು ಪೋಪುಂಡು ಫೈಸೋ ಕಾಸಿಮ್ ವಾಟ್ಸ್ ZH ಎಂದು ಪಣೊಂದುಲ್ಲೇರು ಪ್ರೀತಿ ವ್ಲಾಗ್ ತಿಗಲ್ದ ಕಟ್ಟ ಯಾನು ಪೋಪೆ ಬಡ ಆಪುಂಡು ಒಂದು ಪಣೊಂದುಲ್ಲೇರು ಲೈಕ್ ಕೊರ್ಲೆ ಜಯಲಕ್ಷ್ಮಿ ಕಡೆಗೋಲಿ ಬತ್ತೀರ ಹಾಯ್ ಪಲ್ಲೆ ಮಾತಿರಲ್ಲ ಜಯಲಕ್ಷ್ಮಿ ಕಡೆಗೋಲಿಗೆ ನಾನು ಕಪ್ಪು ನನ್ನ ತಪ್ಪ ಪ್ರೀತಿ ಈಗ ಲವ್ ಮಾಡಲ್ಲ ಅಂತ ನನ್ನ ಹೇಳ್ತಾಳೆ ಜಯಲಕ್ಷ್ಮಿ ಕಡೆಗೋಲಿ ಎಂಚ ಉಳ್ಳಾರು ಚಾ ಪರಿಯರೆ ದಾದೆ ಚಾಕ್ ಬಯ್ಯದ ಅಟಿಲ್ ಬುರಾಂಡೆ ದಾದೆ ಕಜಿಪು ಅಂತ ಮೆಸೇಜ್ ಪಾಡೊಂದು ಪ್ಲೇ ದಾದಾಂಡಲ ಒಂಜಿ ಲೈಕ್ಲ ಕೊರ್ಲೆ ಲೈಕ್ ಕೊರಂದಕು ಲೈಕ್ ಕೊರ್ಲೆ ರಕ್ಷಣ್ ಕುಲಾಲ್ ಈರೊಂಜಿ ಪದ್ಯ ಪಲ್ನೆ ಎಂದು ಪಣೊಂದುಲ್ಲೇರು ಜಯಲಕ್ಷ್ಮಿ ಕಡೆ ಓಲಿ ಚಾ ಆಂಡ್ ಪಣೊಂದುಲ್ಲೇರು ಭವ್ಯ ಉಲ್ಲೆ ಪಣೊಂದುಲ್ಲೇರು ನನ್ನ ಓ ಪದ್ಯ ಬೋಡು ನಿಕ್ಕುಲು ಪಂಡ ಡೆಡ್ ಅಂದ ಆಪುನು ಎಂಡ ಓಲ್ಡ್ ಕನ್ನಡ ಲಿರಿಕ್ಸ್ ಬತ್ತುಂಡಿರುತ್ತೆ ಓನ್ ತೂಪೆ ಯಾನ್ ಪನ್ಪೆ ನಿಕ್ಲೆ ಓ ಪದ್ಯ ಬೋಡ ಅಂದು 101 ನೆನಪು ಬೋಡಂದಂಡ ಪಲ್ನೆ 101 ನೆನಪು ಎದೆಯಾಳದಿಂದ ಆವ ಇಷ್ಟಾಪುಣ ನಿಕ್ಲೆಗು ನವೀನ್ ಕುಲಾಲ್ ಪಂದೋರು ಬತ್ತದ ಪೋಯರು 101 ನೆನಪು ಪದ್ಯ ಬೋಡಂಡ ಪಲ್ನಿ ಊರುದ ಕೋರಿ ಸುಕ್ಕ ಪಂಡೇರಿ ಓ ಅಂದೆ ವೆರಿ ಗುಡ್ ಈ ಬೈಜತ್ತ ಮಲ್ಲೆಜ್ಜಪ್ಪ ಇಟ್ಟು ತೊಂದರೆ ಅಜ್ಜಿ ಎಂಕೊಂಚೂರು ಲೈವ್ ಇಡು ಮುಲ್ಪ ಬೇಲೆಕ್ತನು ನನ್ನ ಒಂಚೂರು ಶನಿವಾರ ಆಯ್ತಾರ ಲೈವ್ ಬತ್ತದು ಬೈಯಾಡು ಪಗೆಲ್ಡು ಪೂರ ಒಂಚೂರು ಯೂಟ್ಯೂಬ್ದು ಒಂದೇನು ಮಿತ್ತಗಾನ ಉಂಡು ಅಂಚ ಅವೇ ಬೇಜಾರು ಮಲ್ಪೊಚ್ಚಿ ಸಪೋರ್ಟ್ ಮಾಡ್ತಂದು ಪ್ಲೇ ಈರಿನ
ಫ್ರೆಂಡ್ಸ್ ನಕ್ಲೆ ಪೂರ ಕಡಪುರ್ಲೆ ಲೈವ್ ಬಲ್ಲೆ ಮೆಸೇಜ್ ಪಾಡ್ಲೆ ಹಾಯ್ ಪಾಡ್ಲೆ ಬಂದು ಬೊಕ್ಕ ಏರ್ಲ ಲೈಕ್ ಕೊರ್ರೆ ಬಾಕಿ ಇದ್ದನು ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ 101 ನೆನಪು ಪದ್ಯ ಬೋರ್ಡ್ ಅಂಡ ಪಲ್ಲೆ ಏರೆಗ್ ಮಾತ 101 ನೆನಪು ಪದ್ಯ ಬೋರ್ಡು ಮಾತೆರ್ಲ ಹೊರ ಮೆಸೇಜ್ ಪಾಡ್ಲೆ ಪರಮ ಸುಂದರಿ ಸಾಂಗ್ ಪಲ್ಲೆ ಅವು ಗೊತ್ತುಜಿ ಮರ ಈ ಬಂಗದನೇ ಪೂರ ಕೇಂದ್ರ ಡೆಂಚ ಸುಲಭದ ಪಲ್ಲೆ ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಅಪಂಡ ಲೈಕ್ ಏರ ಒಂಜಿ ಪಿರದೇ ಇದೇರು ಒಂಜಿ ಬೊಕ್ಕೊಂಜಿ ಏರ ಲೈಕ್ ಕೊರ ಬಾಕಿಲ ಉಂಡು ಸೊ ಏರ್ ಮಾತ ತೂವೊಂದುಲ್ಲರ ಪ್ಲೀಸ್ ಲೈಕ್ ಕೊರ್ತು ಜಡ ಲೈಕ್ ಕೊರ್ಲೆ ಅಂಚನೆ ಚಾಟ್ ಬಾಕ್ಸ್ ಪಕ್ಕ ಮೆಸೇಜ್ ಪಾಡೊಂದುಪ್ಲೆ ಬೊಕ್ಕ ಬರಿಟಿತ್ತಿನ ಹಾರ್ಟ್ಲ ಕಡಪುರೊಂದುಪ್ಲೆ ಅಲ್ಪ ಒಂಜಿ ತೆಲಿಪುನ ಸ್ಮೈಲಿ ಉಂಡು ಅವೆಲ್ಲ ಕಲಿಪುಲೆ ಅಲ್ಪ ಒಂಜಿ ಐಸ್ ಕ್ರೀಮ್ದ ಕೋನ್ ಉಂಡು ಅವೆಲ್ಲ ಕಡಪುರ್ಲೆ ರಕ್ಷಣ್ ಕುಲಾಲ್ ಓಡೆ ಪೋಯಾರು ರಕ್ಷಣ್ ಕುಲಾಲ್ ಪ್ರೀತಿ ಅಕ್ಕನ ವ್ಲಾಗ್ ಬಲ್ತೀರಾ ಪಂತೋಜಿ ನಿಂಕು ರಾಣಿ 15 ಜನ ಆಯರಿಂದನ ಸಂಪತ್ ಪೂಜಾರಿ ಎಂಕ್ ಜೇನಿನ ಹೊಳೆಯೋ ಪನೊಂದುಲ್ಲೇರು ಆ್ಯಕ್ಚುಲಿ ಜೇನಿನ ಹೊಳೆಯೋ ಹಾಲಿನ ಮಲೆಯೋ ಸುದೆಯೋ ಕನ್ನಡ ಸವಿ ನುಡಿಯೋ ಅವು ಆಯ್ತ ಲಿರಿಕ್ಸ್ ಪೂರ ಗೊತ್ತುಂಡ ತೂಪ್ಯಾನು ಜೇನಿನ ಹೊಳೆಯೋ ಕೆಲವು ಪದ್ಯ ಮ್ಯೂಸಿಕ್ ಇಜ್ಜಂದ ಪಂಡಲ ಕಾಪಿ ರೈಟ್ಸ್ ಬರ್ಪುಂಡಿ ಕೋಡೆ ಯಾನೊಂಜಿ ಮುನಿಸು ತರವೇ ಪಂಡೆ ಮ್ಯೂಸಿಕ್ ಇಜ್ಜಾಂಡು ಐಟ್ ಇನಿ ತುಪ್ಪೆ ಕಾಪಿ ರೈಟ್ ಇತ್ತೇನೆ ಬೊಕ್ಕ ನಾವೇನು ಇರೇಸ್ ಮಂತೆ ಕಾಪಿ ರೈಟ್ದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬಟ್ ಒಂಜಿ ಎಡ್ಡಾಪು ಜೊತೆ ಐಕ್ ಕಪ್ಪು ಎಂಕ್ ಪ್ರೀತಿ ನೀನಿಲ್ಲದಿನ ಹೇಗಿರಲಿ ಎಂದು ಕೇಳ್ತಾ ಇದ್ದಾರೆ ಕಪ್ಪು ಸಂಪತ್ ಪೂಜಾರಿ ಕಪ್ಪು ಕೋಪ ಪನೊಂದುಲ್ಲೇರು ನಾನು ಕಪ್ಪು ನನ್ನ ತಪ್ಪ ಬಾಯಿ ಎಲ್ಲರಿಗೂ ಶುಭರಾತ್ರಿ ಪನೊಂದುಲ್ಲೇರು ಜೇನು ವಾಣಿಯ ವೀಣೆಯ ಸ್ವರ ಮಾಧುರ್ಯವು ಸುಮಧುರ ಸುಂದರ ನುಡಿಯು ಅವು ಜೇನಿನ ಒಲೆ ಅಂತೆ ಬಂಗ ಹಾಪುಂಡು ದಯ ಗೊತ್ತುಂಡೆ ಮ್ಯೂಸಿಕ್ದ ಒಟ್ಟಿಗೆ ಪಣ್ಯರಂಡ ನಂಗೆ ಸರಿ ಬರ್ಪುಂಡು ಅವು ಪಂಡ ಮ್ಯೂಸಿಕ್ ಬಂದಾಗ ಒಂಜಿ ನಮ್ಮ ಪ್ಲ್ಯಾನ್ ಹಾಪುಂಡು ಪದ್ಯದ ಅವೇ ಮ್ಯೂಸಿಕ್ ಇಜ್ಜನ ಖಾಲಿ ಲಿರಿಕ್ಸ್ ತೊಗೊಂಡು ಪೋನಾಗ ನಂಗೆ ಗೊತ್ತಿತ್ತು ಮಾತ್ರ ಪಣ್ಯರ ಹಾಪುಂಡು ಇಜ್ಜಿನ ಪಣ್ಯರ ಹಾಪುಚಿ ಅಂಚ ಸಾಂಗ್ ಪಲ್ಲೆ ಬಂದು ಭವ್ಯ ಪನೊಂದುಲ್ಲೇರು ನಿಕ್ಕ ದಾದ ಕಜಿ ಪೂಕೆಂಡಾರೆ ಎಂಕ್ ಮನೋಲಿ ಸುಕ್ಕ ಯಾನು ಮಧ್ಯಾಹ್ನ ಲೈವ್ ಆಯ್ ಬೊಕ್ಕ ಮನೋಳಿ ಸುಕ್ಕ ಮಲ್ತೆ ಸೊ ಅವು ರಾತ್ರಿಗಳ ಉಂಡು ಆಂಡ ಎಲ್ಲೆಲ್ಲ ಒಂದುವೇ ಉತ್ತರ ತಿಕ್ಕು ನಿಕ್ಲೆಗ್ ಪನ್ನೆಯರ ಆಪುಜಿ ಊರಿಂಡ ಸೊ ತೆಲಿಪೊಚ್ಚಿ ಎಲ್ಲ ಯಾನು ಬ್ಯಾಚುಲರ್ ತೆಂಚಾದ ಕಪ್ಪು ಬಾಯಿ ಎಲ್ಲರಿಗೂ ಶುಭರಾತ್ರಿ ಪಣೊಂದುಲ್ಲೇರು ಕಪ್ಪು ಕೋಪ ಸಂಪತ್ ಪೂಜಾರಿ ಪಣೊಂದುಲ್ಲೇರು ಪದ್ಯ ಪನ್ನೊಂದು ಇತ್ತೆ ಒಂಜಿ ಪದ್ಯದಂಚಿ ಪೋಯಿ ಇತ್ತೆ ನಾನು ಜಯಲಕ್ಷ್ಮಿ ಕಡೆಗೋಲಿ ನಿಕ್ಕದಾದ ಕಜಿಪುದ ಲಾಸ್ಟ್ ಮೆಸೇಜ್ ಓದಿನಿ 5 ಬೊಕ್ಕ ಓದುವೆ ಸೊ ಲೈವ್ ಇತ್ತಿನಕ್ಲು ಉಪ್ಪುಲಿ ಅಂಚನೆ ಲೈಕ್ ಕೊರನಕ್ಲು ಲೈಕ್ ಕೊರಲಿ ಪದ್ಯ ಇಷ್ಟ ಆನಂದ ಅಪ್ಪಗನೆ ಸೈಡ್ ಇತ್ತಿನ ಹಾರ್ಟ್ ಕಡಪುರ್ಲಿ ಜೇನಿನ ದನಿಯೋಲೆ ಮೀನ ಕಣಯೋಲೆ ಅವು ಜೇನ ದನಿಯೋಳೆ ಮೀನ ಕಣಯೋಳೆ ನಿನ್ನ ಪೂರ ಹೊಸ ಪದ್ಯ ಹೆಂಗೆ ಗೊತ್ತು ಎನ್ನ ಒಂಜಿ ಓಲ್ಡ್ ಸಾಂಗ್ಸ್ ಪೂರ ಉಂಡಾತ ಅವು ಪೂರ ಹೆಂಗೆ ಗೊತ್ತುಂಡು ಗೊತ್ತೈತಿ ನೀನು ಮಾತ್ರ ಪಣಿಯಾರ ಪೋಡಾತೆ ಗೊತ್ತು ಜಿನ ಬೊಕ್ಕ ಎಡ್ಡೆ ಆಪುಚಿ ಐಕ್ ಸೊ 101 ನೆನಪು ಎದೆಯಾಳದಿಂದ ಪದ್ಯ ಶುರು ಮನ್ಪೆ ನಿಕ್ಕಳು ಮಾತೆಲ್ಲ ಲೈವ್ ಇಡುಪ್ಲೆ ಅಂಚೆನೆ ಪದ್ಯ ಅವಂತಿಲಕನೆ ಹಾರ್ಟ್ ಕಡಪುರೊಂದುಪ್ಲೆ ಬೊಕ್ಕ ಎಡ್ಡೆ ಹ್ಯಾಂಡ್ ಮೆಸೇಜ್ ಪಾಡ್ಲೆ LNCC ಉಳ್ಳಾರತೆ NPS ಉಳ್ಳಾರತೆ ಬೊಕ್ಕ ಮಾತೆಲ್ಲ ಉಳ್ಳಾರಿಂದ ಇನ್ನೊಂದುಲ್ಲೆ 17 ಜನ ಉಳ್ಳಾರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಇಡುಪ್ಪನೇಕ್ ನಲ್ಲವಂತ ಪಡ್ತು ನಮ್ಮ ಎಡ್ಡೆ ಲೈವ್ ಮಲ್ಪುಗ ಸೊ ಈ ಪದ್ಯ ಇತ್ತ ಶುರು ಮಲ್ಪುಗ ಶುರು ಬೆಚ್ಚ ನೀರು ಪಡ್ದು ಜಯಲಕ್ಷ್ಮಿ ಕೊಡೆಕೋಲಿ ಸಂಪತ್ ಪೂಜಾರಿ ಸೆಡ್ ಪಣೊಂದುಲ್ಲೇರು ಹಾರ್ಟ್ ಕಾಡ ಪಣೊಂದುಲ್ಲೆ ಕುಶಾಲ್ ಕುಲಾಲ್ ನಿವೇದಿತ ಕುಲಾಲ್ ಭಾರ್ಗವಿ ಕುಲಾಲ್ ಪೂರ ಉಳ್ಳಾರಂದು ಎನ್ನಿವೇನು ಗೊತ್ತಾವೊಂದು ಉಳ್ಳಾರ ಇಜ್ಜಾರ ಅಂದು ಒಂಜೊಂದು ಮೆಸೇಜ್ ಪಾಡೊಂದುಪ್ಪಲೆ ಹಾರ್ಟ್ ಕಡಪುರೊಂದುಪ್ಪಲೆ 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ
ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಒಲವೆಂಬಲತೆಯೂ ತಂದಂತ ಹೂವು, ಮುಡಿಯೇರೆ ನಲಿವು ಮುಡಿಜಾರೆ ನೋವು. ಕೈಗೂಡಿದಾಗ ಕಂಡಂತ ಕನಸು, ಅದೃಷ್ಟದಾಟ ತಂದಂತ ಸೊಗಸು. ಪ್ರೀತಿ ನಗುತ್ತಿರಲಿ ಬಾಲು ಬೆಳಗಿರಲಿ, ಪ್ರೀತಿ ನಗುತ್ತಿರಲಿ ಬಾಲು ಬೆಳಗಿರಲಿ. ನೀವೆಂದು ಇರಬೇಕು ಸಂತೋಷದಿಂದ, ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ತುಟಿ ಮೇಲೆ ಬಂದಂತ ಮಾತೊಂದೆ ಒಂದು, ಎದೆಯಲ್ಲಿ ಉಳಿದಿದ್ದು 301. 3 ಗಂಟಲ್ಲಿ ಬಾಳ ನಂಟು, ಕೇಳಿ ಪಡೆದಾಗ ಸಂತೋಷವುಂಟು. ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ, ನನ್ನೆಲ್ಲ ಹಾರೈಕೆ ಈ ಹಾಡಿನಿಂದ. 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಸಿಂಧೂರ ಬಿಂದು ನಗಳಮ್ಮ ಎಂದು, ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ. 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ಆನಂದದಿಂದ ಆನಂದದಿಂದ. ಥ್ಯಾಂಕ್ ಯು ಸೋ ಮಚ್. ಏರೆಗೆ ಮಾತಾ ಇಷ್ಟ ಅಂಡ್ ನಿಕ್ಲು ಲೈವ್ ಮೆಸೇಜ್ ಪಾಡ್ಲೆ ಇಂಕ್ ಯಾನು ಎಕ್ಕಡೆರ್ದು ಬೊಕ್ಕ ಮೆಸೇಜ್ ಓದಿರ ಬಾಕಿ ಉಂಡತ ಓದುವೆ. ಎಂಕ್ ಬುರ್ಚಿ ಪೊಕ್ಕಡೆ ಪಂಡಿನಿ ಸಂಪತ್ನಿ ಹುಡುಗ ಅಲ್ವಾ ಕಪ್ಪು. ನಾನು ಸ್ವಲ್ಪ ಮುಟ್ಟ ಓದಿತ್ತೇನೆ ಕಡೆ ಜಯಲಕ್ಷ್ಮಿ ಕಡೆ ಊರ್ದ ಕೋರಿ ಸುಕ್ಕ ಪಂಡೇರು ಐದು ಬೊಕ್ಕ ನಿಕ್ಕದಾದ ಕಜಿಪು ಒಂದು ಕೇಂಡಿರಿ ಐದು ಬೊಕ್ಕ ಅವು ದನಿಯೋಳೆ ಮೀನ ಕಣ್ಣೋಳೆ ಎಂದು ಲಿಖಿತರಾಜ್ ಪಂಡಿ ಬೊಕ್ಕ ಕುಲಾಲ್ ಸಿಸಿ ಉಳ್ಳೆ ಎಂದು ಪಂಡೇರು. ಥ್ಯಾಂಕ್ ಯು. ಬೊಕ್ಕ ಜಯಲಕ್ಷ್ಮಿ ಕಡೆಗೋಲಿ ಯಾನು ಲೇಟ್ ಆಂಡು ಇನಿ ಇಂದು ಪಂಡೇರು. ಮಲ್ಲಜ್ಜಿ ಏತ್ ಲೈಕ್ ಆಂಡ ಏತ್ ಲೈಕ್ ಆಂಡ್ ಇತ್ತೊರ್ತು 30 ಲೈಕ್ ಆಂಡ್ ನನ್ನ ಒಂಜಿ 2 ಜನ ಏರ ಬಾಕಿ ಉಳ್ಳೇರು ಲೈಕ್ ಕೊರ್ರೆ. ಬೊಕ್ಕ ಒಂಜಿ ಏರ 2 ಸತಿ ಲೈಕ್ ಕೊರ್ರಿ ಅಂಚಾದ ಒಂಜಿ ಲೈಕ್ ಮೈನಸ್ ಆಂಡ್. ಬೊಕ್ಕ ಸಂಪತ್ ಪೂಜಾರಿ ಹಾಯ್ ಲವ್ ಹಾರ್ಟ್ ಕಡಪುರೊಂದುಲ್ಲೇರು. ಭವ್ಯ ಹಾಯ್ ಪಣೊಂದುಲ್ಲೇರು. ಭವ್ಯ ಸೂಪರ್ ವಾಯ್ಸ್ ಹಾರ್ಟ್ ಕಡಪುರೊಂದುಲ್ಲೇರು. ಥ್ಯಾಂಕ್ ಯು. ನಾರಾಯಣ್ ಕಲಾಲ್ ಸೂಪರ್ ಪಣೊಂದುಲ್ಲೇರು. ಭವ್ಯ ಮಂದಾರಕ್ಕ ಬೈಜೇರು ಪಣೊಂದುಲ್ಲೇರು. ಅಂದಿ ಎಂಕುಲ ಮಿಸ್ ಮಂತೊಂದುಲ್ಲ. ನಂದ ಗೋಕುಲ ಬತ್ತೀರು ಹಾಯ್ ಅನ್ನ. ಬೃಂದಕ್ಕ ನಮಸ್ತೆ ಎಂಚ ಉಳ್ಳಾರು. ಥ್ಯಾಂಕ್ ಯು ಬತ್ತಿನಕ್ಕೀರು ಇರು ಬಿಜಿ ಇತ್ತದಲ್ಲ ಎಂಕಲ್ ಒಂಜಿ ಲೈವ್ ಬರೊಂದುಲ್ಲಾರು ಲೈಕ್ ಕೊರ್ಲೆ ಬತ್ತದು. ಥ್ಯಾಂಕ್ ಯು ಸೋ ಮಚ್. ದೀಕ್ಷಾದಯ ಬತ್ತೀರು. ದೀಕ್ಷಾದಯ ಲೈಕ್ ಕೊರೊಂದುಲ್ಲೇರು. ದೀಕ್ಷಾದಯ ಲೈಕ್ ಕೊರ್ತು ಜಡ ಒಂಜಿ ಲೈಕ್ ಕೊರ್ಲೆ ಲೈವ್ ಬತ್ತಿನಕ್ಕೆ ಥ್ಯಾಂಕ್ ಯು. ಬೊಕ್ಕ ಕುಲಾಲ್ ಸಿಸ್ ಹಾರ್ಟ್ ಕಡಪುರಿಯರು. ಕುಶಾಲ್ ಕುಲಾಲ್ ಮೈಕ್ ಟೆಸ್ಟ್ ಮಂತೊಂದುಲ್ಲೇರು. ಸರಿತಾ ಕುಲಾಲ್ ಹಾರ್ಟ್ ಕಡಪುರಿಯರು. ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪುರ್ದೇರು. ಕಮಲ ಕುಲಾಲ್ ಸೂಪರ್ ವಾಯ್ಸ್ ಪಣೊಂದುಲ್ಲೇರು. ಕುಲಾಲ್ ಕೃತಿ ನೈಸ್ ವಾಯ್ಸ್ ಪಣೊಂಡೇರು. ಕುಲಾಲ್ ಕೃತಿ ಸೂಪರ್ ಸಾಂಗ್ ಪಣೊಂದುಲ್ಲೇರು. ಸಂಜನಾ ಕುಲಾಲ್ ಗ್ರೇಟ್ ಸೂಪರ್ ವಾಯ್ಸ್ ಪಣೊಂದುಲ್ಲೇರು. ಸಿಂಚನ ಕಾಟು ನೈಸ್ ಪಣೊಂದುಲ್ಲೇರು. ರಕ್ಷಣ ಕುಲಾಲ್ ನಾರಾಯಣ್ ಕುಲಾಲ್ ಓಡ್ಲೇರು ಏನೊಂದುಲ್ಲೇರು. ಹರ್ಷಿತಕ್ಕ ಒಡೆಪೋಯರು. ಹರ್ಷಿತಕ್ಕನ ಕಾಮೆಂಟ್ ಬೈಜಿ ಪದ್ಯ ಇಂಚಾಂಡ್ ಅಂತ ಪನೋಡತ್ತೆ. ಸಂಪತ್ ನನಗೆ ಪದ್ಯ ಇಂಚಾಂಡ್ ಇಷ್ಟ ಅಂತ ಪನ್ನೆ. ಸುಜಾತ ಓ ಇರು ಲೈವ್ಡ್ ಉಳ್ಳಾರ. ಸುಜಾತ ಸಾಂಗ್ ಸೂಪರ್ ಅಂತ ಪಂಡೇರು. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ಡ್ ಉಪ್ಪುಲೆ ಪೂರ ಬಲ್ತಿಲ್ಲ ಕಾಪುನು ಅಂತೆ ಜನ ಬಲ್ತೇರಿಂದ ಆಪುನು ಅಂಚಿ ಒಡೆನ ಪ್ರೀತಿ ಅಕ್ಕನ ವ್ಲಾಗ್ಗೆ ಬಲ್ತೇರ ಅಂದ ಅಡೆ ಪೋದು ಬಲೆಯವರ. ಅಂಚೆನೆ ಲೈಕ್ ಕೊರೊಂದು ಉಪ್ಪುಲೆ ಅಂತೆ ಪೊರ್ತು. ಪ್ರಮೋದ್ ಕುಲಾಲ್ ಬಾರಿ ಜೋರು ಬರ್ಸ ಊರುಡು ಪಣೊಂದುಲ್ಲೇರು. ಓ ಅಂಚನ ತೆಡ್ಲಿಗೆ ಪೂರ ಪೋಂದುಲ್ಲೇರ ಪೋಡಿದು ಲೈವ್ ಬೊರ್ಚಿ ಪಂಡದು ಅಂಚ ಬತ್ತತ್ತ. ವಿನಯ್ ಕುಲಾಲ್ ಬತ್ತ ಪೋಯರು ಓಡೆ ಪೋಯರಂದಿಜ್ಜಿ. ದೀಕ್ಷಾ ಕುಲಾಲ್ ಬತ್ತೇರು ಒಂಜಿ ಲೈಕ್ ಕೊರ್ದು ಲೈಕ್ ಕೊರಿಯರ್ ಹೆಜ್ಜೆ ಗೊತ್ತುಜ್ಜಿ ಒಂತೆ ಪೊಡು ತುಪ್ಪುಲಿ. ದಯಾ ಕುಲಾಲ್ ನೆಲ್ಲ ಬೈಜೇರ ಅದಾನೆ.
ವಿನಯ್ ಬ್ಲಾಗ್ಸ್ ವನಸಾಯ್ ಜೀರ್ನ ಕುಲಾಲ್ ಸಿಸ್ ಓಕೆ ಬಾಯ್ ಬ್ರೋ ಪನೊಂದುಲ್ಲೆರು ಓ ಥ್ಯಾಂಕ್ ಯು ಅಕ್ಕ ಈತ್ ಬರ್ತು ಈತದು ಸಪೋರ್ಟ್ ಮಲ್ತೀನಿ ಕಿರೆಗ್ ಎಲ್ಲೆಲ್ಲ ಬಲ್ಲೆ ಟೈಮ್ ಉಪ್ಪನಾಗ ಬೈ ಎರಡು ದಿನ ಬಲ್ಲೆ ಬರ್ತದೆ ನಮ್ಮಂತೆ ಚಾಟ್ ಮನ್ಪುಗ ಸೊ ಇರೆಗ್ ಮಸ್ತ್ ಥ್ಯಾಂಕ್ಸ್ ದಯಪಂಡ ಇರು ಡೈಲಿ ಬರ್ತದು ಒಂಜಿ ಎಡ್ಡೆ ಸಪೋರ್ಟ್ ಕೊರೊಂದುಲ್ಲಾರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರ್ಲವರ ಕುಲಾಲ್ ಸಿಸ್ಗೆ ಬಾಯ್ ಪಲ್ನೆ ಏರ್ ಮಾತ ಉಳ್ಳಾರ ಅಕ್ಲು ಪೂರ ಕುಲಾಲ್ ಸಿಸ್ಗೆ ಬಾಯ್ ಪಲ್ನೆ ಅರೇನು ಪೊರ್ಲುಡು ಕಡಪುರ್ಲೆ ಕಮಲ್ ಕುಲಾಲ್ ದೀಪಿ ಅಕ್ಕ ಓಡೆ ಪೋಯಿರು ಅಂದು ಕೇನೊಂದುಲ್ಲಿರು ಯಾನ್ ಅವೇ ತೂಪಿನಿ ಕೆಲವು ಜನ ಇತ್ತೆ ಮೆಲ್ಲ ಹಂಚಿ ಓಡೆಲ್ಲ ಪೋಯಿರು ಲೈವ್ ಬಿಡ್ದು ದೀಪಿ ಅಕ್ಕಗಂತೂ ಬರ್ಸಪ್ಪ ಅಂದು ಮುಲ್ಪ ಬರ್ಸ ಇಜ್ಜಿ ಸೆಕೆ ಮಾತ್ರೆ ಕಮಲ ಕುಲಾಲ್ ದೀಪಿ ಅಕ್ಕ ಓಡೆ ಪೋಯಿರು ಓಕೆ ಓಕೆ ರಕ್ಷನ್ ಕುಲಾಲ್ ಓಡೆ ಪೋಯಿರು ನಾರಾಯಣ್ ಕುಲಾಲ್ ಓಡೆ ಪೋಯಿರು ಹರ್ಷಿತಾ ಕುಲಾಲ್ ಓಡೆ ಪೋಯಿರು ನಾರಾಯಣ್ ಕುಲಾಲ್ ಬಲೆ ಮೆಸೇಜ್ ಪಾಡೊಂದು ಪುಳೆ ಯಾಕೆ ಹೀಗಾಯ್ತು ನಾನು ಕಾನೇನು ಎಲ್ಲರೂ ಮೌನವಾಗಿದ್ದಾರೆ ಯಾಕೆ ಬನ್ನಿ ಬನ್ನಿ ಜನರೇ ಲೈವ್ಗೆ ಸಪೋರ್ಟ್ ಮಾಡಿ ಹರ್ಷಿತಾ ಕುಲಾಲ್ ಫೈರ್ ಕಡಪುರೊಂದುಲ್ಲೇರು ಓಕೆ ಉಪ್ಪುಲೆ ಹರ್ಷಿತಕ್ಕ ಬೇತೆ ಒಡೆಲ್ಲ ಪೋಚಿ ಮೂಲೆ ಕುಲೊಂದು ಮಸ್ತ್ ಚಾಟ್ ಪಾಡ್ಲೆ ಮಸ್ತ್ ಚಾಟ್ ಪಾಡ್ಲ ಇಂಕ್ಲೆಗೆ ಪಾತೆ ರೆಡ್ಡೆ ಹಾಕೊಂಡು ಅದನ್ನೆಲ್ಲ ಪಾತೆರನು ಪುಳೆ ನಿಕುಲೆ ಎಕಡೆ ಕಪ್ಪು ಅಕ್ಕಲ ಪ್ರೀತಿಗುಲ್ಲ ಪಾತೆರು ಅಂತೀರ ಅಂಚನೆ ನಿಕುಲ ಪಾತೆರ್ಲೆ ಎರಡಲ್ಲ ಸೌಮ್ಯಕ್ಕ ಲೈವ್ಡ್ ಉಳ್ಳೇರ ಇಜ್ಜೆರ ಬಂದು ಗೊತ್ತಾ ಒಂದಿಜ್ಜೆ ಇಂಕ ಒಂಜಿ ಹಾಯ್ ಕಡಪುರ್ಲೆ ಸೌಮ್ಯಕ್ಕ ಹರ್ಷಿತಾ ಕುಲಾಲ್ ಫೈರ್ನೇ ಕಡಪುರೊಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಫೈರ್ಗ್ಲ ರಕ್ಷನ್ ಕುಲಾಲ್ ಬರ್ತೀರ ಹಾಯ್ ಪಣೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಮೆಸೇಜ್ ಪಾಡ್ಲೆ ಟಪ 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 ಅಂದ್ ಮೆಸೇಜ್ ಪಾಡ್ಲೆ ಮಾತೇರೆಗ್ಲ ಹಾಯ್ ಪಲ್ಲೆ ಒರಿಯರಿಗೆ ಪುದರ್ ಬಂದ ಹಾಯ್ ಪಲ್ಲೆ ಹಾಯ್ ಕುಸಲಣ್ಣ ಹಾಯ್ ನಿವೇದಿತಾ ಹಾಯ್ ಅಕ್ಕಲು ಮಕ್ಕಳು ಬಂದು ಏನು ಮಾತ ಉಳ್ಳೇರು ಪೂರೆಗ್ಲಾಕ್ಲೆ ಹಾಯ್ ಪಲ್ಲೆ ಅಂತೆ ಟಪ ಟಪ ಅವು ಟಪ ಟಪ ಹತ್ತು ನಿಕ್ಲು ಮಾತೆಲ್ಲ ಬೊಕ್ಕೋರಿಗೆ ಹಾಯ್ ಪನ್ನೋಡು ಶೌಟ್ ಔಟ್ ಮಾಡ್ಬೋದು ಎಂಜಿ ನಾನು ಪೇರು ಶೌಟ್ ಔಟ್ ಮಾಡ್ಬೋದು ಬಣ್ಣದು ಇಜಿಂದ ಬೋರ್ ಹಾಪುಣದ ಲೈವ್ ಬೋರ್ ಅಪ್ಪುಣ್ ಬೊಕ್ಕ ಸಂಪತ್ತನ್ನೆಲ್ಲ ಒಂಚೂರು ಬುಡ್ದು ಪೋಯರ ಅಂತ ಹೋಜುನು ಇಂಕ್ ಭವ್ಯಲ ಬುಡ್ದು ಪೋಯರ ಅಂತ ಹೋಜುನು ಬೃಂದಕ್ಕ ಒಲ್ಲೇರು ಬೃಂದಕ್ಕಲ್ಲ ಲೈವ್ ಪೋತೇರ ಅಥವಾ ಲೈವ್ ಚಾಲು ದೀತೆರ ಗೊತ್ತುಜ್ಜಿ ಬೃಂದಕ್ಕ ಇತ್ತಾಡ ಒಂಜಿ ಮೆಸೇಜ್ ಕಡಪುರ್ಲೆ ಯಾರೆಲ್ಲ ಇದ್ದೀರಿ ಮೆಸೇಜ್ ಮಾಡ್ತಾ ಇರಿ ನಾವೇನಾದರೂ ಮಾತಾಡಬೇಕು ನಾರಾಯಣ್ ಕುಲಾಲ್ ಓಡೆ ಹೋಗ್ತೀರಿ ನಾರಾಯಣ್ ಕುಲಾಲ್ ದಯಜ್ಜೇರಿ ಮುಲ್ಪ ವಿನಯನ್ನೆಲ್ಲ ಬತ್ತಿತ್ತೇರು ಓಡೆ ಪೋಯರಂದು ಗೊತ್ತುಜ್ಜಿ ಧನಂಜಯ ಮೂಲ್ಯದಾನೆ ಬೈಜಿರಿನಿ ರಕ್ಷನ್ ಕುಲಾಲ್ ಖಾಲಿ ಟಪ ಟಪ ಬಂದು ಮಂತದಿ ನಾತೇನಾ
ನನ್ನೊಂದು 16 ಜನ ಬರ್ತದೆ ಲೈಕ್ ಕೊಡ್ತು ಬೇಡ ನಮ್ಮ 5 ಲೈಕ್ ಆತು 2 ಲೈಕ್ ಕೊರ್ರೆ ಬಾಕಿ ಇತ್ತಡ ಲೈಕ್ ಕೊರ್ಲಿ ಅಂಚೆನೆ ಲೈವ್ ಉಪ್ಪುನಕುಲು ಲೈವ್ ಬಲೆ ಇಜ್ಜನಕುಲು ನಾರಾಯಣ ಕುಲು ಉಲ್ಲ ಪಣದುಲ್ಲೆ ನಾರಾಯಣ ಕುಲಲ್ಲಿ ಎಂಕ್ ಎನ್ನ ಲೆಕ್ಕೊಡು ಪ್ರೀತಿ ಅಕ್ಕನ ವ್ಲಾಗ್ಗೆ ಬಲ್ತಿತ್ತೀರಾ ಅಂದ ಅಂತೆ ಕೊಡ್ತದೆ ಮುಲ್ಲ ಉಪ್ಪುಲೆ ಇರ್ನ ಅಪಿಯರೆನ್ಸ್ ಅಗತ್ಯ ಈರ್ ಪಾತೆರೋಡು ಮುಲ್ಪ ಅಕಲ್ಡ ಪುರ ರಕ್ಷಣ ಕುಲಾಲೆ ಪುರ ಅಂತೆ ಇಂದು ಮನ್ಪ್ಲಿ ಕಾರ್ ಒಯ್ಪ್ಲಿ ಇಜ್ಜಿ ಪಣ ಬೊಕ್ಕ ಓಡೆ ಪೋತೀನಿ ಈತ್ ಪೊರ್ತು ಎಕಡೆ ಇಂಚ ಇರು ಇಜ್ಜರಿ ಓಲ್ಲಾರಿ ಇರು ಭವ್ಯಲ ಇಜ್ಜಿರು ಭವ್ಯ ಓಡೆ ಪೋಯಿರು ಏರ್ಲ ಲೈಕ್ ಕೊರ್ರೆ ಬಾಕಿ ಇತ್ತು ಆಚ ಇತ್ತ ಏತಾನು ಗಂಟೆ ವರ್ಮಾಂಡ ತಂಚು ಒನಸಿಗೆ ಮಿನಿ ಪೋಯರ ಅಂದ್ ಮಾತೆಲ್ಲ ಆತ ಮಲ್ಲಜ್ಜಿ ಎಂಗುಲ್ ಕುಲೋನ್ವಾ ಪಾತೇರೊಂದುಪ್ಪ ಪಾತೆರೊಂದಿತ್ತು ನಾರಾಯಣ ಕುಲಾಲ್ ತೂವೊಂದು ಇತ್ತ ಇರೇಗ್ ನೆನೆಪು ಉಂಡಾಂದ್ ಪಂಡ ಎಂಕ್ ನೆನಪು ಉಂಡಂದ್ ಎಂಕ್ 101 ನೆನಪು ಉಂಡಗೆ ಇವಾಗ ನಿಖಲ್ ಉಳ್ಳಾರ ಅಜ್ಜ ಅಂದ್ ನೆನಪು ಇಜ್ಜ ನಿಖಲ ಮೆಸೇಜ್ ಬೋರ್ಡು ಆ ಭವ್ಯ ರಕ್ಷನ್ ಕುಲಾಲ್ ಕೋರಿದ ಕಾರ್ ಒಯ್ತೊಂದುಲ್ಲೇರು ಓ ಅಂದ ಓಕೆ ಓಕೆ ಅವ್ವೇ ಒನಸ್ಮಂತ ಒಂದುಲ್ಲ ಅವ್ವೇ ಮೆಸೇಜ್ ಪಾಡುಜಿ ಓಕೆ ಓಕೆ ಮಲ್ಲೇಜಿ ಒನಸ್ಮಂತ ಅಂತೇಳಿ ಒನಸ್ಮಂತ ಬಲ್ಲೆ ನಾನು ಒಂಜಿ ಗೈಟ್ ಪಾಡೋಲಿ ಮೆಸೇಜ್ ನಾನು ಯಾಕಡೆ ಉನ್ನಗಲ ಬೊಕ್ಕೋರಿಗೆ ಲೈವ್ ಸಪೋರ್ಟ್ ಮಂತಂತೆ ಒಂಜಿ ಗೈಟ್ ಮೆಸೇಜ್ ಪಾಡೊಂದು ಭವ್ಯ ರಕ್ಷನ್ ಕುಲಾಲ್ ಕೋರಿದ ಕಾರ್ ಹೋಯ್ತಂದ್ರೆ ಭವ್ಯಗೂ ಓಕೆ ನಾರಾಯಣ ಕುಲಾಲ್ ರಕ್ಷನ್ಗೆ ಅವೇ ಬೇಲೆ ಹೌದಾದ ಅನ್ಪುಲ್ ಕೋರಿ ಮಲ್ತೆ ಬೊಕ್ಕ ಕೋರಿದ ಕಾರ್ ಹೋಯ್ತೊಂದೇ ಪೊಡತ ಭವ್ಯನ ಬಾಲೆ ದಾದ ಮಲ್ತೊಂದುಲ್ಲಲ್ ಭಾರ್ಗವಿ ಬತ್ತದು ಪೋಯೇರು ದಾಲ ಸುದ್ದಿಜ್ಜಿ ಒಂಜಿ ಲೈಕ್ ಕೊಡ್ದು ಪೋಯೇರು ಲೈಕ್ ಕೊಡ್ತು ಜರ ಅಂತ ಹೋಜುನು ಏರಂಡೆಲ್ಲ ಭಾರ್ಗವಿ ಅಕ್ಕ ತಿಕ್ಕೆಡ್ಡಾರೆಗೆ ಒಂಜಿ ಲೈಕ್ ಕೊರ್ರೆ ಪಲ್ನೇವೆ ಬೊಕ್ಕ ಒಂಜಿ ಏರ ಲೈಕ್ ಒಂಜಿ ಪಿರದೆ ತೊಂದಿರ ಅವೇನೊಂಜಿ ಪಿರ ಕೊರಿಯ ಡೆಡ್ ಆಯ್ತು ಹಾಯ್ ಬ್ರೋ ಅಪ್ಪು ತುಳು ವ್ಲಾಗ್ಸ್ ಹಾಯ್ ಅಪ್ಪು ತುಳು ವ್ಲಾಗ್ಸ್ ಎಂಚ ಉಳ್ಳಾರು ಥ್ಯಾಂಕ್ಸ್ ಫಾರ್ ಲೈವ್ಗೆ ಫಸ್ಟ್ ಟೈಮ್ ಬರ್ತಾರೆ ಇರು ಒನಸಾಂಡೆ ದಾದೆ ಕಜಿಪು ಇರೇಗೊಂಜಿ ಬ್ಲೂ ಕೊರ್ಪೆ ನಾವೇ ಲೈವ್ ಬಿಡುವಂತ ಪರ್ ತೊಪ್ಪುಲೆ ಓಡೆಲ್ಲ ಪೋಚಿ ನಮ್ಮಂತ ಪಾತೆರ್ಗ ಫಸ್ಟ್ ಟೈಮ್ ಬರ್ತೀನತೆ ರಕ್ಷಣ ಕುಲಾಲ್ 6 ಲೈಕ್ ಕೊರಿಯರು ಎಂದು ಪಂಡೇರು ಕೊರಿಯರಾ ಓಕೆ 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 10 ಅಪ್ಪು ತುಳು ವ್ಲಾಗ್ಸ್ ಲೈಕ್ ಡನ್ ಪಣದುಲ್ಲೇರು ದಾದ ನನ್ನ ಸಿಸ್ಟಮ್ ಲೈಕ್ ಮಿತ್ತು ಬರೊಂದಿಜ್ಜಿ ಓಕೆ ಮಲ್ಲೇಜಿ ಹೊರವರ ಅಂಚ ಆಪುಣ ಅಂತ ಬೊಕ್ಕ ತೊಜ್ಪೋ ತೂಕ 11 ಮಂದಿ ಇದ್ದೀರಾ ಯಾರೆಲ್ಲ ಇದ್ದೀರಿ ಒಂದು ಮೆಸೇಜ್ ಹಾಕಿ ಇದ್ದೇವೆ ಎಂದು ಊಟ ಆತುಂಡ ಆಂದು ಪಲ್ನೆ ಆತಿಜಿಂದ ಪಲ್ನೆ ಬೊಕ್ಕ ನನೊಂಜಿ ಪದ್ಯ ಓ ಪನ್ಕ ಪಂದಲ ನಿಕ್ಲು ರೆಡಿ ಮಲ್ಪಲೆ ಇತ್ತುಂಡ ಅಪ್ಪು ತುಳು ವ್ಲಾಗ್ಸ್ ಬೈದೇರು ಅರೆಗೆ ನಿಕ್ಲು ಸಪೋರ್ಟ್ ಮಲ್ಪಲೆ ಆರ್ಲ ಪೊಸತ್ ಚಾನೆಲ್ ಸೇರ್ನಿ ನಮ್ಮ ಸೊ ಆರ್ಲ ನಂಗೆ ಸಪೋರ್ಟ್ ಮಂತೊಂದು ಉಪ್ಪೇರು ಅರೆಗೆ ನಾನು ಬ್ಲೂ ಕೊರಿಯ ಆಲ್ರೆಡಿ ಅವು ಬರೊಂದಿಜ್ಜಿ ತೂಕ ಬರು ನನೊಂಜಿ ಮೆಸೇಜ್ ಪಾಡ್ಯಾಡ ಬರು ಒಂಜಿ 10 ಮೆಸೇಜ್ ಪಾಡ್ಲೆ ಅಪ್ಪು ತುಳು ವ್ಲಾಗ್ಸ್ ಅಪ್ಪಗ ಇರೆಗೆ ಬ್ಲೂ ಬರ್ಪುಂಡು ಲೈಕ್ ಒಂದು ಇಜ್ಜಿ ಬ್ರೋ ಒಂದು ಪಂಡೇರು ಓ ಅಂದೆ ಇರು ಮಲ್ತು ಬಿಡ್ಲೆ ತೂಕ ಅಂಡ ಆಪುಂಡು ಅಲ್ಲ ಸಿಸ್ಟಮ್ ಪ್ರಾಬ್ಲಮ್ ಉಂಡ ಗೊತ್ತಿಜ್ಜಿ ಲಿಖಿತ್ ರಾಜ್ ಎನ್ನ ಕೆಂಪು ಮಲ್ಪುಲೆ ಅಕೌಂಟು ಲೈಕ್ ಡನ್ ಬನ್ನೊಂದುಲ್ಲೆರ್ ಅಪ್ಪು ತುಳು ವ್ಲಾಗ್ಸ್ ಲೈಕ್ ಆಯ ಒಂದುಜ್ಜಿ ವನಸ್ ಆಂಡೆ ಬ್ರೋ ಕೇನೊಂದುಲ್ಲೆರ್ ವನಸ್ ಇಜ್ಜಿ ಆತುಜಿ ಯಾನು ಇತ್ತ ಏಳು ಇರುವಾಯ್ನಾತ್ರಿ ಮುಲ್ಪ ಸೊ ಒಂಜಿ ಬೊಕ್ಕ ಮನ್ಪುನು ಅಂತೆ ಲೈವ್ ಉಂಡತ್ತೆ ಲೈವ್ ಪಾತೆರ್ದು ಬೊಕ್ಕ ಮನ್ಪುನು ಅಂಚೆಲ್ಲ ಆತು ಬಡಾವಿಜ್ಜಿ ಎಕಡೆ ತಿಂತೆ ಅನ್ನು
ಇತ್ತೆ ಆಂಡ್ ಲೈವ್ ಲೈಕ್ ಬತ್ತನಿತ್ತೆ ಏರ್ನ ಸೊ ಒಂತೆ ಟೈಮ್ ದೆ ತೊಂಡ ಅಂದೆ ಇರ್ನಾಂಡೆ ಮನಸ್ಸು ಅಪ್ಪು ತುಳು ವ್ಲಾಗ್ಸ್ ಲೈಕ್ ಕಾವೊಂದಿಜ್ಜಿ ಬ್ರೋ ಅಪ್ಪು ತುಳು ವ್ಲಾಗ್ಸ್ ಮನಸಾಂಡೆ ಬ್ರೋ ಅಪ್ಪು ತುಳು ಬಸ್ ಇತ್ತೆ ಲೈಕ್ ಆಂಡ್ ಓಕೆ ಓಕೆ ಥ್ಯಾಂಕ್ ಯು ಇತ್ತೆ ಬತ್ತನ ಒಂಜಿ ಲೈಕ್ಸ್ ಅಂದ್ ನನ್ನ 10 ಲೈಕ್ಸ್ ಆಂಡ ಎಂಕ್ 5 ಲೈಕ್ಸ್ ಆಪ್ ನೀನು ಫಸ್ಟ್ ಟೈಮ್ ಸೊ ನಿಕ್ಲು ಪೂರ ಸಪೋರ್ಟ್ ಮಲ್ಪ್ಲೆ ನಿಕ್ಲ ಫ್ರೆಂಡ್ ಪ್ಲೇಯರ್ ಲೆತ್ತೆ ಡಾಕ್ಲೆ ಲೈವ್ ಲೆತ್ತದೊಂಜಿ ಲೈಕ್ ಕೊರ್ಲೆ ಬನ್ನಿ ಇರ್ನ ವನಸಾಂಡ ಎನ್ನ ವನಸಾಂಡ್ ಬನೊಂದುಲ್ಲೆರ್ ಅಂದೇ ಅಪ್ಪು ತುಳು ವ್ಲಾಗ್ಸ್ ಸೊ ದಾದೆ ಕಜಿಪಿರೆಗಿ ನೀ ದಾದ ಸ್ಪೆಷಲ್ ಇತ್ತು ನಾರಾಯಣ್ ಕುಲಾಲ್ ಓಡೆ ಪೋಯರು ಸಪೋರ್ಟ್ ಮಲ್ಪ್ಲೆ ಅಪ್ಪು ತುಳು ವ್ಲಾಗ್ಸ್ ಇತ್ತ ಲೈಕ್ ಆಂಡ ಓಕೆ ಇರ್ನ ಅಪ್ಪು ತುಳು ಇರ್ನ ಕಾರ್ಲಾಡೆ ಕಾರ್ಕಾಲಾಡೆ ಎಂದಕ್ಕೆನ್ನ ಅತ್ತತ್ತು ಎನ್ನ ಪರಂಗಿಬೇಟೆ ಇನ್ನೀ ಸ್ಪೆಷಲ್ ಫಿಶ್ ಎಂದು ಬಣ್ಣದೊಲ್ಲೇರು ಎಂಕಲ ಊರು ಪರಂಗಿಬೇಟೆ ಯಾನು ದುಬೈ ಡುಪುನಿ ನಾರಾಯಣ್ ಕುಲಾಲ್ ಉಳ್ಳೆ ನವೀನನ್ನ ಬಣ್ಣದೊಲ್ಲೇರು ಈರು ಉಳ್ಳೆ ಅಂದು ಈರು ದಾದಂಡಲ ಮೆಸೇಜ್ ಪಾಡೊಂದು ಪೊಡಿ ಇರೆಗ್ ದಾದ ಸ್ಪೆಷಲ್ ಕೇನೊಂದುಲ್ಲೇರು ಅಪ್ಪು ತುಳು ವ್ಲಾಗ್ಸ್ದ ಸೊ ಎಂಕ್ ಇನಿ ಸ್ಪೆಷಲ್ ದಾಲಜ್ಜಿ ನಾರ್ಮಲ್ ಒಂಜಿ ವೆಜ್ ಸುಕ್ಕ ಮಲ್ತೆ ಮನೋಲಿ ಕಂತದ್ದು ಸುಕ್ಕ ಮಲ್ತೆ ಸೊ ಅವೇ ಉಂಡು ಮಧ್ಯಾಹ್ನಗಳ ರಾತ್ರಿಗಳ ಒಂತೆ ಅವರಿಂದ ಎಲ್ಲೆಗಳ ಸೂಪರ್ ಲೈವ್ ಪನೊಂದುಲ್ಲೆರ್ ಓ ಥ್ಯಾಂಕ್ ಯು ಅಪ್ಪು ತುಳು ವ್ಲಾಗ್ಸ್ ಈ ಲೈವ್ ಡೆ ಉಪ್ಪುಳೆ ಒಂತೆ ಪೊರ್ತು ನಮ್ಮ ಒಂತೆ ಸಿಂಗ್ ಪ್ರಮಾಣ್ಪುಗ ಒಂಜಿ 2-3 ಪದ್ಯ ಪಂಡೆ ಎಂಕುಲು ಎಡ್ಡೆ ಪುಣ ಗೊತ್ತುಜ್ಜಿ ಎಡ್ಡೆ ಅಂದು ಪನ್ನೆ ಮಾತೆಲ್ಲ ಅಂಚನೆ ಒಂಜಿ ಮೆಸೇಜ್ ಪಾಡೊಂದು ಉಪ್ಪುಲೆ ಮೆಸೇಜ್ ಪಾಡೊಂದು ಇತ್ತಡ ಒಂಚೂರು ಎಡ್ಡೆ ಆಪುಂಡು ಲಿಖಿತ್ ರಾಜ್ ಕುಲಾಲ್ ಬೊಕ್ಕ ಕುಶಾಲ್ ಕುಲಾಲ್ ಪುರ ಓಡೆ ಪೋಯರು ನಾರಾಯಣ್ ಕುಲಾಲ್ ಬೊಕ್ಕ ನವೀನನ್ನ ಇರುಡ ದುಂಬುದ ಸ್ಟೋರಿ ನೆನಪು ಮಲ್ಪೆರೆ ಪಂತಿನತ್ತಿ ಎಂದು ಪಂಡೇರಿ ದುಂಬುದ ಸ್ಟೋರಿ ಪುರ ಉತ್ತೆ ಜಾಸ್ತಿ ಪಂಡ ಇತ್ತೆದಾಗಲೆಗೆ ಇಷ್ಟ ಪುಂಡ ಗೊತ್ತು ಜದ ಅಂಚ ಈರು ದುಬೈಡ್ ಉಲ್ಲರ ಅಂದಕ್ಕೆ ಏನೊಂದಿರ ಅಂದಿ ಯಾನ್ ದುಬೈಡ್ ಉಲ್ಲೆ ದುಬೈಡ್ದು ಲೈವ್ ನೇರ ಪ್ರಸಾರ ಆವೊಂದುಂಡು ಇರೆಗ್ ಪುರ ಅಂಚ ಅದು ಎಂಕ್ ಟೈಮಿಂಗ್ ಒಂಚೂರು ಚೇಂಜ್ ಮುಲ್ಪ ಇತ್ತೆ 7:30 ಆತಿಜಿ ನನ್ನ 7:30 ಆವಡು ಸೊ ನಿಕ್ಲೆಗೆ ಅಲ್ಪ ವರ್ಂಬಾಡತೆ ಜಯಲಕ್ಷ್ಮಿ ಕಡೆಗೋರಿ ಬತ್ತಿತ್ತೇರು ಓಡೆ ಪೋಯರು ಮಂದರಕ್ಕನ ಸುದ್ದಿಜ್ಜಿನಿ ಮಂದರಕ್ಕಲ ಇಜ್ಜೇರು ಭವ್ಯಕ್ಕ ಬರ್ಪೇರು ಪೋಪೇರು ಇಂದ ಒಂದುಂಡು ಅಪ್ಪು ತುಳು ವ್ಲಾಗ್ಸ್ ಸೂಪರ್ ಪಣೊಂದುಲ್ಲೇರು ಓ ಥ್ಯಾಂಕ್ ಯು ಹಾರ್ಟ್ ಬರೊಂದುಂಡು ಕೆಲವೆರ್ನ ಅಂಚನೆ ಮೆಸೇಜ್ ಪಾಡಂದು ಹಾಕು ಮೆಸೇಜ್ಲ ಅಂತ ಪಾಡ್ಲೆ ಮಾತೆಲ್ಲ ಮೆಸೇಜ್ ಪಾಡೊಂದುಪ್ಪುಲೆ ಹರ್ಷಿತಾ ಸಂಜನಾ ತ್ರಿಷಾ ನಾರಾಯಣ್ ಕುಲಾಲ್ ರಕ್ಷನ್ ಕುಲಾಲ್ ಭವ್ಯ ಯಾನ್ ಮಾತೆನ ಪುದರ್ ಓದೊಂದು ಪೋಪೆ ಏರಿಯರು ಉಳ್ಳಾರಕ್ಲು ಪೂರ ಬೊಕ್ಕ ಪ್ರಮೋದ್ ಕುಲಾಲ್ ಸಿಂಚನ ಕಾರ್ಟೂನ್ದರ್ ದೀಕ್ಷಕ್ಕ ಬತ್ತ ಪೋಯರು ಓಡೆ ಪೋಯರಂದಿಜ್ಜಿ ಲಿಖಿತ್ ರಾಜ್ ಸಂಪನ್ನೆಲ್ಲ ಓಡೆ ಪೋಯರಂದು ಗೊತ್ತಾಯ್ಜಿ ನಾರಾಯಣ್ ಕುಲಾಲ್ ಎನ್ನ ಮಾಮಿಗೆ ಒಂಜಿ ಹಾಯ್ ಪನ್ನೆ ಹಾಯ್ ಇರ್ನ ಮಾಮಿ ಎಂಚ ಉಳ್ಳಾರು ನಮಸ್ತೆ ಕುಲಾಲ್ ಕೃತಿ ಬತ್ತೇರು ಕಮಲ್ ಕುಲಾಲ್ ಮೊಕ್ಲೇನ್ ಪುರ ಯಾನ್ ಲೆತ್ತಂಡ ಮಾತ್ರ ಮೊಕ್ಕಲು ಹಾರ್ಟ್ ಕಡಪುರ್ನ ನಿಕುಲು ಅದೇ ಕಡಪುರ ಒಂದು ಪೋಡು ಮೆಸೇಜ್ ಪುರ ಅಂತ ಮೆಸೇಜ್ ಪುರ ಪಾಡ್ಲೆ ನಮ್ಮ ಓದುಗ ವೇದಕ್ಕಗಲ ಒಂಜಿ ಹಾಯ್ ಪನ್ನೆ ನಮಸ್ತೆ ಎಂಚ ಉಳ್ಳರು ವೇದಕ್ಕ ಅಟಿಲ್ ಪುರ ಆಂಡೆ ವನಸಾಂಡೆ ಸುಜಾತ ಬತ್ತಿತ್ತೇರು ಓಡೆ ಪೋಯರಂದಿಜ್ಜಿ ಲಾವಣ್ಯ ಬತ್ತಿತ್ತೇರು ಓಡೆ ಪೋಯರಂದಿಜ್ಜಿ ಬಿಸಿ ಉಳ್ಳೇರಾ ನಾನು ಕಪ್ಪು ನನ್ನ ತಪ್ಪ ಪ್ರೀತಿ ಅವರು ಲೈವ್ ಬಂದಿಲ್ಲ ಅಣ್ಣ ನಿಮಗೇನಾದರೂ ಗೊತ್ತಾ ಸಾರ್ ಅಂತ ಕೇಳೊಂದುಲ್ಲೇರು ಬಂದಿಲ್ವಾ ಮತ್ತೆ ಎಲ್ಲಿ ಹೋದ್ರು ಅವರು ನಮ್ಮಲ್ಲಿಂದ ಹೋದ್ರು ಇಲ್ಲಿಂದ ಕೆಲವು ಜನಗಳನ್ನು ಕರ್ಕೊಂಡು ಹೋದ್ರ ಅಂತ ಆಗ್ತದೆ ಎಲ್ಲ ಕಮ್ಮಿ ಆಗಿದ್ದಾರೆ ಈಗ ತ್ರಿಷಾ ಕುಲಾಲ್ ಪ್ರೆಸೆಂಟ್ ಸಾರ್ ಎಂದು ಬಣದುಲ್ಲೇರು
ಪ್ರೀತಿ ಅಕ್ಕ ಲೈವ್ ಬೈಜೇರಿಗೆ ಓಡೆ போயிறாரு. ನಾನು ಕಪ್ಪು ನನ್ನ ತಪ್ಪು ಇಲ್ಲ ಅಂತ ಮನದಿಲ್ಲ ಅಂದ ಶೇ ಬೊಕ್ಕ ಓಡೆ போயிரு ಬೊಕ್ಕ ಜನಕ್ಕಳು ಪುರ ಇಂಚ ಕಮ್ಮಿ ಆಯ್ನಿ ಮುಲ್ಪ ಯಾನು ಲಂಚ ಎನ್ನೆ ಆರೋಲ್ಲ ಜನಕ್ಲೇನು ಪಂಡ ಅರ್ನ ಮಿತ್ತಲ ಮೋಕೆಡ್ ಪೋಪೇರು ಅಡೆ ಅಂಚ ಅಡೆ ಪೋಯೇರು ಅದನ್ನ ಅಂದ್ ಹಾಯ್ ಪಣಿಯರೆ ಇಲ್ಲ ಪನೊಂದಿಲ್ಲೇರು ಕಮಲ್ ಕುಲಾಲ್ ಹಾಟ್ ಕಡಪರೊಂದಿಲ್ಲೇರು ಕಪ್ಪು ನೀವು ಇಲ್ಲೇ ಇರಿ ಸ್ವಲ್ಪ ಮಾತಾಡೋ ನಾವು ನಿಮಗೆ ಅವರು ಇಲ್ಲದಿದ್ದರೆ ಕಷ್ಟ ಬೇಜಾರಾಗುವುದಾದರೆ ಹೇಳಿ ಸ್ಕೈಟೂನ್ ಕಾರ್ಡ್ಸ್ ಆಟ್ ಕಡಪರೊಂದಿಲ್ಲೇರು ಅಪ್ಪು ತುಳು ವ್ಲಾಗ್ ಸೂಪರ್ ಲೈವ್ ಒಂದು ಪನೊಂದಿಲ್ಲೇರು ನಾರಾಯಣ್ ಕುಲಾಲ್ ಪ್ರೀತಿ ಅಕ್ಕ ಮಿಸ್ಸಿಂಗ್ ಆಯೇರು ನವೀನನ್ನ ಅಂತ ಪನೊಂದಿಲ್ಲೇರು ಪ್ರಮೀಲ ಕೇಶವ್ ಕುಲಾಲ್ ಹಾಯ್ ಪನೊಂದಿಲ್ಲೇರು ಪ್ರಮೀಲಕ್ಕ ಕೇಶವ್ ಕುಲಾಲ್ ಒಂಜಿ ಲೈಕ್ ಮಲ್ತು ಪೋಲೆ ಅವೇ ಲೈಕ್ ಮಲ್ಪ್ಲೆ ನಾರಾಯಣ್ ಕುಲಾಲ್ ಹಾಯ್ ಪ್ರಮೀಲಕ್ಕ ಅಂತ ಪನೊಂದಿಲ್ಲೇರು ಪ್ರಮೀಲ ಕೇಶವ್ ಕುಲಾಲ್ ಎಂಚ ಉಳ್ಳಾರು ಚಾಪರ್ಯರ ವನಸಾಂಡ ದಾದಾ ಕಜಿಪು ಒಂಜಿ ಚೂರು ಪಲ್ನೆ ಪಾತೆರ್ದು ಪೋಲೆ ಬೊಕ್ಕ ಪೋಯರೆತ್ತಂಡ ಅಂಡ ಲೈಕ್ ಒಂಜಿ ಕೊಡ್ದು ಪೋಲೆ ಮಾತ್ರೆ ಲಿಖಿತ್ ರಾಜ್ ಓಲ್ಲರು ಈರೊಂದು ಮೆಸೇಜ್ ಪಾಡೊಂದು ಪುಲೆ ನಿಕ್ಕಳು ಪರ ಅಂತ ಫಾಸ್ಟ್ ಟೈಪ್ ಮನ್ಪರ ಗೊತ್ತಿತ್ತಿನ ಕೊಲತ್ತ ನಿಕ್ಲೆಗ್ ಮೆಸೇಜ್ ಪಾಡೊಂದು ಪೋಲಿ ಚೂರು ಹೆಲ್ಪ್ ಆಪುನ ಎಂಕ್ಲೆಗ್ ತ್ರಿಷಾ ಕುಲಾಲ್ ಹೇ ಪ್ರಮೀಲಾ ಆಂಟಿ ಎಂದು ಪನೊಂದುಲ್ಲೇರು ನಾನು ಅವರ ಲೈವ್ ಕಾದು ಸೋತು ಹೋದೆ ಕಪ್ಪು ಹೌದಾ ಓಕೆ ನೀವು ಅವರ ಲೈವ್ ಕಾಯ್ತಿದ್ದೀರಲ್ಲ ನೀವು ಇಲ್ಲೇ ಇರಿ ನಮ್ಮ ಲೈವಲ್ಲಿ ಇರಿ ಮತ್ತೆ ನೋಡುವ ಅವರು ನಾಳೆ ಬೆಳಿಗ್ಗೆ 12 ಗಂಟೆಗೆ ಬರ್ತಾರಂತ ಹೇಳಿದ್ದಾರೆ ಆಗ ನೀವು ಹೋಗಿ ಅಲ್ಲಿ ಆಯಿತಾ ಮತ್ತು ತ್ರಿಷಾ ಕುಲಾಲ್ ಪ್ರಮೀಲಾ ಕೇಶವ್ ಕುಲಾಲ್ ಹಾಯ್ ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೇರು ತ್ರಿಷಾ ಕುಲಾಲ್ ಸಪೋರ್ಟ್ ಉಂಡು ಇರೆಗು ಎನ್ನ ಅಂದು ಪನೊಂದುಲ್ಲೇರು ಅವು ಅಂಚ ಪಂಡ ಯಾವುಜಿ ಯಾನು ಎಂಚಿನ ಪನ್ಪಿನ್ ನಿಕ್ಲೆ ಪಂಡ ಸಪೋರ್ಟ್ ನಿಕ್ಲ ಉಂಡು ಎಂಕ ಗೊತ್ತು ನಿಕುಲು ತೂವೊಂದುಲ್ಲಾರಲ್ಲ ಗೊತ್ತಾಪುನು ಆಂಡಲ ಮೆಸೇಜ್ ಪಾಡೊಂದೇ ಪೋಡು ಎಂಕ್ ಅಪಕ ಖುಷಿ ಆಪುಡು ಹಾಯ್ ತ್ರಿಷಾ ಪನೊಂದುಲ್ಲೇರು ಪ್ರಮೀಲಾ ಕುಲಾಲ್ ಮೆಸೇಜ್ ಟೈಪ್ ಮಂತೊಂದೇ ಪೋಡು ನಿಕ್ಲಡ ಕಂಪ್ಯೂಟರ್ ಉಂಡ ಲ್ಯಾಪ್ಟಾಪ್ ಉಂಡ ಟಿವಿ ಉಂಡ ಮೊಬೈಲ್ ಉಂಡ ದಾದ ಉಂಡ ಗೊತ್ತು ಜಿಂಕ್ ಎಂಚ ಉಂಡು ಅಂಚ ಮೆಸೇಜ್ ಪಾಡ್ಲೆ ವನಸ್ ಪೋನಾಗ ಓಕೆ ನಿಕುಲು ವನಸ್ ಮಂತದ್ದು ಬೊಕ್ಕ ಬತ್ತು ಪಾಡ್ಲೆ ಒರಿ ವನಸ್ ಮನ್ಪ್ಲೆ ಬೊಕ್ಕ ಕುಡೋರಿ ವನಸ್ ಮನ್ಪ್ಲೆ ಎಂಚ ಮನ್ಪ್ಲೆ ಏರ್ಲ 2 ಜನ ಇತ್ತಡ್ಡ ಅಪಕ ಲೈವ್ ಕಂಟಿನ್ಯೂ ಉಪ್ಪೆರ ಆಪುನು ಕಪ್ಪು ನಾ ಸರಿ ಸಾರ್ ಪನೊಂದುಲ್ಲೇರು ಕಪ್ಪು ಅವರ ಲೈವ್ ಬಂದರೆ ಹೋಗ್ತೀನಿ ಪನೊಂದುಲ್ಲೇರು ಓಕೆ ನೀವು ಅವರನ್ನು ಬಿಡಲ್ಲ ಅಲ್ವಾ ಓಕೆ ಓಕೆ ಹೋಗಿ ಹಾಗೇನು ನಮ್ಮೇನು ಪ್ರೆಷರ್ ಇಲ್ಲ ಇಲ್ಲಿ ಹೋಗಬೇಡಿ ಅಂತ ಅವರು ನಮ್ಮವರೇ ನಾನು ಅವ್ರಿಗೆ ಸಪೋರ್ಟ್ ಮಾಡ್ತೀನಿ ಈಗ ನಾನು ಲೈವಲ್ಲಿದ್ದೇನಲ್ಲ ಸೊ ಅದಕ್ಕೋಸ್ಕರ ನಾನು ಅವರ ಹೆಸರನ್ನು ಮಾತ್ರ ಹೇಳ್ತೀನಿ ಅಷ್ಟೇ ನನಗೆ ಹೋಗ್ಲಿಕ್ಕೆ ಆಗಲ್ಲ ಮತ್ತೆ ಯಾರಿದ್ದೀರಿ 41 ಲೈಕ್ ಆಯಿತು ಥ್ಯಾಂಕ್ ಯು ಇನ್ನು 9 ಲೈಕು ಬೇಕು ಯಾರಾದರೂ ನಿಮ್ಮ ಫ್ರೆಂಡ್ಸ್ ಇದ್ದರೆ ಅವರನ್ನು ಕರೆದು ಲೈಕ್ ಕೊಡಿಸಿ ಸೊ ನಮ್ಮದೊಂದು 50 ಲೈಕಿನ ಆಸೆಯನ್ನು ಈಡೇರಿಸಿ ಇನ್ನು ಸ್ಪೆಷಲ್ ದಾಲಾ ಅಜ್ಜಿ ನಾರಾಯಣ್ ಕುಲಾಲ್ ಹರ್ಷಿತಾ ಕುಲಾಲ್ ಹೇ ಪ್ರಮೀಲಕ್ಕ ಬಣದಲ್ಲಿ ಈ ಹರ್ಷಿತಾ ಕುಲಾಲ್ ದಾನೆ ಬಾರಿ ಲೇಟ್ ಟೈಪ್ ಮನ್ಪುನು ಬೇತೇರ್ನಲ್ಲ ಲೈವ್ ಉಳ್ಳಾರ ಐರು ಅತ್ತು ರಕ್ಷನ್ ಕುಲಾಲ್ ತೋಜ್ಜೇರು ದಾನೆ ಎಂದು ತೂಪಿನ್ಯಾನು ಬೇತೇವಲ್ ಪಲ ಪೋತಾರ ಅತ್ತು ಒನಸ್ ಮಂತೊಂದು ಉಳ್ಳಾರ ಒಂಚೂರು ಪಕ್ಕ ಮೆಸೇಜ್ ಪಾಡ್ಲೆ ಮೆಸೇಜ್ ಚಾಟ್ ಬಾಕ್ಸ್ ಫುಲ್ಲು ಪೋಡ ಅಪ್ಪ ಖುಷಿ ಆಪುನು ಟಪ ಬಂದು ಬರೋಡು ಪ್ರೀತಿ ಹೈಡಲ್ಲಿದ್ದರೆ ಬಾ ಪನೊಂದುಲ್ಲೇರು ಹೈಡಲ್ಲಿಲ್ಲ ಹರ್ಷಿತಾ ಕುಲಾಲ್ ಬ್ಯುಸಿ ಆಯಿರು ಎಂದು ನಾರಾಯಣ್ ಕುಲಾಲ್ ಕೇನೊಂದುಲ್ಲೇರು ಭವ್ಯ ಹಾಯ್ ಪ್ರಮೀಲಕ್ಕ ಪನೊಂದುಲ್ಲೇರು ಭವ್ಯ ಹಾಯ್ ಕಪ್ಪು ಪನೊಂದುಲ್ಲೇರು ಪ್ರಮೀಲಾ ಕೇಶವ್ ಕುಲಾಲ್ ಹಾಯ್ ಹರ್ಷಿತಾ ಕುಲಾಲ್ ಪನೊಂದುಲ್ಲೇರು ರಕ್ಷನ್ ಕುಲಾಲ್ ವಿಚಿನ್ಸ್ ದ ನೇಷನಲ್ ಗೇಮ್ ಆಫ್ UAE ಆಫ್ ಕೋರ್ಸ್ ಫುಟ್ಬಾಲ್ ಎಂದು ನಾನು ಪಂಡ್ರೆ ಒಳ್ಳೆ ಗೊತ್ತು ಜಿ ಅನ್ನೆಲ್ಲ ಫುಟ್ಬಾಲ್ ಯಾವ್ದು ಪೂದ ನಾನು ಮುಲ್ತಾಲಕ ಫುಟ್ಬಾಲ್ ಎಲ್ಲ ಇಂಟ್ರೆಸ್ಟೆಡ್ ಉಪ್ಪುಜೇರಿ ಕಪ್ಪು ನಾನು ತಪ್ಪ ಆಯ್ ಭವ್ಯ ಅವರೇ ಪಂದ ಪಲೊಂದುಲೇರು ನಮ್ಮ ಕ್ರಿಕೆಟ್ದ ನ್ಯೂಸ್ ಎಂಜಿನ ಆಂಡ್ ತೂಕ ಅಂಚನೆ ಕ್ರಿಕೆಟ್ದ ಮಿತ್ತಿ ಇಂಟ್ರೆಸ್ಟ್ ಇತ್ತಿನಾಗಲೇ ನಾನು ನ್ಯೂಸ್ ಕೊಡ್ಪೆ ಹರ್ಷಿತಾ ಕುಲಾಲ್ ಇಜ್ಜಿ ವನಸ್ಸಿಗೆ ಪೋದಿತ್ತ ಪಂಡೇರು ಓಕೆ ಇತ್ತೆ ವನಸ್ಸು ಮಂತ್ ಬತ್ತೀನಿ ನಿಕ್ಲೆಗೆ ತಾಕತ್ತುಂಡು ಸೊ ನಿಕುಲು ಟಪ್ಪ ಅಂದ್ ಮೆಸೇಜ್ ಮಾಡಿಬಿಡುತ್ತೆ ಏತ್ ಪಕ್ಕ ಮೆಸೇಜ್ ಮಾಡಿಬೇರು ತೂಕ ಒಂಜಿ ನೂದು ಮೆಸೇಜ್ ಉಂಡತ ಪಟ ಬರೋಡು ತೂಕ ಮಾತೆಲ್ಲ ಟ್ರೈ ಮಾಡ್ಲೆ ಯಾರೊಂದು 5 ನಿಮಿಷ ಮಣಿ ಬಂದ ಕೊಲ್ಲು ಬಕ್ಕ ಹೋದ್ವೆ 227ಕ್ಕೆ ಎನ್ಮ ವಿಕೆಟ್ పోతుంది ಇಂಗ್ಲೆಂಡ್ದ ಇಂಡಿಯಾಗೆ ವಿನ್ ಆಯ್ರೆ 2 ವಿಕೆಟ್ ಬೋಡು ನನ್ನ ಏತು ಓವರುಂಡು ನಮ್ಮ ದಯಾನಂದ್ ಕುಲಾಲ್ ಬರ್ಪೆ ಬಂತೀರು ಓಡೆ ಪೋತೀರು
ಏ ಪಾಠ ಹತ್ತಿ ಅನ್ಪನ್ನಿ ನನ್ನದೊಂದು ಗೋಲ್ ಉಂಟು ಒಂದು ಕಪ್ಪು ದಾರ ಪಂಡಿರುದು ಅದೇ ಕೋಲಿ ಪಟ ಬನ್ನಿ ಹತ್ತಿ ಮೆಸೇಜ್ ಮಾಡಲೇ ಬನ್ನಿ ಕಪ್ಪು ತಿಳ್ತೊಂದುಲ್ಲೇರು ಅದಂದು ನಾರಾಯಣ ಕುಲಾಲ್ ಪಟ ಅಂತ ಬಣ್ಣದಲ್ಲೇರಿ ಭವ್ಯ ಪ್ರೀತಿ ಅಕ್ಕ ಬರ್ತಾರೆ ಕಪ್ಪು ಇಲ್ಲೇ ನಿಲ್ಲಿ ಥ್ಯಾಂಕ್ ಯು ಅಂಚೆ ಪಾಡ್ಲೆ ಮೆಸೇಜ್ ಇಜ್ರಲ್ಲ ಪೋಚಿಂದ ಬನ್ನಿ ಹರ್ಷಿತ ಕುಲಾಲ್ ಜೈ ಪನ್ನೊಂದುಲ್ಲೇರು ಇಪ್ಪಿ ಅವ್ವ ನಾನು ಕಪ್ಪು ಎಲ್ಲ ಲೈವ್ ಹುಡುಕಿ ಬಂದೇ ಸಿಕ್ಕಿಲ್ಲ ಪ್ರೀತಿ ಬಂಡೇರು ಹೌದಾ ಒಳ್ಳೇದಾಯ್ತು ಅವರು ಹೋಗ್ಲಿಲ್ವಾ ಅಂತ ಲೈವ್ ನಾನು ಇಲ್ಲಿ ಹೇಳಿದಲ್ಲ ಆಗ ಅವರಿಗೆ ರಿಕ್ವೆಸ್ಟ್ ಮಾಡಿದೆ ನೀವು ಇವತ್ತು ಹೋಗಬೇಡಿ ನಮ್ಮ ಜನ ಎಲ್ಲ ಹೋಗ್ತಾರೆ ಅಂತ ಸೊ ಅದಕ್ಕೆ ಅವ್ರು ಹೋಗಿಲ್ವಾ ಅಂತ ಹರ್ಷಿತ ಕುಲಾಲ್ ರಕ್ಷಣೆ ಒಂಜಿ ಕ್ವೆಶ್ಚನ್ ಕೇಂಡಿ ಯಾನು ಉತ್ತರ ಕೊರಿಯ ಫುಟ್ಬಾಲ್ ಒಂದು ಪ್ರಮಿಳಾ ಕೇಶವ ಕುಲಾಲ್ ಹಾಯ್ ಚಿಕ್ಕ ಪನಂದುಲ್ಲಾರೆ ಎಂಚ ಉಳ್ಳಾರೆ ಬಂದು ಹಾಯ್ ಕೀರ್ತನ್ ಹುಷಾರುಳ್ಳೆ ಬೆಸ್ಟ್ ಆಫ್ ಲಕ್ ಫಾರ್ ಯುವರ್ ಟೆಸ್ಟ್ ಹಾಯ್ ಮಾನ್ವಿ ಹುಷಾರುಳ್ಳೆ ಬೆಸ್ಟ್ ಆಫ್ ಲಕ್ ಫಾರ್ ಯುವರ್ ಟೆಸ್ಟ್ ಕಪ್ಪು ಬಂತು ಲೈವ್ ಬಾಯ್ ಇವನೊಂದುಲ್ಲೇರಿ ಎಲ್ಲರೇ ಎನ್ಮ ವರ್ಂಬ ಓಕೆ ವರ್ಂಬ ಗಂಟೆಗಾ ಬಂತು ಲೈವ್ ಬಾಯ್ ಇವನೊಂದುಲ್ಲೇರಿ ಓಕೆ ಓಕೆ ಬಾಯ್ ಬಾಯ್ ಮತ್ತೊಮ್ಮೆ ಬನ್ನಿ ಟೈಮ್ ಇದ್ರೆ ನಡುವಲ್ಲಿ ನಾರಾಯಣ್ ಕುಲಾಲ್ ಈರು ಒಂಜಿ ಕ್ವಶನ್ ಕೇಳಿ ನವೀನನ್ನ ರಕ್ಷಣೆದು ನಾನು ಅಲ್ಲಿ ಕಮೆಂಟ್ ಹಾಕಲ್ಲ ಮೇಲೆ ನಿಂತು ನೋಡೋದು ಹೌದಾ ಹಾಗಾದ್ರೆ ಇಲ್ಲಿ ಇದ್ದು ನೋಡ್ಬೋದಲ್ಲ ಇಲ್ಲಿ ಸಹ ಇರಿ ಅಲ್ಲಿ ಸಹ ಹೋಗಿ ತೊಂದರೆ ಇಲ್ಲ ಈರು ಒಂಜಿ ಕ್ವಶನ್ ಕೇಳಿ ನವೀನ ರಕ್ಷನ್ಗೆ ಫೇವರೇಟ್ ಫುಡ್ ಇನ್ ಮ್ಯಾಂಗ್ಳೂರು ಭವ್ಯ ಬಾಯ್ ಕಪ್ಪು ಒಂದು ಪಣ್ಣರು ಪ್ರಮಿಳಾ ಕುಲಾಲ್ ವನಸಾಂಡೆ ದಾದಿ ಸ್ಪೆಷಲ್ ಎನ್ನ ವನಸಾಂಡ್ ಮನೋಲಿ ಸುಕ್ಕ ನಿಖಲ್ನ ಇಂಚಿನ ಕಜಿಪು ಒಂದು ಪನ್ನೆ ಯಾನೊಂಜಿ ಓಕೆ ಪದ್ರಾಡ್ನೆ ತಾಕು ಕ್ವಶನ್ ಕೇನು ದಾದನಲ್ಲ ಒಂಜಿ ಗುಡ್ How can we assess the effectiveness of AI in improving student learning outcomes? Question. ಬಾಯ್ ಕಪ್ಪು ಪಣಂದುಲ್ಲೇರಿ ಪ್ರಮಿಳಾ ಭವ್ಯಲ ಬಾಯ್ ಕಪ್ಪು ಪಣಂದುಲ್ಲೇರಿ ಪ್ರಮಿಳಾ ಥ್ಯಾಂಕ್ ಯು ಪಣಂದುಲ್ಲೇರಿ ಎಲ್ಲಿ ಹೋದಿರೆಲ್ಲ ಮೆಸೇಜ್ ಆಗ್ತಾ ಇರಿ ಓಡಿ ಹೋಗಿದ್ರಾ ನಿಮ್ಮ ಮೆಸೇಜು ಟಪ ಟಪ ಅಂತ ಬರಬೇಕಂತ ಹೇಳಿದ್ದು ನಾನು ಯಾರು ಟಪ ಟಪ ಅಂತ ಮೆಸೇಜ್ ಆಗ್ತಾನೆ ಇಲ್ಲ ವನಸಾಂಡ ಇಜ್ಜ ಪಣದ ಮಾತೆಲ್ಲ ಮೆಸೇಜ್ ಮಾಡಲಿ ವನಸಾಂಡ ಇಜ್ಜ ನಾರಾಯಣ್ ಕುಲಾಲ್ ರಕ್ಷನ್ ಚಾರ್ಜ್ ಜಿಪಿಟಿ ಮಲ್ತೊಂದುಲ್ಲೇ ಪ್ರಶ್ನೆ ಗೊತ್ತಾಂಡತ ಹೌ ಕ್ಯಾನ್ ವಿ ಎಕ್ಸೆಸ್ ದ ಎಫೆಕ್ಟಿವ್ನೆಸ್ ಆಫ್ AI ಇನ್ ಇಂಪ್ರೂವಿಂಗ್ ಸ್ಟೂಡೆಂಟ್ ಲರ್ನಿಂಗ್ ಔಟ್ಕಮ್ಸ್ ಅಂದುಂಡು ಉತ್ತರ ಹೆಂಗೆ ಗೊತ್ತಜ್ಜಿ ನೀವೇ ಪನೋಡವ ವೇದಕ್ಕನ ಒಂಜಿ ಕೋರಿಕೆ ಉಂಡು ನವೀನನ್ನ ಪಕ್ಕಿಲು ಮೂಜಿ ಪದ್ಯ ಪನೋಡುಗೆ ಅವು ಕೋಡೆ ಪಂತನತನಮ್ಮ ಕೂಡ ಇನಿ ಪಂಡ ಕೇನೆರೆ ಇಲ್ಲ ಓಕೆನಾ ಕೋಡೆ ಪಂತನಮ್ಮ ಆಲ್ರೆಡಿ ಪ್ರಮಿಳಾ ಕೇಶವ ಕುಲಾಲ್ ಕಜ್ಜಿಪ್ಪು ಮೂಲಂಗಿ ಪದಂಗಿ ಗಸಿ ಎಂದು ಪಣದುಲ್ಲೇರು ಓಕೆ ವೆರಿ ಗುಡ್ ಇನ್ನು ಏಕಾದಶಿ ಅಂಚನ ಅತ್ ಐತಾರ ವೆಜ್ಜೆನೆ ಕುಡವರ ಪನೋಡುಗೆ ಮಾತೆರೆಗ್ಲ ಇಷ್ಟ ಆಂಡುಗೆ ಅಂದೆ ಓಕೆ ಓಕೆ ನಿಕ್ಲೆಗ್ ಇಷ್ಟ ಆನಂದಂಡ ಎಂಕವು ಅಂಚ ಪಂಡ ಆಪುಜಿ ಆ್ಯಕ್ಚುಲಿ ತೇತ್ 11 ಜನ ಉಳ್ಳಾರತೆ 11 ಜನಲ ಪಕ್ಕಿಲು ಮೂಜಿ ಒಂಜೆ ಗುಡು ಪಲ್ಲೆ ಪಂದು ಮೆಸೇಜ್ ಮಾಡಲಿ ಅಪ್ಪ ಎಂಕ ಖುಷಿ ಆಪುನ ಅಪ್ಪ ಏನು ಪನ್ಪೆ ಕುಡೋರ. 11 ಜನಲ ಪಕ್ಕಿಲು ಮೂಜಿ ಒಂಜೆ ಗುಡು ಪಲ್ಲೆ ಪಂದು ಮೆಸೇಜ್ ಮಾಡಲಿ ಅಪ್ಪ ಎಂಕ ಖುಷಿ ಆಪುನ ಅಪ್ಪ ಏನು ಪನ್ಪೆ ಕುಡೋರ. 11 ಜನಲ ಪಕ್ಕಿಲು ಮೂಜಿ ಒಂಜೆ ಗುಡು ಪಲ್ಲೆ ಪಂದು ಮೆಸೇಜ್ ಮಾಡಲಿ ಅಪ್ಪ ಎಂಕ ಖುಷಿ ಆಪುನ ಅಪ್ಪ ಏನು ಪನ್ಪೆ ಕುಡೋರ.
ಯಾನ್ ಮೆಸೇಜ್ ಕಾತೊಂದುಲ್ಲೆ ಮಾತೆರ್ಲ ಪಲ್ನೆ ಪಕ್ಕಿಲು ಮೂಜಿ ಪಲ್ನೆ ಪಂದ್ ಮೆಸೇಜ್ ಪಡ್ಲೆ. ದಯಾನಂದ ಕುಲಾಲ್ ಬತ್ತೇರು ಹಾಯ್ ಪಣಂದುಲ್ಲೇರು ದಯಾನಂದ ಕುಲಾಲ್ ಇಜ್ಜೆ ಎಂಕ್ ಪಕ್ಕಿಲು ಆಜಿ ಬೋಡು ಪಕ್ಕಿಲು ಆಜಿ ಅವು ಇರ್ನ ಇಷ್ಟ ಇರೇಗ ಪುಡ್ಸೋತಿತ್ತಂದ ಆಜಿ ಹಾಯ್ ಕುಲಾಲ್ ದಯಾನಂದ ಕುಲಾಲ್ ಹಾಯ್ ಪಣಂದುಲ್ಲೇರು ಎಂಚ ಒಳ್ಳರು ಪ್ರಮಿಳಾ ಕೇಶವ್ ಕುಲಾಲ್ ಅಂಚದಾಲ ಇಜ್ಜಿ ಇಂಚೆನೆ ಮಲ್ತೀನಿ ಇಂದು ಪಂಡೇರು ಓಕೆ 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 ಓಕೆ. ಲಿಖಿತ್ ರಾಜ್ ಹೇಳ್ರಪ್ಪ ಹೇಳ್ರೋ ಅಂತ ಪಣಂದುಲ್ಲೇರು ಸುರು ಆಡು ಪದ್ಯ ಪಣಂದುಲ್ಲೇರು. ಏರ್ ಯಾನ್ ಮೆಸೇಜ್ ಮಾಡ್ರೆ ಪಂಡ ನಿಕ್ಲು ಏರ್ಲ ಮೆಸೇಜ್ ಪಾಡೊಂದಿಜ್ಜೇರು ಖಾಲಿ ವರ್ಮ ಜನ ಉಳ್ಳಾರು. ಪಕ್ಕಿಲು ಮೂಜಿ ಲಿರಿಕ್ಸ್ ತುಳು ಸಾಂಗ್ ಲಿರಿಕ್ಸ್ ಪಕ್ಕಿಲು ಮೂಜಿ ಲಿರಿಕ್ಸ್ ಉಂಡ ತುಪ್ಯಾನು ಉಂಡು ಉಂಡು. ಧನಂಜಯ ಮೂಲ್ಯ ಹಾಯ್ ಪಣಂದುಲ್ಲೆ ಹಾಯ್ ಧನಂಜಯ ಮೂಲ್ಯ ಬತ್ತೀರಿ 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 ಧನಂಜಯನ ಬತ್ತೀರಿ ಲೈಕ್ ಕೊರ್ಲಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಲ್ಪ್ಲಿ ಅಂಚೆನೆ ದಯಾನಂದ ಕುಲಾಲ ಲೈಕ್ ಕೊಡ್ದು ಸಪೋರ್ಟ್ ಮಲ್ಪ್ಲಿ.
ಧನಂಜಯ ಮೂಲ್ಯ ಹಾಯ್ ನಾರಾಯಣ್ ಕುಲಾಲ್ ಇರ್ನ ಪದ್ಯಗ್ ಕಾಪುನಿ ಪ್ರಮಿಳಾ ಕುಲಾಲ್ ಓಕೆ ಓಕೆ ಯಾನ್ ಪದ್ಯ ಪನ್ಪೆತ್ತೆ ಓಕೆ ಪಕ್ಕಿಲು ಮುಜಿ ಒಂಜಿ ಗುಡು ರಕ್ಷಣ ಕುಲ ಬುಡು ಬಡೊಂದುಂಡು ಬದುಲೊಂದುಂಡು ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರ್ ದಾಂತಿ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರಿಯೊಂದು ಆನ ಪಕ್ಕಿ ಪೊನ್ನನ ಲೆತ್ತದ ಉಡುಗೊರಕೇನುಂಡು ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನಿ ತೆರಿಯೊಂದು ಆನ ಪಕ್ಕಿ ಪೊನ್ನನ ಲೆತ್ತದ ಉಡುಗೊರಕೇನುಂಡು ಇಜ್ಜಿ ಬೇತೆ ಎಂಕೆ ಸೊತ್ತು ಲೋಕನೆ ಪನ್ಪುಂಡು ಇತ್ತೆ ಸೋತೆ ಕೊರ್ಪಿ ವಸ್ತು ಬಾಲೆನೆ ಮೂಲುಂಡು ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಒಂದುವೇ ಮೋನೆ ಒಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು ಇರೆನನೆ ರೂಪ ಇರೆನನೆ ಕೋಪ ಜನ್ಮಗು ಬತ್ತುಂಡು ಒಂದುವೇ ಮೋನೆ ಒಂದುವೇ ನೇನೆ ಒಂಜೆಕ್ ಕೊರುದಾಂಡು ಇರೆನನೆ ಕೋಪ ಇರೆನನೆ ರೂಪ ಜನ್ಮಗು ಬತ್ತುಂಡು ತೆಲಿಪುನ ಬೊಡೆದಿ ನಲಿಪುನ ಬಾಲೆ ಇಲ್ಲಗ ಪೊರ್ಲಾಂಡು ಬುಲಿಪುನ ಕಂಡನಿ ಆವೆರೆ ಸೇಲೆ ಜೆಪ್ಪುಲೆ ಪೊರ್ತಾಂಡು ಪಕ್ಕಿಲು ಮೋಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರ ದಾಂತಿ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತೋಷ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ ಥ್ಯಾಂಕ್ ಯು ಮಾತೆರೆಗಳ ಒಂದು ರಿಕ್ವೆಸ್ಟ್ ಮಂತೀನಿ ವೇದ ಕುಲಾಲ್ ಸೊ ಅರೆಗೆ ಈ ಪದ್ಯ ಡೆಡಿಕೇಟೆಡ್ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಒಂಜಿ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್ ಎಂಚ ಮನ್ಪುಂಡ ನಿಕ್ಲು ಮೆಸೇಜ್ ಪಾಡೋಡು ಸೋಕ ಆತಂಡು ಒಂದು ಮೆಸೇಜ್ ಪಾಡಲೆ ಸೋಕ ಆತಂಡು ಅಂಚ ಒಂಜಿ 10 ಮೆಸೇಜ್ ಬತ್ತಂಡ ಎಂಕ ಖುಷಿ ಆಪುಂಡು ಆಂಡ ಸೋಕ ಆಂಡ ದಾಂಡ ಪಂದ ಆಪುಂಡು ಅವೇ ಸೋಕ ಆತಂಡು ಒಂಜಿ ಮೆಸೇಜ್ ಬತ್ತಂಡು ಸೋಕ ಆತಂಡು 2 ಮೆಸೇಜ್ ಬತ್ತಂಡು ವೇದಕ್ಕನ ಕಡಿರ್ದು ಹಾರ್ಟ್ ಕಾಡ ಪುರಂದುಲಿರ್ತೆ ಸಿಂಚನ ಕಾರ್ಟೂನ್ ಸೋಕ ಆತನಂದು ಪಂಡೇರು ಕಮಲ ಕುಲಾಲ್ ಸೋಕ ಆತನಂದು ಮೆಸೇಜ್ ಮಂತೇರು ಕುಲಾಲ್ ಕೀರ್ತಿ ಸೂಪರ್ ಎಂದು ಮೆಸೇಜ್ ಮಂತೇರು ಅಂಚನೆ ನನ್ನಲ್ಲ ಮೆಸೇಜ್ ಬರೋಡು
ಪ್ರಮೋದ್ ಕುಲಾಲ್ ಎಡ್ಡೆ ಆತಂಡಿ ಎಂದು ಬಂಡೇರಿ ಥ್ಯಾಂಕ್ ಯು. ಪ್ರಮೋದ್ ಕುಲಾಲ್ ಎಡ್ಡೆ ಆತಂಡಿ ರಕ್ಷಣ್ ಕುಲಾಲ್ ದಯ ಮಣಿ ಪೂಜೇರು ಸರಿತಾ ಕುಲಾಲ್ ನೈಸ್ ಪಣಂದುಲ್ಲೇರು. ನಾಳೆ ಕುಲಾಲ್ ಕಮಲಕ್ಕ ದೂರ ಪೋದಿತ್ತೇರು ಎಂದು ಕೇನಂದುಲ್ಲೇರು. ವನಸ್ ಮಲ್ಪೆರಿ ಎಂದು ಪಂಡೇರಿ ಕಮಲ್ ಕುಲಾಲ್ ಬೊಕ್ಕ ನಾರಾಯಣ್ ಕುಲಾಲ್ ದಾದೆ ಸ್ಪೆಷಲ್ ಕಮಲಕ್ಕ ಅಂತ ಕೇನಂದುಲ್ಲೇರಿ. ಕಮಲ್ ಕುಲಾಲ್ ಇರ್ನ ಆಂಡೆ ವನಸ್ ನಾರಾಯಣನ್ನ ಅಂತ ಕೇಂಡೇರಿ. ಭೂತಾಯಿ ಪಣಂದುಲ್ಲೇರಿ ಕಮಲಕ್ಕ. ರಕ್ಷಣ್ ಕುಲಾಲ್ ಏತ್ ಗಂಟೆ ಆಂಡಿ ಎಂದು ಕೇನಂದುಲ್ಲೇರು. ಇತ್ತೆ ಮುಲ್ಪ 7:45 ಆಂಡ್. ಸೊ ರಕ್ಷಣ್ ಕುಲಾಲ್ ಓಲ್ಲರು ಒಂಜಿ 3 ಗಂಟೆ ಆಯ್ನಟ ಮನ್ಪು ಧನಂಜಯ ಮೂಲ್ಯ ಸೂಪರ್ ಪಣಂದುಲ್ಲೇರು. ಧನಂಜಯ ದಾದನ ಮೆಸೇಜ್ ಪಾಡೊಂದುಪ್ಪುಲೆ ಸೂಪರ್ ಪಣಂದು ಥ್ಯಾಂಕ್ ಯು. ಧನಂಜಯ ಲೈಕ್ ಕೊರಿಯಾರ ಇರು ಲೈಕ್ ಕೊರ್ತು ಜಡೊಂಜಿ ಲೈಕ್ ಕೊರ್ಲೆ. ವಿನಯ್ ಕುಲಾಲ್ ಬೊಕ್ಕ ದಯಾನಂದ್ ಕುಲಾಲ್ ಪುರ ಓಡೆ ಪೋಯಿರು ಮಾತೆಲ್ಲ ಬತ್ತೊಂಜಿ ಲೈಕ್ ಕೊರ್ಲೆ. ಲೈಕ್ ಕೊರ್ತಿನಕುಲು ಪಿರ ಕೊರೊಚ್ಚಿ ಅವು ಪೋಪುಂಡು. ರಕ್ಷಣ್ ಕುಲಾಲ್ ನಿಕುಲು ಏತ್ ಗಂಟೆ ಮುಟ್ಟ ಉಳ್ಳಾರು ಇತ್ತ ಏತಾನು ಗಂಟೆ ಉರುಡು ಎನ್ ಮಂಡ ಒರಂಬರೆ ಆತಿಜಿ ನಲ್ಲ. ಸೊ ನಮ್ಮಂಜಿ 10 ಗಂಟೆ ಒಪ್ಪುಗನ ಅಂದದ. ಪತ್ತು ಗಂಟೆ ಒಪ್ಪುಗದ 10 ಗಂಟೆ ಬೊಕ್ಕ ಪೋಯಿ. ರಕ್ಷಣ್ ಕುಲಾಲ್ ಓಲ್ಲೇರು ಅಂದಕ್ಕೆ ಏನೊಂದುಲ್ಲೇರು ಸೂಪರ್ ಎಂದು ಪಣೊಂದುಲ್ಲೇರು. ಧನಂಜಯ ಮೂಲ್ಯ ಸೋಕ ಆತನಂದು ಪಂಡೇರು. ಭವ್ಯ ಸೆಡ್ ಹಾಯ್ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಇರ್ನ ಹೋಮ್ ಟೂರ್ ಏಪ ಅಂತ ಕೇನೊಂದುಲ್ಲೇರು. ಹೊಳ್ತಾ ದುಬೈದ ಊರ್ದನ ದುಬೈದ ಹೋಮ್ ಟೂರ್ ಮನ್ಪೆರ ಆಪುಜಿ ಊರ್ದಂಡ ಪಂಡಲ್ ಮನ್ಪುಗ ಇತ್ತೆ ಬರ್ಚಿ ಒಂದು ಸಮಯ ಪೋಡ್ ಊರು ಬನ್ನಾಗ. ರಕ್ಷಣ್ ಕುಲಾಲ್ ಎನ್ನ 90% ಬತ್ತನು ಎಂದು ಪಂಡಿರು ದಾದ ಊರುದ ಎನ್ನ 90% ಪಂಡ 90% ನನ್ನ ಒಂಜಿ 10% ಉಂಡದ ತೂಕ 10% ಏತ ಆಪುನ ಆತ ತೂಲ ಬೊಕ್ಕ ಆಯ್ಜಿನ ಅಂತ ಅರ್ಸುಡ ಡಾಟಾ ಶೇರಿಂಗ್ ದೇತವನು. ಊರಿದ ಹೋಮ್ ಟೂರು ಇತ್ತೆ ಬುಡ್ಚೆ ಅಂತ ಬೊಕ್ಕ ಮನ್ಪುಗ ಪಂಡಲ ಯಾನು ಊರು ಬಣ್ಣ ಮನ್ಪುಗ ಅಂತ ಲೈವ್ಲ ಮನ್ಪುಗ ಊರು ಬಣ್ಣಗ ಹೋಮ್ ಟೂರ್ಲ ಮನ್ಪುಗ ಅಪ್ಪ ನಂಗೆ ಸರಿ ಆಪು. ನಾರಾಯಣ್ ಕುಲಾಲ್ ಅರ್ಶುನ 100% ಬತ್ತದಿಪ್ಪು ಅಂತ ಪಂಡೇರು. ದುಬೈದ ದಾನೆ ಆಪುಜಿ ಇಂದ ರಕ್ಷಣ್ ಕುಲಾಲ್ಕೆ ಏನಂದುಲ್ಲೇರು. ದುಬೈದ ಪಂಡ ಎಲ್ಲಿಯ ರೂಮು ಬೊಕ್ಕ ಕಂಜೆಸ್ಟೆಡ್ ಉಂಡು ಬ್ಯಾಚುಲರ್ ಅಂಕಲ ರೂಮ್ ನಿಕ್ಲೆ ಪೂರ ಗೊತ್ತು ಪುಣ ತೆಂಚಪ್ಪುಣದು. ಸೊ ಅಲ್ಪ ಮುಲ್ಪ ಸಾಮಾನು ಟ್ರಾಸಿಪ್ಪುಂಡು ಅವೇನು ಪೂರ ತುಜ್ಪವನ ಸರಿ ಆಪುಜ ತೈಕ್ ಬೋಡ ಹತ್ರ ಈ ಪಿರವದ ಗೋಡೆನು ತೂಂದಿತ್ತಡಾಣಿ ನಾನು ಇಡೀ ಪೋಸ್ಟರ್ ಮೀನು ಕಾಣಪೆ ನೆಕ್ಸ್ಟ್ ದಾದನ್ನಲ್ಲ ಶೋಗುದಂಜಿ ನವೀನ್ ತುಳು ಲಾಕ್ಸ್ ಅಂತ ಬರೆಯೋದು ಪೋಸ್ಟರ್ ಪಾಡ್ದು ಕೊಡ್ಪೆ. ಬೊಕ್ಕ ಮೆಸೇಜ್ ಪಾಡ್ಲೆ ಒಂಜಿ ಟಪ ಮೆಸೇಜ್ ಪಾಡ್ಲೆ ಏರ್ಲ ಮೆಸೇಜ್ ಪಾಡೊಂದು ಜರ್ದಾನೆ. ತ್ರಿಷಾ ಕುಲಾಲ್ ಓಡೆ ಪೋತೀರಿ ಮೆಸೇಜ್ ಇಜ್ಜಿ. ಸಂಜನಾ ಮಲ್ಲಿಕಾ ದುಬೈ ಬತ್ತೀರ ಹಾಯ್ ಬ್ರೋ ಪಣೊಂದುಲ್ಲೇರ ಹಾಯ್ ಮಲ್ಲಿಕಕ್ಕ ಲೈಕ್ ಮಂತೆ ಥ್ಯಾಂಕ್ ಯು ಮಲ್ಲಿಕಕ್ಕ. ಇನ್ನೊಂಜಿ
ಐವ ಲೈಕ್ ಆವಡುಂದು ಯಾನು ಎನ್ನೊಂದುಲ್ಲೆ. ಸೊ 43 ಜನ 7 ಜನ ಬಾಕಿ ಉಲ್ಲೇರು ನನ್ನ ಇರುವಂಥ ಶೇರ್ ಮನ್ಪುಲಿ ಇರ್ನ ಫ್ರೆಂಡ್ಸ್ ನಕ್ಲಿ ಲೈಕ್ ಬರೇ ಲೈವ್ ಯಾನು ಇರ್ನ ಲೈವ್ ಯಾಕಡೆ ಸರ್ಚ್ ಮಂತೆ ಫ್ರೀ ಉಪ್ಪುನಾಗ ತಿಕ್ಕಿ ಜಿಂಕ್ ಕುಶಾಲ್ ಕುಲಾಲ್ ಬನ್ನಿ ಬನ್ನಿ ಜನರೇ ಪಣದುಲ್ಲೇರು. ಮಲ್ಲಿಕಕ್ಕ ಬನ್ನಿ ಬನ್ನಿ ಜನರೇ ಪಣದುಲ್ಲೇರು. ಥ್ಯಾಂಕ್ ಯು ಮಲ್ಲಿಕಕ್ಕ. ಕುಶಾಲ್ ಕುಲಾಲ್ ಎಲ್ಲಿದ್ದೀರಿ ನೀವು, ಯಾಕೆ ಹೋಗ್ತಾ ಇದ್ದೀರಿ? ಬನ್ನಿ ಕೂತ್ಕೊಳ್ಳಿ ಸ್ವಲ್ಪ ಲೈವಲ್ಲಿ. ರಾಜೇಶ್ ಅನ್ನ ಸಹ ಬಂದರು ಹೋದರು. ನೇಹ ಬನ್ನಿ, ನೇಹ ಎಲ್ಲಿದ್ದಾರೆ? ರಜೆನ ಇರಗಿ ನೀ ಇಂದಕ್ಕೆ ಏನೋದಿಲ್ಲ ಅಂದು ಎಂಕ ರಜೆ ಪಗೇಳಿಲ್ಲ 2 ಗಂಟೆ ಲೈವ್ ಮಂತಿತ್ತೆ. ಜನ ಜಾಸ್ತಿ ಆಯ್ತು ಅಂತ ಜನ ಇತ್ತೇರು. ಇನಿ ಒಂಜಿ 20 ಜನ 30 ಜನ ಮುಟ್ಟ ಆದಿತ್ತೇರು ಬೊಕ್ಕ ಲೈಕ್ ಕೊಡ್ದು ಪೋಯರು 40 ಜನ. ಸೊ ಬರಂದುಲ್ಲೇರು ಪೋಪೇರು ಬರ್ಪೇರು ಅಂತಂದುಲ್ಲೇರು. ಬೊಕ್ಕ ಬೊಕ್ಕ ಪ್ರೀತಿ ಅಕ್ಕಲೆತ್ತೇರು. ಪ್ರೀತಿ ಅಕ್ಕನ ಲೈವ್ ಸ್ಟಾರ್ಟ್ ಅನ್ನತ್ತ ಅಂತ ಅಂತೆ ಜನ ಹಂಚಿಪೋಯರು. ಕುಶಾಲ್ ಕುಲಾಲ್ ಕೆಟ್ಟಿ ಬನ್ನಿ ಅಂತ ಬಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾಯ್ ಮಲ್ಲಿಕಕ್ಕ ಹಾಕೇನದುಲ್ಲೇರು. ಪ್ರಮೀಲಾ ಕುಶಾಲ್ ಕುಲಾಲ್, ಪ್ರಮೀಲಾ ಕೇಶವ್ ಕುಲಾಲ್, ತ್ರಿಷಾ ಕುಲಾಲ್ ಒಳ್ಳೆರು ಅಂತ ಕೇನೊಂದುಲ್ಲೇರು. ಧನಂಜಯ ಕುಲಾಲ್ ಬಂದೆ ಕುಶಲ ಅಂದು ಪಂಡೇರು. ನಾರಾಯಣ್ ಕುಲಾಲ್ ಧನಂಜಯ ಮೂಲ್ಯ ಕೊರಿಯೆ ಪಂಡೇರು. ಮಲ್ಲಿಕಾ ದುಬೈ ಧನಂಜಯನ್ನ ಹಾಯ್ ಎಂದು ಪಣೊಂದುಲ್ಲೇರು. ಧನಂಜಯನ್ನ ಮಲ್ಲಿಕಾ ಗುರ್ತಂಡತ ಮುರಣಿ ಸಪೋರ್ಟ್ ಮಲ್ತಿದಾರಂತ ತೋಜುಂಡು. ಎನ್ನ ವೀಡಿಯೋ ತೂದು ಗಿಫ್ಟ್ ಕೊರ್ಲೆ ಆರ ಆಲ್ರೆಡಿ ಕೊಡ್ತೇನಾ ಅಂದ ಅಪ್ಪನು ಫಸ್ಟ್ ಲೈವ್ ಡೀರ್ ಬತ್ತುಪ್ಪು ಇರತ್ತೆ ಅಪ್ಪಗ. FT ವನಯ ಹಾಯ್ ಅಂಕಲ್, ಐ ಆಮ್ ಯುವರ್ ಡಾಟರ್ಸ್ ಫ್ರೆಂಡ್ ಎಂದು ಪನ್ನೊಂದುಲ್ಲೇರು. ಹಾಯ್ ಅವರ್ ಯು ತುಳು ಬರ್ಪುಣ ಎಂಚ ಉಳ್ಳಾರು ಒನಸಾಂಡ ಲೈಕ್ ಕೊರ್ಲೆ. FT ವಿನಯ ಪ್ಲೀಸ್ ಗಿವ್ ದ ಲೈಕ್. ಧನಂಜಯ್ ಹಾಯ್ ಪಣೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಹಾಯ್ ವನ್ಯ ಪಣೊಂದುಲ್ಲೇರಾ. ಓಕೆ ವನ್ಯ ಸಾರಿ ಹಾಯ್ ತ್ರಿಷಾ ಪಣೊಂದುಲ್ಲೇರು. ವನ್ಯ ಪ್ಲೀಸ್ ಗಿವ್ ದ ಲೈಕ್ ಫಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಕಮಿಂಗ್ ಫಾರ್ ಮೈ ಲೈವ್. ಮಲ್ಲಿಕಾ ದುಬೈ ದಾದ ಸ್ಪೆಷಲ್ ಸಂಡೇ ಕೇನೊಂದುಲ್ಲೇರು. ಎಂಕ್ ಮನೋಲಿ ಸುಕ್ಕ ಮಲ್ತದೆ ಯಾನು ಇರೆಗ್ ದಾದ ಮಲ್ಲಿಕಕ್ಕ. ತ್ರಿಷಾ ಕುಲಾಲ್ ಇಜ್ಜಿ ಕ್ರಿಸ್ಟಿಯನ್ ಪಣಂದುಲ್ಲೇರು. ಇಟ್ಸ್ ಓಕೆ, ವಿ ಕ್ಯಾನ್ ಸ್ಪೀಕ್ ಇನ್ ಇಂಗ್ಲೀಷ್. ಕ್ರಿಶ್ಚಿಯನ್ ಭಾಷೆ ಜಾಸ್ತಿ ಗೊತ್ತು ಜಿಂಕ್ ಬುಕ್ಕಡೆ ದಯನಾಚೀಟು. ಮಲ್ಲಿಕಾ ದುಬೈ ದಾದ ಸ್ಪೆಷಲ್ ಸಂಡೇ ಕ್ಯಾನ್ ಪಂಡೆ. ತ್ರಿಷಾ ಕುಲಾಲ್ ಹಾಯ್ ಪಣಂದುಲ್ಲೇರು. ಮಲ್ಲಿಕಾ ದುಬೈ ಬೊಕ್ಕ ವನ್ಯ ಅವರ್ ಯು ಡಿಡ್ ಯು ಗಿವ್ ದ ಲೈಕ್ ಫಾರ್ ಮೀ ಪ್ಲೀಸ್ ಗಿವ್ ದ ಲೈಕ್. ಥ್ಯಾಂಕ್ ಯು. ರಕ್ಷನ್ ಕುಲಾಲ್ ಬೊರೋಸ ಅಂದ್ ಬನ್ನಿ. ಬೊರೋಸ ಬಂಡ ಎಡ್ಡೆ ಉಳ್ಳೆ ಅಂದ್ ವನ್ಯ ಅಮಿ ಬೊರೋಸ. ಓಕೆ ಮಲ್ಲಿಕ್ ದುಬೈ ರಕ್ಷನ್ ಹಾಯ್. ರಕ್ಷನ್ ಕುಲಾಲ್ ಕೋಸಿ ಆಸ ಕೇಳ್ನೆ ಕೋಸಿ ಆಸ ಅಂದ್ ಕೋಸಿ ಆಸ ಪಂಡ ಎಂಜಿನ ಎಂಚ ಉಳ್ಳಾರಂದ ಇದು ಆದಾದ ಕಲ್ಪవచ్చు ಮಾರ ಪೊಕ್ಕಡೆ ಅಲ್ಲೇ ಬೇಜರ ಬೊಕ್ಕ. ನಯನ ಕುಲಾಲ್ ನಾರಾಯಣ್ ಕುಲಾಲ್ ರಕ್ಷನ್ಗೆ ಕ್ರಿಶ್ಚಿಯನ್ ಭಾಷೆ ಸೋಕು ಬರ್ಪುಂಡು ಅಲ್ಪ ಪೆರ್ಮೈಡ್ ಬರ್ಪುಂಡು. ವನ್ಯ ಐ ಆಮ್ ಗುಡ್ಡು ಎಂದು ಬನೊಂದುಲ್ಲೇರು. ಓಕೆ ಥ್ಯಾಂಕ್ ಯು. ವನ್ಯಗೆ ಲೈಕ್ ಕೊರ್ಲೆ ಎಂದು ಅಕಲ ಭಾಷೆ ಎಂಚ ಪನ್ಪಿನಿ ಪನ್ಲೆ ಇರಲ್ಲ ಗೊತ್ತಿತ್ತಂಡ. ಲೈಕ್ ಕೊರಿಯರ ಅಂದು. ಓಕೆ ಓಕೆ ಲೈಕ್ ಕೊಡ್ತೇವೆ ಲೈಕ್ ಕೊರಿಯರ ಅಂದು ಪಂಡ್ರೆ ಅಪ್ಪುಜಿ. ಬನ್ನಿ ಬನ್ನಿ ಜನರೇ ಲೈಕ್ ಕಾರ್. ಓಹ್ ಲೈಕ್ ಕಾರ್ ಅಂದ. ಓಕೆ ಓಕೆ ವನ್ಯ ಲೈಕ್ ಕಾರ್ ಥ್ಯಾಂಕ್ ಯು. ಮಲ್ಲಿಕಾ ದುಬೈ ಕಲೇಗಾ ಅಂದವಣ್ಣ ಬೊಕ್ಕ. ನಾರಾಯಣ್ ಕುಲಾಲ್ ರಕ್ಷನ್ ಗೊತ್ತುಪ್ಪು ಎಂದು ಪಣ್ಪೇರು. ರಕ್ಷನ್ ಕುಲಾಲ್ ಜೋಲು ಜಲೆ ಕೇಳ್ನೆ ಝೋನ್ ಜಲೆ ಪಂಡ ವನಸಾಂಡ ಅಂದ ಅವು ಗೊತ್ತು ನೆಂಕ್. ಜೋಲತ್ ಜವನ್ ಜಲೆ ಕಾ ಅಂದ. ಪ್ರಮೀಲಾ ಕೇಶವ್ ಕುಲಾಲ್ ರಕ್ಷನ್ನ ಕೈತಲ್ ಉಲ್ಲೇರ ತಂಚ ನಾರಾಯಣ್ ಕುಲಾಲ್ ಎಂದು ಪಣದುಲ್ಲೇರು. ಅಂದ ಅರ್ನ ಕೈತಲ್ ಉಲ್ಲೇರು ಅಂಚಾರೆ ಗೊತ್ತುಂಡು. ఒక ಭಾಷೆ ಕಲ್ತಂಡ ಎಡ್ಡೆ ಏತು ಭಾಷೆ ಕಲ್ತಂಡ ಎಡ್ಡೆ ದುಬೈ ಪುರ ಬತ್ತಂಡ ಮಸ್ತ್ ಭಾಷೆ ಗೊತ್ತುಬೋಡು ಭಾರಿ ಖುಷಿ ಆಪುಂಡು. ಸೊ ರಕ್ಷಣ ನನ್ನ ಫ್ಯೂಚರ್ ಡೋಲ ದುಬೈ ಬರ್ಪೆಂಡ ಭಾಷೆ ಕಲ್ತೊಂದು ಬಲ ಮಾತ ಮಲಯಾಳಿ ತಮಿಳ್ ಕ್ರಿಶ್ಚಿಯನ್ ಪೂರ. ತ್ರಿಷಾ ಕುಲಾಲ್ ಲೈಕ್ ಮಾಡಿ ವನ್ಯ ಕನ್ನಡ ಬರ್ಪುಳ ಅಲ್ಲಿಗೆ. ಓಕೆ ಓಕೆ ರಕ್ಷನ್ ಕುಲಾಲ್ ನಿತ್ಯ ಕಾಲೆ ಖೈಲ್ನೆ ನಿತ್ಯ ಕಾಲೆ ವನ್ಯ. ನಾರಾಯಣ್ ಕುಲಾಲ್ ಅವಲ ಅಂದಿ ಆಯ್ ಹುಷಾರತ್ತ. ಮಲ್ಲಿಕಾ ದುಬೈ ಏಪ ಊರುಗು ನವೀನನ್ನ ಕೆನೊಂದುಲ್ಲೇರು. ಯಾನು ನನ್ನ ನೆಕ್ಸ್ಟ್ ಇಯರ್ ಒಂಜಿ ದಾದನ ಫಂಕ್ಷನ್ ಉಂಡು ಪಂದು ವೆಯ್ಟ್ ಮಂತೊಂದುಲ್ಲೆ ಏರ್ನನ. ಸೊ ಪಂಡ ಏರ್ನನ ಉಂಡ ಎಂಕಲ್ನ ಒಂಜಿ ಕುಟುಂಬದ ಉಲಾಯ್ಡ್ ಎಂಕಲ್ನ ಅವು ದಾದನ ರಿವೀಲ್ ಮನ್ಪರೆ ಇಜ್ಜಿತ್ತೆ. ಸೊ ಅವು
ಆಂಡ ಕನ್ಫರ್ಮ್ ಆಂಡ ಒಂಜಿ ತೂಡು ಹೊರ ಪೋದು ಬರೋಡು ಮದ್ಮೆಗೆ. ಓ ಮದ್ಮೆ ಸೊ ಮದ್ಮೆ ಅಂದು ಗೊತ್ತಾಂಡತ್ತ. ಓಕೆ ಓಕೆ ಥ್ಯಾಂಕ್ ಯು. ಮದ್ಮೆ ಉಂಡು ಒಂಜಿ ಮದ್ಮೆ ಒಪ್ಪೋಡು ಒಂದುಂಡು ಅಕ್ಕೊಳು ಡೇಟ್ ಕನ್ಫರ್ಮ್ ಅಂತಿಜೀರು. ಸೊ ಕನ್ಫರ್ಮ್ ಆಂಡ ಯಾನು ಊರು ಪೋಯಾರುಂಡು ತೂಡು ಗೊತ್ತುಜ್ಜಿ. ಮುರಣಿ ಪೋದು ಬತ್ತಿನಾತ್ರಿ ಇತ್ತ 2 ತಿಂಗಳು ಆಯ್ನಾತ್ರಿ, 2 ತಿಂಗಳು ಆತುಜಿ. ನಾರಾಯಣ್ ಕುಲಾಲ್ ಕಜಿಪು ಎಂಚಿನ ಅಡುಗೆ ಕಜಿಪು ಎಂಚಿನ ಅಂದುಗೆ ಅಚ್ಚ ಅಚ್ಚ. ರಕ್ಷಣ್ ಕುಲಾಲ್ ತಿಳ್ತೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಮದಿಮೇಗ್ ಮದಿಮೇಗ್ ಅವು ಕನ್ಫರ್ಮ್ ಆಯ್ನೆ ಯಾನು ರಿವೀಲ್ ಮನ್ಪೋಯ ಮದಿಮೇಗ್ ಪೋಪಿನ ಕನ್ಫರ್ಮ್ ಆತುಜಿತ್ತೆ. ಪ್ರಮೀಲಾ ಕೇಶವ್ ಎಂಕ್ ಗೊತ್ತಾಂಡು ಏರ್ನ ಪನೊಂದುಲ್ಲೇರು. ಓ ಅಂದ ಗೊತ್ತಾಂಡ ಎಡ್ಡೆ. ಓಕೆ ಮಾತೆರೆಲ್ಲ ಥ್ಯಾಂಕ್ಸ್. ಮಸ್ತ್ ಪೊರ್ತು ಲೈವಡ್ ಉಳ್ಳಾರ ಎಂಕ್ ಮ್ಯಾರೇಜಿನ ಪೂರ ದೆಂಗದ ದಿಯರ ಬಲ್ಲಿ ದೆಂಗಾಯರ ಇಜ್ಜಿಂದು. ಮ್ಯಾರೇಜ್ ಪಂಡ ಎನ್ನ ಮ್ಯಾರೇಜ್ ಅತ್ತಿ ಎನ್ನ ಮ್ಯಾರೇಜ್ ಅಂಡ ದೆಂಗಾಯರ ಬಲ್ಲಿ ಬೇತಕಲ ಮ್ಯಾರೇಜ್ ಅತ್ತೆ ಅಂಚ ಅಕ್ಕಲು ಬಕ್ಕ ನೆರಿಯಡ್ಡ ದಾಯಗಿರ್ ಪಂಡಿನಿಂದ ಅಂಚ ಅವು ಸಸ್ಪೆನ್ಸ್ ಆದುಪ್ಪಾಡು. ಮ್ಯಾರೇಜಿಂದ ಗೊತ್ತಾಂಡು. ಓಕೆ ಪಂಡದ ಫೋನ್ ಒಂಜಿ ತತ್ಮೋಸೋಡು. ನಾರಾಯಣ್ ಕುಲಾಲ್ ಎಂಕ್ಲೇಗ್ಲಾ ಅಂದು ಪಂಡ್ಪೇರು. ಅವು ಕುಲಾಲ್ನಕ್ಲೆ ಪೂರ ಗೊತ್ತಾವಂದು ಎಪ್ಪುಂಡು ದಾದ ಅನ್ಪುನು. ರಕ್ಷಣ್ ಕುಲಾಲ್ ಎಂಕ್ ಗೊತ್ತಾಂಡು ಕೃತಿಯಕ್ಕನತೆ ಎಂದಕ್ಕೆ ಏನಂದುಲ್ಲೇರು. ಧನಂಜಯ ಮೂಲ್ಯ ಮಲ್ಲಿಕ ಅಕ್ಕಾಗ ಇತ್ತೆ ಹಾಯ್ ಪಣೊಂದುಲ್ಲೇರು. ಧನಂಜಯ ಮೂಲ್ಯ ಮಲ್ಲಿಕಾ ದುಬೈ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಒಂದು ಇತ್ತೇನೆ ಮೆಸೇಜ್ ಮಾಡೊಂದುಲ್ಲೇರು. ವಾನ್ಯ ಯುವರ್ ವಿಡಿಯೋಸ್ ಆರ್ ಗ್ರೇಟ್ ಅಂಕಲ್ ಅಂತ ಪನ್ನೋರು. ಥ್ಯಾಂಕ್ ಯು ಸೋ ಮಚ್. ಐ ರಿಲೀಸ್ ಇಟ್ ಟುಡೇ ಒನ್ ಮೋರ್ ವಿಡಿಯೋ. ಸೊ ಪ್ಲೀಸ್ ಚೆಕ್ ಇಟ್ ಔಟ್ ಆ್ಯಂಡ್ ಲೈಕ್ ದ ವಿಡಿಯೋ ಆ್ಯಂಡ್ ಸಪೋರ್ಟ್ ಮೀ ಆ್ಯಂಡ್ ಯು ಕ್ಯಾನ್ ಶೇರ್ ಯುವರ್ ಫ್ರೆಂಡ್ಸ್ ಆಲ್ಸೋ. ದೇ ಕ್ಯಾನ್ ಲೈಕ್ ಆ್ಯಂಡ್ ಸಪೋರ್ಟ್ ಟು ಮೀ. ಥ್ಯಾಂಕ್ ಯು ವನ್ಯ ಕಮಿಂಗ್ ಫಾರ್ ಮೈ ಲೈವ್. Narayan Kulal, you can support me every day when I come to live in the evening, like 8:30 Indian timing, after 8:30. So don't come before writing or reading. After, if you have time, then come. Thank you so much. Narayan Kulal, ಅಂದು ಬಲ ಮದ್ಮೆಗ್ ಎಂದು ಪನೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಅರೆಗಿತ್ತೆ ಗೋಚರ ಆಯ್ನೇನ ಅಂದಕ್ಕೆ ಏನೊಂದುಲ್ಲೇರು. ಧನಂಜಯ ಮೂಲ್ಯಕ್ಕೆ ಏನಾರು. ಕುಶಲ್ ಕುಲಾಲ್ ಸೆಡ್ ಹಾಯ್ ಪನೊಂದುಲ್ಲೇರು. ಕುಶಲ್ ಕುಲಾಲ್ ಮೆಸೇಜ್ ಪಾಡ್ಲೆ. ಧನಂಜಯ ಕುಲಾಲ್ ನಾರಾಯಣ್ ಬ್ರೋ ಹಾಯ್ ಪನೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಕುಶಲ್ ಸಿಸ್ ಹೂ ಪನೊಂದುಲ್ಲೇರು. ಕುಶಲ್ ಕುಲಾಲ್ ಮಲ್ಲಿಕಾ ಸಿಸ್ ನಮ್ಮರೆ ದುಬೈ ಡುಪ್ಪುನಿ ಅರೆಗ್ಲ ಚಾನೆಲ್ ಪುರೊಂಡು. ಸೊ ಇರೆಗ್ ಟೈಮ್ ಉಪ್ಪುನಗಾರನ ಚಾಲೆನ್ ವಿಸಿಟ್ ಮಲ್ತದೆ ಒಂಜಿ 2 ವೀಡಿಯೋ ತೂದು ಬೊಕ್ಕಾರೇನು ಕನೆಕ್ಟ್ ಮನ್ಪ್ಲೆ. ಅವೇ ಕನೆಕ್ಟ್ ಮನ್ಪುನ ಮಂಡ ಒಂಜಿ ದಾದೊಂದು ಗೊತ್ತಾಂಡತೆ ಅವು ಪುದರ್ ಪಂಡ್ರೆ ಬಲ್ಲಿ ಬನ್ಪೇರು ಐಕ್. ಸೊ ಮಲ್ಲಿಕಾ ದುಬೈ ನವೀನನ್ನ ವಿಡಿಯೋ ತೂದು ಗಿಫ್ಟ್ ಕೊರ್ಪಾಲೆ ಎಂದು ಯಾನು ಮಾತಾಡಲ್ಲ ಪನೊಂದುಲ್ಲೆ ಮಲ್ಲಿಕಕ್ಕ ಅಕ್ಕಲು ಕೊರೊಂದುಲ್ಲೇರಿಂದ ಎನ್ನಿವೇನು ಬೊಕ್ಕ ಇತ್ತೆ ಯಾನು ದೂರ ಉಳ್ಳತ್ತೆ. ಸೊ ಕೈತಲಿತ್ತು ನಂಡ ತಿಕ್ಕದಂಡಲ್ಲ ಪನೊಳ್ಳಿ ಅಕ್ಕಲೆ ಗೇಪಲ್ಲ ಯಾನು ದೂರ ಉಳ್ಳೆ ಖಾಲಿ ವಾಟ್ಸಪ್ಡೇ ಪನ್ಪಿನ ಆತೆ. ಸೊ ಅಕ್ಕಳು ಮನ್ಪೇರು ಅಲ್ಲ ಪೊಡೆಚ್ಚಿ. ಧನಂಜಯ ಮೂಲ್ಯ ಗೀರ್ ಪೊರ್ಬುಲು ಇಜ್ಜೇರು ಇಜ್ಜಿಂಡ ಅರೆಡ ಕಲ್ತದೋಳಿ ಅಂದತ ನಮ್ಮ ದುಂಬು ಪೋಂತ ತರ್ನ ಇಲ್ಲಡೆ ಪುರ ಅವು ಅರ್ಥಪುಡು ಭಾಷೆ ಪುರ ಅಂಡಲ್ಲ ಪಾತೆರೆ ಆಪು ಜಾತಿ. ಬನ್ನಿ ಬನ್ನಿ ಜನರೇ ಪನ್ನೊಂದುಲ್ಲೇರು ಮಲ್ಲಿಕಕ್ಕ ಅಂದೆ ಮಾತೆಲ್ಲ ಬಲೆ. ಸೊ ನಿಕ್ಲೆಗೆ ಓವಂಡಲ್ಲ ಸಾಂಗ್ ಬೋಡಿತ್ತನ ಕೇಳಿ ಒಂಜಿ ಸಾಂಗ್ ಪನ್ಪುಂಡ ಪನ್ಕ ಬೋರ್ ಆಪುಂಡು ನನ್ನ ಪಾತೆರ್ದು. ಮಲ್ಲಿಕಾ ದುಬೈ ಸಾಂಗ್ ಪಲ್ನೆ ರಕ್ಷನ್ ಪೋಯಿ ಎಂದು ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೇರಿ. ಸಾಂಗ್ ಇತ್ತೆ ಒಂಜಿ ಪಂಡೆಯಾನು ಇರು ಕೇಂಡರ ಗೊತ್ತುಜಿ ಓವು ಪನೋಡು ಅಂತ ತೂಪಿನಿ ನಾನು. ಸಾಂಗ್ ಕನ್ನಡ ತುಕನ ಕನ್ನಡ ಸಾಂಗ್ ಲಿರಿಕ್ಸ್ ಯಾವ ಸಾಂಗ್ ಹೇಳಬೇಕು ಅಂತ ನನಗೆ ಗೊತ್ತಾಗ್ತಾ ಇಲ್ಲ. ನಾರಾಯಣ್ ಕುಲಾಲ್ರವರೇ ಯಾವುದಾದ್ರೂ ಒಳ್ಳೆ ಸಾಂಗ್ ಇದ್ದರೆ ತಿಳಿಸಿ. ಮಲ್ಲಿಕಾ ದುಬೈ ನಾರಾಯಣನ್ನ ದಾದ ಕಜಿಪು ಎಂದು ಕೇಳೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಎಕ್ಕ ಸಕ ಪನೊಡುಗೆ ಎಂದು ಪನೊಂದುಲ್ಲೇರು. ಎಕ್ಕ ಸಕ ಐತ ಒಂಚೂರು ಬಂಗೊಂಡ ಅಂದು ಎಕ್ಕ ಸಕ ಲಿರಿಕ್ಸ್ ಉಂಡ ತೂಪೆ ಇತ್ತುಂಡ ತೂಕ. ಎಕ್ಕ ಸಕ ಉಂಡ ಅವು ತಮಿಳ್ ಒಂಜಿ ಲಿರಿಕ್ಸ್ ಬರೋದುಂಡು ಮಾರೈತಿ.
ಅವು ಎಕ್ಕ ಸಕ ಆತು ಎಕ್ಕ ಸಕ ಎಕ್ಕ ಎಕ್ಕ ಆತು ನಾವು ಎಕ್ಕ ಸಕ ತುಳು ಸಾಂಗ್ ಲಿರಿಕ್ಸ್ ನಾರಾಯಣ್ ಕುಲಾಲ್ ಬೆಂಡಿಕಾಯಿ ಎಕ್ಕ ಸಕ ಪನೊಡಿಗೆ ನಾರಾಯಣ್ ಕುಲಾಲ್ ಬೆಂಡಿಕಾಯಿ ಮಲ್ಲಿಕಕ್ಕ ಇರೆಗದಾದೆ ಓಕೆ ಎಕ್ಕ ಸಕ ನಮ್ಮ ಪನ್ಕ ಎಡ್ಡೆ ಅಂಡ ನಿಕ್ಕುಲು ಮಾತ್ರ ಯಾನ್ ಪದ್ಯ ಪನೊಂದು ಪುನಗ ಇಂಕ ಹಾರ್ಟ್ ಕಡಪುರೊಂದು ಪುಡ ಅವು ಯಾನ್ ತೂವೊಂದು ಪದ್ಯ ಪನ್ಪಿನ ಅಪ್ಪ ಇಂಕ ಖುಷಿ ಆಪುಡು ಅವು ಆಯ್ಬೊಕ್ಕ ಪದ್ಯ ಆಯ್ಬೊಕ್ಕ ಸೋಕ ಆತನದು ಮಾತಿರ್ಲ ಏತು ಜನ ತೂಪರಾಕುಡು ಪೂರ ಮೆಸೇಜ್ ಪಾಡುಡು ಸೋರ ನಮ್ಮ ಇತ್ತೆ ಎಕ್ಕ ಸಕ ಪನ್ಕ ನಾರಾಯಣ್ ಕುಲಾಲ್ ಜಾಲಿ ಮಲ್ಲಿಕಕ್ಕ ಅಂತ ಪಣೋದಿಲ್ಲ ಮಲ್ಲಿಕಕ್ಕನ ಲೈವ್ಲ ಸೋಕ ಆಪುಡು ಅರ್ನ ಲೈವ್ ಇಡ್ಲ ಜನ ಬರ್ಪೇರು ಶೋಕು ಸೊ ಖುಷಿ ಆಪುಡು ಮಸ್ತ್ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಓ ರಾಮ ಓ ಧೂಮ ರಾಮ ಧೂಮ ಚೋಮ ಅವಳು ಏರು ಉಲ್ಲರೆಯ ಮಲ್ಲ ಮಲ್ಲ ಬೊಂಡ ಕೆತ್ತದು ದೆತದು ಕೊರ್ಲೆಯ ರಾಮಧೂಮ ಚೋಮ ಅವಳು ಏರು ಉಲ್ಲರಿಯ ಮಲ್ಲ ಮಲ್ಲ ಬೊಂಡ ದೆತದು ಕೆತ್ತದು ಕೊರ್ಲೆಯ ಮಂಡ ನಿಲುಕಿ ನೀರು ಕೂಟು ಬೆಂದ್ರ ಕಾಯ್ಪೊಡು ಕೋಟಿ ಚೆನ್ನ ಎನ್ನ ಪಾರ್ದು ಪೊರ್ಲು ಮೀಯೊಡು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಳೆದೆ ಚೊಂಬು ಮುಟ್ಟ ಮಂದ ಪೇರೆ ಕೊರಡು ಶಾರದೆ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಹಿಂಚಿ ಬಳೆದೆ ಚೊಂಬು ಮುಟ್ಟ ಮಂದ ಪೇರೆ ಕೊರಡು ಶಾರದೆ ಓಲೋ ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲಕೋ ಬದುಕು ಪನ್ಪಿ ಉಜ್ಜಾಲಡು ನಮ ಕುಲ್ಲೆಕೋ ಎಕ್ಕ ಸಕ ಎಕ್ಕ ಚಕ ಎಕ್ಕ ಚಕಲ ಅಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಏರಿಯಾಗೆ ಮಾತ್ರ ಇಷ್ಟ ಆಂಡು ಇತ್ತೆ ಮಾತೆಲ್ಲ ಇಷ್ಟ ಆಂಡು ಟೈಪ್ ಮಾಡ್ಬಿಡಿ ಯಾನು ಎಕಡೆದ ಮಿಸ್ ಆಗಿ ನಂದೇನು ಓದುವೆ ಯಾನು ಇನ್ನಿದಾಲ ಮಲ್ತಿಜಿ ಔಟ್ ಸೈಡ್ಗೆ ಪೋಪುನಿ ಇಂದು ಪಂಡೇರು ಮಲ್ಲಿಕಕ್ಕ ಪ್ರಮಿಳ ಕೇಶವ ಕುಲಾಲ್ ಹಾಯ್ ಪಂಡೇರು ನಾರಾಯಣ್ ಕುಲಾಲ್ ಜಾಲಿ ಮಲ್ಲಿಕಕ್ಕ ಪಂಡೇರು ಮಲ್ಲಿಕಾ ದುಬೈ ಅವಾಗ ಸಾಂಗ್ ಹೇಳು ಬರ್ತಾರೆ ನಮ್ಮ ನವೀನನ್ನ ಎಲ್ಲರೂ ಕ್ಲ್ಯಾಪ್ ಮಾಡಿ ಎಂದು ಪಂಡೇರು ಹಿತೇಶ್ ಕುಲಾಲ್ ಗೋಪಾಲಣ್ಣ ಎಂಚಿ ಸ್ವರಯೇ ಎಂದು ಪಣೊಂದುಲ್ಲೇರು ಹಿತೇಶ್ ಕುಲಾಲ್ ವೆಲ್ಕಮ್ ಟು ಮೈ ಚಾನೆಲ್ ಲೈವ್ ಥ್ಯಾಂಕ್ ಯು ಲೈಕ್ ಕೊಡ್ತು ಜಡೊಂಜಿ ಲೈಕ್ ಕೊರ್ಲೆ ಸೊ ಲೈಕ್ ಬಾಕಿ ಉಂಡು ತೋಜುನಿ ಹಿತೇಶ್ ಕುಲಾಲ್ನ ಮಲ್ಲಿಕಾ ದುಬೈ ಕ್ಲ್ಯಾಪ್ ಕೊರಿಯರು ಮಲ್ಲಿಕಾ ದುಬೈ ಹಾರ್ಟ್ ಕಡಪುರಿಯರು ನಾರಾಯಣ್ ಕುಲಾಲ್ ಕ್ಲ್ಯಾಪ್ ಕೊರಿಯರು ನಾರಾಯಣ್ ಕುಲಾಲ್ ಫೈರ್ ಕಡಪುರಿಯರು ಮಲ್ಲಿಕಾ ದುಬೈ ಕ್ಲ್ಯಾಪ್ ಕೊರಿಯರು ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪುರಿಯರು ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪುರಿಯರು ಮಲ್ಲಿಕಾ ದುಬೈ ಕ್ಲ್ಯಾಪ್ ಕೊರಿಯರು ಪ್ರಮಿಳ ಕೇಶವ್ ಕುಲಾಲ್ ಪೂರ ಕಡಪುರ್ದೇರು ಮಲ್ಲಿಕಾ ದುಬೈ ಮಾತೆಲ್ಲ ಕ್ಲ್ಯಾಪ್ ಮಲ್ಪ್ಲೆ ಪನೊಂದುಲ್ಲೇರು ಮಲ್ಲಿಕಾ ದುಬೈ ಕ್ಲ್ಯಾಪ್ ಕೊರಿಯರು ನಾರಾಯಣ್ ಕುಲಾಲ್ ಕ್ಲ್ಯಾಪ್ ಕೊರಿಯರು ಅಖಿಲ್ ಎಡಿಟ್ಸ್ ಬರ್ತೀರ ಅಖಿಲ್ ಎಡಿಟ್ಸ್ ಎಂಚೊಳ್ಳರು ಸೌಖ್ಯನ ವನಸಾಂಡೆ ಪದ್ಯ ಕೇಂಡರ ಇಷ್ಟಾಂಡ ಪ್ರಮಿಳ ಕೇಶವ್ ಕುಲಾಲ್ ಕ್ಲ್ಯಾಪ್ ಕೊರಿಯರು ಪ್ರಮಿಳ ಕೇಶವ್ ಕುಲಾಲ್ ಹಾಟ್ಲ ಕಡಪುರಿಯರು ಕಣ್ಣ ಅಡಿಮೆಲ್ಲ ಮಂತೇರು ಮಲ್ಲಿಕಾ ದುಬೈ ಯಾನು ಸಾಂಗ್ಗೆ ಮಾರ್ಕ್ ಬಂಡೇರು 100 ಮಾರ್ಕ್ ಕೊರಿಯರು ಓಕೆ ಇನ್ನ 100 ಮಾರ್ಕ್ ಇಂಕ ಮಸ್ತ್ ಖುಷಿ ಅಂಡ ಥ್ಯಾಂಕ್ ಯು ಸೋ ಮಚ್ ಎಡ್ಡೆ ಪಂದಡ್ಡ ಎಡ್ಡೆ ಇಂಕ್ಲ ಪಂಡ ನಾನೆಲ್ಲ ಪದ್ಯ ಪಂಡ ಎಡ್ಡೆ ಆಪ್ ನಿಜ ಎಡ್ಡೆ ಆವಂದೆ ಒಟ್ರಾಸಿ ಪದ್ಯ ಪನೊಂದಿತ್ತಂಡ ಖಾಲಿ ಎದುರುಡು ಎಡ್ಡೆ ಆನಂದ್ ಪಂಡ ಎಡ್ಡೆ ಆಪ್ ಜೊತೆ ಸೊ ಅವು ಸರಿ ಆಪುಜಿ ಸೂಪರ್ ಪದ್ಯ ಬಂಡೇರು ಅಖಿಲ್ ಥ್ಯಾಂಕ್ ಯು ಸೋ ಮಚ್ ನಾರಾಯಣ್ ಕುಲಾಲ್ ಕಣ್ಣು ಅಡಿಮೇಲ್ ಮಲ್ತೇರು ಪಂಡಿನ ತೆಲ್ಪೇರು ಪಕ್ಕ ಮಾತ ಎಂಕ್ ನೆತ್ತ ನಮ್ಮ ಇಂದುಂಡತ್ತ ಇಂಚಿನ
ಇಮೋಜಿ ಉಂಡತ ಪೂರ ಇಮೋಜಿದ ಅರ್ಥ ಗೊತ್ತುಜಿ ದಾದ ಪಂಡದು. ಸೊ ಐಕ್ಯ ನಂಚ ಬನ್ನಿ ಕಣ್ಣ ಅಡಿಮೇಲೆ ಮಲ್ತೇರೆ ಅಂತ. ಅಖಿಲ್ ಎಡಿಟ್ಸ್ ಪದ್ಯ ಸೂಪರ್ ಬನ್ನಿಗೆ ಥ್ಯಾಂಕ್ ಯು. ಸರಿತಾ ನವೀನ್ ಓಡಿಪೋತೀರಿ ಬೊಕ್ಕ ಮಲ್ಲಿಕಾ ದುಬೈ ನನ್ನ ಫಂಕ್ಷನ್ಗೆ ಏರೆಗಂಡಲ ಬೋಡಂಡ ನವೀನ್ ನನ್ನ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಎಂದು ಪಣಂದುಲ್ಲೇರು. ಓ ಅಂದೆ. ಸೊ ಆತು ಓಕೆ ಅಂತೀರಿ ಪನ್ಪಿನತೆ ಕನ್ಫರ್ಮ್ ಆತೆ. ಓಕೆ ಕಮಲ್ ಕುಲಾಲ್ ಹಾಟ್ ಕಡಪುರಿಯರು ಮಲ್ಲಿಕಾ ದುಬೈ ಸಾಂಗ್ ಬೋಡಾಂಡ ಅಂದು ಪಂಡೇರು. ಥ್ಯಾಂಕ್ ಯು ಮಲ್ಲಿಕಕ್ಕ ಇರ್ನ ಒಂಜಿ ಕಾಮೆಂಟ್ ಎಂಕ್ ಭಾರಿ ಖುಷಿ ಆಂಡೆ. ಸೊ ತುಕ್ಕ ಕುಲಾಲ್ ಕೃತಿ ಬತ್ತೇರು ಹಾಟ್ ಕಡಪುರೊಂದು. ಹಾಯ್ ಕುಲಾಲ್ ಕೃತಿ. ಪ್ರೀತಿ ಕುಲಾಲ್ ಬತ್ತೀರ ಹಾಟ್ ಕಡಪುರೊಂದು. ಎಡ್ಡೆ ಆತನಂದೆಲ್ಲ ಮೆಸೇಜ್ ಪಾಡ್ಲೆ ಖಾಲಿ ಹಾರ್ಟ್ ಅಡ್ ಗೊತ್ತಾಪುಜಿ ಸೋಕ ಆತನಂದು ಪಲ್ಲೆ ಟೈಪ್ ಮಾಡ್ಪ್ಲೆ. ಧನಂಜಯನ್ನೇ ಓಡಿಪೋಯಿರು ನಾರಾಯಣ್ ಕುಲಾಲ್ ಹಾಟ್ ಕಡಪುರೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಎಡ್ಡೆ ಆತನಂದು ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್. ನಿಖುಲ್ಪುರ ಪನೋಡು ಎಡ್ಡೆ ಆತನಂದು. ನಾರಾಯಣ್ ಅನ್ನ ಫಂಕ್ಷನ್ಗೆ ಸಾಂಗ್ ಬೋರ್ಡ್ ಅಂಡ ನವೀನ್ ಅಣ್ಣನು ಲೆಪ್ಪುಲೆ ಎಂದು ಪನೊಂದುಲ್ಲೇರು. ನಾರಾಯಣನ ಇಲ್ಲಲ್ಲ ಒಂಜಿ ಸಾಂಗ್ ಪನ್ಪಿನಾರು ಉಳ್ಳೇರು. ಸೊ ಅರ್ನಟ್ಟಿಗೆ ಏನು ಡ್ಯೂಯೆಟ್ಲ ಮಂತದೆ ಆಲ್ರೆಡಿ ಸಿಂಚನ ಕಾರ್ಟೂನು ಹಾಟ್ ಕಡಪುರೊಂದು ಉಳ್ಳೇರು. ಬೊಕ್ಕ ಡ್ಯೂಯೆಟ್ ಸಾಂಗ್ ಪನ್ಪ ಇಂಕ್ಲು ಏಪಲ ಫಂಕ್ಷನ್ ಅನಾಗ. ಸೊ ನನ್ನರ ಪುರ ಪನ್ನಗ ಅವು ಲೈವ್ ಡೇ ಪನ್ಕ ತೊಂದರೆ ಹೆಚ್ಚಿ ಇತ್ತೊರ್ತು ಎಂಕ್ಲೆ ಗೊತ್ತು ಜಾನು ಜಾಸ್ತಿ ಯೂಟ್ಯೂಬ್ ಲೈವ್ದ ಬಗ್ಗೆ ಪುರ ಅಂಚ ನೈಸ್ ಸಾಂಗ್ ಎಂದು ಧನಂಜಯ ಮೂಲ್ಯ ಕಾಮೆಂಟ್ ಮಂತುಂದಲ್ಲೇರು. ನಾರಾಯಣ್ ಕುಲಾಲ್ ಲೆಪ್ಪುಗ ಅಂದು ಪಂಡೇರು. ಅಂದು ಲೆಪ್ಪುಗ ಅಂದು. ಬೊಕ್ಕ ಲಿಖಿತ್ ರಾಜ್ ಓಡೆ ಪೋಯರು. ಈ ಸತಿ ಎಂಕ್ ತನು ಕುಲಾಲ್ನ ಮೆಸೇಜ್ ಬೈಜಿ ಸೋಕಾತನಂದು ಹೌದಾನೆ. ಪ್ರಮಿಳಾ ಕೇಶವ್ ಕುಲಾಲ್ ಆಯ್ ಸಿಂಚನ ಕಾರ್ಟೂನು ಒಂದು ಪನೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಕಾಸು ಲೆಪ್ಪುಡ್ಚಿ ಸಾಂಗ್ಗೆ ಮಾತ್ರ ಲೆಪ್ಪುಲೆ ಎಂದು ಪನೊಂದುಲ್ಲೇರು. ಈಜಿ ಕಾಸು ಬೊರ್ಚಪ್ಪ ನಮಕೊಂಜಿ ಏರ್ಲ ಚಾನ್ಸ್ ವೇದಿಕೆ ಕೊರಿಯಡ್ ಐಕ್ ಕಾಸು ಕೇಂದ್ರ ಬಲ್ಲಿ ಬೊಕ್ಕ ತೂಕ ವೇದಿಕೆ ಕೊರ್ದು ಮಸ್ತ್ ಫೇಮಸ್ ಅಂಡ್ ಬೊಕ್ಕ ತೂಕ ಇತ್ತೆ ಎಲ್ಲಿಯ ಪೊಟ್ಟು ಬದ್ದೆ ಒಬ್ಬರ ವೇದಿಕೆ ದಿಕ್ಕಂದಾತು ಇಂಚ ಇಲ್ಲಲ್ಲಿ ಪೂರ ಪನೊಲಿ ಫಂಕ್ಷನ್ ಅನಾಗ ಅವು ಪನ್ಪ ಎಂಕ್ಲು ಆಲ್ರೆಡಿ ಪನ್ಪ ಮೆಸೇಜ್ ಪಾಡ್ಲೆ ಮಾತೆಲ್ಲ ಮೆಸೇಜ್ ಪಾಡ್ಲೆ ಏನು ಮಾತ ಉಳ್ಳಾರ 13 ಜನ ಉಳ್ಳಾರು. 13 ಜನವರ ಪೂರ ಹಾಯ್ ಪಲ್ನೆ ಹಾಯ್ ಹೇಳಿ ಎಲ್ಲರೂ ಒಮ್ಮೆ. ನಾರಾಯಣ್ ಕುಲಾಲ್ ಎಂಕಲ್ನ ಫ್ಯಾಮಿಲಿ ಫಂಕ್ಷನ್ಗೆ ಪನ್ನೊಂದು ಇಪ್ಪುವೇರು ಆರು ಅಂದು ಪಂಡೇರು. ಅಂದಂದು ಎಂಕಲ್ನ ಫ್ಯಾಮಿಲಿ ಫಂಕ್ಷನ್ ನಮ್ಮ ಕುಲಾಲ್ ಫ್ಯಾಮಿಲಿ ಪೂರ ಪೋದು ಪನ್ಪ ಎಂಕುಲ್ ಅಂಚದಲಜ್ಜಿ ಅಂಡೆ ಜಾಸ್ತಿ ಪೋಪುಜ ಪಂಡ ದುಬೈ ಡುಪ್ಪುನತೆ ಊರುಡುಪ್ಪುನ ಒಂಜಿ 2-3 ಫಂಕ್ಷನ್ ನಮ್ಮನೆ ಅಂಡದಲ್ಲ ಪನ್ಪಿನಾತೆ. ಮಲ್ಲಿಕಾ ದುಬೈ ಅಂದೇ ನಾರಾಯಣನ್ನ ಪಂಡೇರು. ಮಲ್ಲಿಕಕ್ಕ ಏತು ಗಂಟೆ ಮನಸ್ಸು ಪೋಪಿ ನೀರು ಉಳ್ಳಾರತೆ ಒಂತೆ ಪೊರ್ತು ವಾ ರೆಸ್ಟೋರೆಂಟ್ಗೆ ಪೋಪಾರು ಎಡ್ಡೆ ಮನಸ್ಪುರ ಎಡ್ಡೆ ಅಪ್ಪನ ಅಲ್ಪದ ಪಲ್ಲೆ ಎಂಕ್ಲೆಗ್ಲ ಎಂಕುಲ ಅವರ ಟ್ರೈ ಮನ್ಪುವ ಎಲ್ಲ ಲೈವ್ ಉಂಡು ಏಪ ಇರ್ನ ಲೈವ್ ನನ್ನ ರಾತ್ರಿ ಉಂಡೆ ಯಾಕಡೆ ಆಡತ್ತೆ 2 ಸತಿ ಆಡಂದಿನ ಲೈವು. ನಾರಾಯಣ್ ಕುಲಾಲ್ ಅಂದಿ ಇರ್ನ ಇಲ್ಲದಲ್ಲ ಫಂಕ್ಷನ್ ಇತ್ತುಂಡ ಲೆಪ್ಪುಲೆ ನವೀನ್ ನಾನು ಅಂದು ಪಂಡೇರು. ಆರ್ನ ದುಬೈ ಡೆಪ್ಪುನತ ಆರ್ನ ಇಲ್ಲಲ್ಲಿ ಫಂಕ್ಷನ್ ಆನಾಗ ತೂಕ ಆರು ಊರುಡು ತಿಕ್ಕಗ ನಮ್ಮ ಅವರ ಮೀಟಪಾಕ ಮುಲ್ಲ ಮೀಟಪಾಪುಂಡ ಆವಲಿ ಅಲ್ಪಲ ಶಾರ್ಜಾ ಸಫಾರಿ ಮಾಲ್ಡ ಅಲ್ಪ ಬತ್ತು ತಿಕ್ಕೊಲಿ ಬೊಕ್ಕ ಅಂದಿ ಇರ್ನ ಇಲ್ಲದಲ್ಲ ಫಂಕ್ಷನ್ ಇತ್ತುಂಡ ಲೆಪ್ಪುಲೆ ನವೀನ್ ನನ್ನ ಪನ್ಪೇರು. ಪ್ರಮಿಳಾ ಕೇಶವ್ಲು ಬೇರೆ ಅರ್ಧ ಕಪಲ್ಸ್ ಲಿಖಿತ್ ರಾಜ್ ಆ್ಯಂಡ್ ತನು ಒಂದು ಕೇನೊಂದುಲ್ಲೇರು. ಪ್ರಮಿಳಾ ಕೇಶವ್ ಕುಲಾಲ್ ಹಾಯ್ ಚಿಕ್ಕ ಪನೊಂದುಲ್ಲೇರು. ಓಕೆ ಮಲ್ಲಿಕಾ ದುಬೈ ಆವಾವು ನಾರಾಯಣನ್ನ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಅರೆನ ಲೆಪ್ಪುಲೆ ನಮ್ಮ ಊರಿಗೂ ಒಂದು ಪಂಡೇರು. ಆರೆ ಆ್ಯಕ್ಚುಲಿ ಊರು ಬತ್ತೆಡ್ಡ ಊರು ಲೆಪ್ಪೊಲಿ ಎಂಕ್ ಇತ್ತೆಲ್ಲ ಪೆರಾಪುನ ಯಾನೇ ಮೂಲುಲ್ಲಾಗೆ ಓಡೆ ಲೆಪ್ಪುನು ಊರು ಬನ್ನಾಗ ತೂಕ ಅಲ್ಲ ಊರು ಬನ್ನಾಗ ನ್ಯೂಸ್ ಕೊರಿಯಡ್ಡ ಲೈವ್ ಮಿನಿ ನಮ್ಮ ಲೆಪ್ಪುಗಾರೇನ ಅತ್ತಂಡ ಅರ್ನಾಡೆ ನಮ್ಮ ಪೋಯಿ ಬೋಡಂಡ ಊರು ಒಲ್ಪ ನಿಕ್ಲೇನ ಎಂಕಲ್ಲ ಪರಂಗಿ ಬೇಟೆ ಇರ್ನ ಒಲ್ಪ ಸ್ತಬ್ಧವಾಗಿದೆ ಚಾಟ್ ಬಾಕ್ಸ್. ಈಗ ನಮ್ಮ ಎಲ್ಲ ಚಾಟ್ ಬಾಕ್ಸ್ನವರು ಏನೋ ಮಾಡುತ್ತಿದ್ದಾರೆ. ನಾರಾಯಣ್ ಕುಲಾಲ್ ಪರಂಗಿ ಪೇಟ್ ಎನ್ನ ಕೇರಳ ಓ ಅಂದೆ ಇರ್ ಕೇರಳ ಅಪ್ಪುನ ಕೇರಳ ಪಂಡ ಪ್ರಾಪರ್ ಕೇರಳನೇ ತಿಂಚಿ ಉಳ್ಳಾರ ಕೇರಳದ ರೀತಿ ತೂಲು ಶೋಕ್ ಪಾತೆರೆಚ್ಚಪ್ಪ ನವೀನಣ್ಣ ಕೇರಳ ಟ್ರಿಪ್ ಪೋಯಿ ನಮ್ಮ ಕೇರಳ ಟ್ರಿಪ್ ಪೋಯಿ ಏಪಂಡ ವ್ಲಾಗ್ ಮನ್ಪುಗ ಐಕೆ ಪೂರ ಒಂಚೂರು ಕಂಡೀಷನ್ ಸರಿ ಪೋಡು ನಮ್ಮಡ ಟೈಮ್ ಉಪ್ಪೋಡು ಒಂಜಿ ಒಕ್ಕ ಒಂಚೂರು
ಬಜೆಟ್ ಪೂರ ಪಾಡ್ನಪ್ಪಲ ಒಂಚೂರು ಎದುರು ಬರೋಡು ಬಜೆಟ್ ಪಾಡ್ಗನ ಒಟ್ಟಿಗೆ ಪೋಯಿ ಪಂಡದ ಅಂಚ ಅಪ್ಪ ಒಂಚೂರು ಜಾಲಿ ಆಪುನು ಮಲ್ಲ ಮಲ್ಲ ಟ್ರಿಪ್ಪಿಗೆ ಬರುವಂತೆ ಕಾಸ್ಟ್ ಜಾಸ್ತಿ ಆಪುಣತೆ ಅಂಚ ನಾರಾಯಣ ಈರು ಪ್ಲಾನ್ ಮನ್ಪ್ಲೆ ಅಪ್ಪ ನಮ್ಮ ತೂಕ ಬೊಕ್ಕ ನನ್ನವರ ಬಜೆಟ್ ಇತ್ತೇನೆ ಶುರು ಮನ್ಪ್ಲೆ ನರಂಜಿಯ ಕುಲಾಲ್ ಉಳ್ಳೆ ಬಣಂದುಲ್ಲೇರು ನಾರಾಯಣ್ ಕುಲಾಲ್ ಪರಂಗಿಪೇಟೆ ಎನ್ನ ಅಕ್ಕನ ಕೊರ್ತುಂಡು ಒಲ್ಪ ಬಂದು ಗೊತ್ತುಜ್ಜಿ ಓ ಅಂದೆ ಅಲ್ಲೇ ಕೊಡು ಎಂಕ್ಲೆ ಗೊತ್ತು ತೂಕ ಎಪ್ಪಲ ಗೊತ್ತಾಂಡ ಪನ್ಲೆ ಒಲ್ಪ ಅಂದು ಪುದರ್ ಪನ್ಲೆ ಎಂಕುಲು ಪನ್ಪ ಪರಂಗಿಪೇಟೆದ ಕೈತಲ್ಲಿ ಕೆಲ ಊರುಂಡು ಬೊಕ್ಕ ನಾರಾಯಣ್ ಕುಲಾಲ್ ಮಲ್ಲಿಕ್ ಅಕ್ಕನ ಇಲ್ಲಗಲ ವಿಸಿಟ್ ಕೊರ್ಕ ಪಂಡೇರು ಅಮ್ಮನ ಇಲ್ಲು ಕರ್ನಾಟಕ ಅಚ್ಚಚ್ಚ ಅಮ್ಮನ ಇಲ್ಲು ಕರ್ನಾಟಕ ಪಪ್ಪನ ಇಲ್ಲು ಕೇರಳ ಓಕೆ ಓಕೆ ನೋ ಪ್ರಾಬ್ಲಮ್ ತುಳು ಎಡ್ಡೆ ಪಾತೆರ್ ಬರೀರು ಅಂಚಾದು ಗೊತ್ತಾಪುಜಿ ಇಲ್ಲಿ ಕೇರಳ ಮೋಡಿಂದು ಸೊ ನೋ ಪ್ರಾಬ್ಲಮ್ ಧನಂಜಯ ಮುಲ್ಯ ಉಳ್ಳೆ ಪಣದುಲ್ಲೇರು ಇರು ಶಾರ್ಜಡುಪ್ಪು ನಂಡ ಇನಿ ದೇ ಪುಟ್ಟುಕು ಬೋಪರ ಅಂದು ಮನಸ್ಸು ಗತೆ ಡೀಸೆಂಟ್ ಬಾವಿ ತೀರಿರು ಅಲ್ಪದ ಓ ಅಂದೆ ಪುದರ್ ಮೀನಿ ಗೊತ್ತಿತ್ತನ ಎಂಕ್ಲೆ ಗೊತ್ತಾವು ಏರು ಬಂಡದು ಅಚ್ಚ ಅಂದೆ ಸೊ ಸಾರಿ ಧನಂಜಯ ಮೂಲ್ಯರ ಮನಸಾಂಡೆ ದಾದೆ ಕಜಿಪು ಕುಸಲ್ ಓಡೆ ಪೋಯರು ಕುಸಲ್ ಇಜ್ಜೇರು ಮಲ್ಲಿಕಾ ದುಬೈ ಅಮ್ಮನ ಇಲ್ಲಿ ಕರ್ನಾಟಕ ಹಸ್ಬೆಂಡ್ನ ಕೇರಳ ಓಕೆ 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 ನೋ ಪ್ರಾಬ್ಲಮ್ ಬಟ್ ನಿಕ್ಕಳು ಉಪ್ಪುನು ಕರ್ನಾಟಕಡೆ ಎಂದದು ಗೊತ್ತಾಪುನು ಕೇರಳ ಉಪ್ಪುನೇ ಕರ್ನಾಟಕ ಉಪ್ಪುನೇ ಜನರೇ ಎಲ್ಲಿ ಹೋಗಿದ್ದೀರಿ ಬನ್ನಿ ಬನ್ನಿ ಭವ್ಯನವರೇ ಎಲ್ಲಿದ್ದೀರಿ ರಕ್ಷನ್ನವರೇ ಎಲ್ಲಿದ್ದೀರಿ ಹರ್ಷಿತನವರೇ ಎಲ್ಲಿದ್ದೀರಿ ಸಿಂಚನ ಕಾರ್ಟೂನ್ನವರೇ ಎಲ್ಲಿದ್ದೀರಿ ಕುಶಲನವರೇ ಎಲ್ಲಿದ್ದೀರಿ ನಿವೇದಿತ ಬಂದು ಓಡಿ ಹೋಗಿದ್ದಾರೆ ಮತ್ತೆ ಯಾರು ಇಲ್ವಾ ವಿಟ್ಲಾಡು ಎನ್ನ ಕಾಲೇಜ್ ಪುರ ಓಕೆ ಇರ್ನ ಅನ್ನೆ ಮಲ್ಲ ಕಲಾವಿದಿ ಇರ್ನ ಅನ್ನೆ ಮಲ್ಲ ಕಲಾವಿದಿ ವಿಧಿ ಇರ್ನ ಅನ್ನೆ ಮಲ್ಲ ಕಲಾವಿದಿ ವಿವೇಕಾನಂದ ಕಾಲೇಜ್ ಇಟ್ಟು ನಾರಾಯಣ್ ಕುಲಾಲ್ ವಿವೇಕಾನಂದ ಕಾಲೇಜಾ ಅಂದಕ್ಕೆ ಏನೊಂದುಲ್ಲೇರು ಧನಂಜಯ ಮೂಲ್ಯ ಇರ್ನ ಅನ್ನೆ ಮಲ್ಲ ಕಲಾವಿದೆ ಎಂದು ಪಣದುಲ್ಲ ಹೆಂಗೆ ಗೊತ್ತಾಯ್ಜವು ದಾದ ಪಂಡದು ಬೊಕ್ಕ 10 ಗೌರ್ಮೆಂಟ್ ಡಿಗ್ರಿ ಎಂದು ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಚಂದುಬಾಯಿ ಪಣೊಂದುಲ್ಲೇರು ಚಂದುಬಾಯ ಅವೇರು ಚಂದುಬಾಯಿ ಹಾ ಅಚ್ಚ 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 ಓಕೆ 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 ವಿವೇಕಾನಂದ ಕಾಲೇಜಾ ಅಂತ ಪಣೊಂದುಲ್ಲೇರು ಮಲ್ಲಿಕಾ ದುಬಾಯ್ 10 ಗೌರ್ಮೆಂಟ್ ಡಿಗ್ರಿ ಎಂದು ಪಂಡೇರು ಸೊ ಮಾತೆಲ್ಲ ಮೆಸೇಜ್ ಪಾಡೊಂದು ಪ್ಲೇ ಏರ್ ಮತ್ತೆ ಹೈಡುಳ್ಳರ ಎದುರು ಬಲ್ಲೆ ಮೆಸೇಜ್ ಪಾಡ್ಲೆ ಇತೇ ಸ್ಕೂಲಲ್ಲಿ ಬರ್ತದೆ ಲೈಕ್ ಕೊಡ್ದು ಪೋತೇರು ಬಿಸಿ ಉಳ್ಳೇರಾ ಪಂದು ದಯಾನಂದ ಕುಲಾಲ್ ಓಡಿ ಪೋಯರಿಂದ ಗೊತ್ತಿಜ್ಜಿ ಜಯಲಕ್ಷ್ಮಿ ಕಡಗೋಲಿ ಬತ್ತಿತ್ತೇರು ಓಡಿ ಪೋಯರಿಂದ ಗೊತ್ತಿಜ್ಜಿ ಭವ್ಯ ಅಕ್ಕ ದೂರ ಪೋಯರಿಂದ ಕೇನೊಂದುಲ್ಲೇರು ರಕ್ಷನ್ನ ಎನ್ನ ಲೆಕ್ಕೊಡು ಡಾಟಾ ಮುಗಿನ ಅಂದು ತೋಜುಂಡು ಹರ್ಷಿತನಲ ಡಾಟಾ ಮುಗಿನ ಅಂತ ತೋಜುಂಡು ಅಕ್ಕಳು ಪೂರ ಪೋಯರತ ಸೊ ಇನ್ನಿಲ್ಲ ನಮ್ಮ ಒಂಜಿ ಆಸೆ ಈಡೇರುಜ ಅಂತ ತೋಜು 44 ಲೈಕ್ ಡೇ ಉಳ್ಳೆಯನು ಒಂಜಿ 50 ಲೈಕ್ ಆತಂದ ಖುಷಿ ಆಯ್ತು ವಿನಯ್ ಕುಲಾಲ್ ಓಡೆ ಪೋತೇರೆಂದು ಗೊತ್ತುಜ್ಜಿ ಮಲ್ಲಿಕಾ ದುಬೈ ಸರಿತಕ್ಕ ಬೈಜ್ಜೇರ ಸರಿತಕ್ಕ ಉಳ್ಳೇರಿ ಓಲ್ಲೇರು ತೋಜ್ಜಿ ಒಲ್ಲ ಮನಸ್ಸು ಮಂತೊಂದುಲ್ಲೇರ ಗೊತ್ತುಜ್ಜಿ ತೇತಾನು ಗಂಟೆ 8:09 ಕಾಲ್ಕಂ 10 ಎನ್ನ ಲೆಕ್ಕೊಡು ಸರಿತಕ್ಕ ಮನಸ್ಸು ಮಂತೊಂದುಲ್ಲೇರ ಅಂದ್ ವಿನಯ್ ಬ್ಲಾಗ್ಸ್ ಆಂಡೆ ಮನಸ್ಸು ಕೇನೊಂದುಲ್ಲೇರ ಹಾಯ್ ವಿನಯನ್ನ ಎಂಚೊಲ್ಲರು
ಇರ್ನಂಚೂರು ಸಪೋರ್ಟ್ ಬೋಡಿ ಒಂತ ಲೈವ್ ಉಪ್ಪುಳೆ ಆತ ದಾದ ಬೇಲೆ ಉಂಡಿರಿ ಈಗ ರಜೆ ಎತ್ತೈತೆ ಈ ರಜೆಟ್ ಪೋಯಿನತ ಒಂತೆ ಲೈವ್ ಉಡು ಕುಲ್ಲೆ ಪಾತಿರ್ಲೆ ಅಲ್ಲೇ ಮಲ್ಲಿಕ ಕೊಳ್ಳೇರು ದುಬೈದಾರೆ ಅರಡ ಪಾತಿರ್ಲೆ ಒಂಚೂರು ಅರೇನು ಅರ್ನಲ್ಲ ವೀಡಿಯೋ ಪುರ ತೂಲೆ ಬನ್ನಿ ಬನ್ನಿ ಜನರೇ ಬನೊಂದುಲ್ಲೇರು ಮಲ್ಲಿಕಕ್ಕ ಪಾಪ ನಿಕ್ಕುಲು ಪುರ ಬರೊಂದು ಜರು ಈ ಲೈವ್ ಉಪ್ಪುನಗೊಂಡತಿ ಚಾಟ್ ಮಸ್ತ್ ಬೂರೊಡಿಗೆ ಮಲ್ಲಿಕಕ್ಕ ಅಂದೆ Azaruddin M. Hi Panandulere. Hi Azaruddin. How are you? Where are you from? Thank you for coming in my live. Please give the one like for me. Thank you. If you are आप हिंदी बात करते हैं तो हिंदी बात कर सकते हैं. चाट मस्त बरड अपग नमक चाट रेट बत्तंड वाच ಅವರು ಬರ್ಪುಂಡು ಅಂದ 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 ಅವೇ ಯಾನು ಗಡಿ ಗಡಿ ಪಣೊಂದಿಲ್ಲ ಚಾಟ್ ಪಾಡ್ಲೆ ಅಂದ ಅಕ್ಳು ಏನ ಪಾಡೊಂದು ಹೆಜ್ಜೇರು ಪೂರ ಕುಲೋ ಒಂದೇರು 10 ಜನ ಒಳ್ಳೆರು ಪೂರ ಕುಲೋ ಒಂದೇರು ಒಂಜೊಂಜೆ ಮೆಸೇಜ್ ಪಾಡುವೇರು. ಬನ್ನಿ ಬನ್ನಿ ಜನರೇ ಎಲ್ಲರೂ ಬೇಗ ಬೇಗ ಚಾಟ್ ಮಾಡಿ. ಯಾರಿಗೆಲ್ಲ ಟೈಪಿಂಗ್ ಫಾಸ್ಟ್ ಬರ್ತದೆ ಪಕ್ಕ ಮಾಡಿ. ಸರಿತಾ ನವೀನ್ ಹಾಯ್ ಮಲ್ಲಿಕಕ್ಕ ಪಣೊಂದುಲ್ಲೇರು. ಅಜರುದ್ದೀನ್ ಎಮ್ ಯಾನ್ ಇರ್ನ ಜಿಮ್ ಟ್ರೈನರ್. ಓ ಥ್ಯಾಂಕ್ ಯು ಅಜರ್ ಅಣ್ಣ. ಓಕೆ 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 ಸಾರಿ ಎಂಕ್ ಗೊತ್ತಾಯ್ಜಿ. ಥ್ಯಾಂಕ್ ಯು ಮಾತೆರ್ಲ ಅಜರ್ ಅನ್ನಡ ಹಾಯ್ ಪಲ್ಲೆ ಆರೆ ಎಂಕ್ ಜಿಮ್ ಕಲ್ಪ ಒಂದುಲ್ಲೇರು ಒಂಜಿ ಚೂರು ಕಟ್ಸಬಾರೆ ಟ್ರೈ ಮಂತೊಂದುಲ್ಲೇನು ಕಟ್ಸತ್ತು ಸಾರಿ ಬೈಸೆ ಯಾನ್ ಇರ್ನ ಜಿಮ್ ಟ್ರೈನರ್. ಥ್ಯಾಂಕ್ ಯು ತ್ರಿಷಾ ಕುಲಾಲ್ ಹಾಯ್ ಮಲ್ಲಿಕಕ್ಕ ಅಕುಲ್ ದಾನೆ ಚಾಟ್ ಪಾಡಿ ರಾತೆ ಅಕುಲು ದಾನೆ ಚಾಟ್ ಪಾಡಿ ಅತೆ ಎಂದು ಪಣೊಂದುಲ್ಲೇರು ಅಂದೆ ಯಾನ್ ನವೇ ಪನ್ಪಿನ್ ದಾನೆ ಚಾಟ್ ಪಾಡು ಚೀರ ಒಂದು ಅಜರನ್ನೇ ತೆಳ್ತೊಂದುಲ್ಲೇರು ದಾದಕ್ಕೆ. ಮಲ್ಲಿಕಾ ದುಬೈ ಸರಿತಕ್ಕ ಹಾಯ್ ಪನೊಂದುಲ್ಲೇರು ಬೊಕ್ಕ ಮಲ್ಲಿಕಾ ದುಬೈ ತ್ರಿಷಾ ಸೀಸ್ ಹಾಯ್ ಪನೊಂದುಲ್ಲೇರು. ಅಜರನ್ನ ಮಲ್ಲಿಕಾ ಅಕ್ಕಲ ದುಬೈಡೆ ಉಪ್ಪುನಿ ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ಬೊಕ್ಕ ಮಲ್ಲಿಕಾ ದುಬೈ ಜೈ ಶ್ರೀ ಕೃಷ್ಣ ಅಂತ ಪನೊಂದುಲ್ಲೇರು. ಪ್ರಮೀಲಾ ಕೇಶವಕುಲಾಲ್ ವನಸ್ ಮನ್ಪುನು ಅಂತ ಪನೊಂದುಲ್ಲೇರು. ಓಕೆ ಓಕೆ ವನಸ್ ಮನ್ಪುಲೆ ಪ್ರಮೀಲಾ ಕೇಶವಕುಲಾಲ್ ಇರ್ನ ವನಸ ಆಂಡೆ ಎಂದಕ್ಕೆ ಏನದು ಎನ್ನ ವನಸ ಆತಿಜಿ ನನ್ನ ಲೈವ್ ಬೊಕ್ಕ ಬಂದು ಬಂತೆ ಕೊನಸ್ ಮನ್ಪುನು ಎಂಕ್ ಐವ ಲೈಕ್ ಆವಡು ಅಂಚನ್ ಕಾತೊಂದುಲ್ಲೆ ಅಜರನ್ನ ಲೈಕ್ ಒಂಜಿ ಕೊರ್ಲೆ ಎಂಕ್ ಲೈಕ್ ಕೊರ್ತು ಜಡ್ಡ ಲೈಕ್ ಕೊರ್ತು ಜರ ಅಂದ ಒಂಜಿ ಲೈಕ್ ಕೊರ್ಲೆ ಅಜರನ್ನ ಬೊಕ್ಕ ಹಾಯ್ ಹಾಲ್ ಪನೊಂದುಲ್ಲೇರು ಅಜರ್ ಕುಲಾಲ್ ಕೃತಿ ದಾದೆ ಕಜಿಪು ಪ್ರಮೀಲಕ್ಕ ಆಕೇನೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಕೃತಿ ಸೀಸ್ ಹಾಯ್ ಪನೊಂದುಲ್ಲೇರು. ಸರಿತಕ್ಕ ದಾನೆ ಚಾಟ್ ಮಲ್ಪುಜೇರು ಅನ್ನಗ ಸಪೋರ್ಟ್ ಮಲ್ಪುಲೆ ಎಂದು ಪನೊಂದುಲ್ಲೇರು. ಅಲ್ಲಿ ಕರೆಕ್ಟ್ ಅವು ಒಂಜಿ ಪಾತೆರೆ ಈರು ಪಂಡಿನ ಎಡ್ಡಾನೆ ಸರಿತಕ್ಕಾಗ ಆರಂಚೆನೆ ಯಾರು ಜಾಸ್ತಿ ಚಾಟ್ ಪಾಡುನೇ ಇಜ್ಜಿ ದಾದಂಗೆ ಗೊತ್ತುಜ್ಜಿ ಸಪೋರ್ಟ್ ಮನ್ಪುನೇ ಇಜ್ಜಿ ಮನ್ಪೇರು ಮ್ಯೂಟ್ ಹೊಡಿತದೆ ಸಪೋರ್ಟ್ ಮಲ್ಪೇರು. ಸೊ ಅರೆಗೆ ಈರೊಂಚೂರು ಸರಿಟ್ ಪಲ್ಲೆ ಚಾಟ್ ಜಾಸ್ತಿ ಪಾಂಡ ಎಡ್ಡೆ WH ಜಾಸ್ತಿ ಹಾಪುಂಡು ಪಂಡದು. ಕೃತಿ ಸೀಸ್ ಹಾಯ್ ಪನೊಂದುಲ್ಲೇರು. ಕುಶಲ್ ಕುಲಾಲ್ ಓಡೆ ಪೋಯಿರಂದು ಗೊತ್ತುಜಿ. ದಯಾನಂದ್ ಕುಲಾಲ್ ಓಡೆ ಪೋಯಿರಂದು ಗೊತ್ತುಜಿ. ಪ್ರಮೀಲಾ ಕುಲಾಲ್ ಆಯ್ ತ್ರಿಷಾ ಪನೊಂದುಲ್ಲೇರು. ಮಾತೆರೆಗಳ ಥ್ಯಾಂಕ್ ಯು ನಿಕುಲು ಲೈವ್ ಉಲ್ಲೋ ಎಕಾರ್ಡರ್ ದಿಂಚ ಉಲ್ಲಾರು ಬೊಕ್ಕ ಲೈಕ್ಲ ಕೊಡ್ತಾರೆ. ಸೊ ಮಾತೆರೆಗಳ ಥ್ಯಾಂಕ್ಸ್ ಎಂಕ್ ಲೈವ್ ಸಪೋರ್ಟ್ ಮಲ್ತಿನೇಕ್ ದಿನೋಲ ಬೈಯಾಡು ರಾತ್ರಿ ಡಿಂಚೇನೆ ಬಲ್ಲೆ ಲೈವ್ಗೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಸರಿತಕ್ಕ ಚಾಟ್ ಮಲ್ಪ್ಲೆ ವಾಚ್ ಅವರ್ ಬರ್ಪುಂಡು ಸಪೋರ್ಟ್ ಮಲ್ಪ್ಲೆ. ಸರಿತಾ ನವೀನ್ ಎನ್ನ ಸಪೋರ್ಟ್ ಏಪಲ ಉಂಡಿ ಮಲ್ಲಿಕಕ್ಕ ದನಿ ಯಾನು ಒಂತೆ ಬಿಸಿ ಉಳ್ಳೆ ಎಲ್ಲೇ ತಿಕ್ಕುವೆ. ಓಕೆ ದನಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇರು ಬತ್ತಿನೇಕ್ ಒಂಜಿ ಲೈಕ್ ಕೊರ್ದು ಪೋಲೆವೆ ಲೈಕ್ ಕೊರ್ತು ಜಡ್ಡ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪುಲೆ ಲೈಕ್ ಹಾಪುಂಡು. ವಿನಯ್ ಬ್ಲಾಗ್ಸ್ ತೆಲ್ತೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಎನ್ನ ಲೈವ್ಗೆ ಬಲೆ ಮಾತೆರ್ಲ ಅವು ಎಲ್ಲತೆ ನಿಜ್ಜತೆ ಇಜ್ಜಿನ ಕುಳಿತೇನೆ ಬರ್ಪೇರು ಪೂರ. ಪ್ರಮೀಲಾ ಕೇಶವಕುಲಾಲ್ ಹಾಯ್ ಸರಿತಕ್ಕ ಪನೊಂದುಲ್ಲೇರು. ಸರಿತಕ್ಕನೊಂದು ನಿಕುಲೆ ಪಾತೆರ್ ಪೋಡ ಅಂದಕು. ಸರಿತಾ ನವೀನ್ ಹಾಯ್ ಪ್ರಮೀಲಾ ಪನೊಂದುಲ್ಲೇರು. ಅಂಚೆ ಟಪ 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 ಮೆಸೇಜ್ ಬರೋಡು ಕೆಲವು ಚಾಟ್ ಗ್ರೂಪ್ ಎಂಚ ಮೆಸೇಜ್ ಬರ್ಪುಂಡು ಗೊತ್ತುಂಡೆ ಟಕ್ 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 ಅಂದು ಬರ್ಪುಂಡು. ಮಲ್ಲಿಕಾ ದುಬೈ ಇರೇನ ಲೈವ್ ಆಯ್ ಬೊಕ್ಕ ಬಲ್ಲೆ ಮಂಡೇರು ಇರೇದು ಗಂಟೆಗೆ ಲೈವ್ ಮನ್ಪುನು ಮಲ್ಲಿಕಕ್ಕ ಸರಿ. ಪ್ರಮೀಲಾ ಕೇಶವಕುಲಾಲ್ ಹಾಯ್ ವಿನಯನ್ನ ಪಣದುಲ್ಲೇರು. ಅಜರುದ್ದೀನ್ ಮಾತೆರೆಗಳ ನಮಸ್ಕಾರ ಮಂತೊಂದುಲ್ಲೇರು. ಮಾತೆರ್ಲ ಅಜರುದ್ದೀನ್ಗೆ ಬಾಯ್ ಪಲ್ನೆ ಯಾರು ಪೋಂದುಲ್ಲೇರಿತ್ತೆ ಯಾರೊಂಚೂರು ಬಿಸಿ ಉಳ್ಳೇರು ಅರೆಗೊಂಜಿ ಹಾಯ್ ಪಲ್ನೆ
ಬೊಕ್ಕ ಮಲ್ಲಿಕಾ ದುಬಾಯ್ ಸರಿತಾ ಅಕ್ಕ ದಾದ ಕಜಿಪು ಒಂದಕ್ಕೆ ಏನೊಂದುಲ್ಲೇರು ವಿನಯ್ ಬ್ಲಾಗ್ಸ್ ಹಾಯ್ ಪ್ರಮೀಲಕ್ಕ ಅಂದು ಪನೊಂದುಲ್ಲೇರು ಸೊ 14 ಜನ ಉಳ್ಳೇರು ಥ್ಯಾಂಕ್ಸ್ ಮಾತೆರ್ಲ ಒಂಜಿ ಮಾತೆರ್ಲ ಉಲ್ಲೆ ಉಲ್ಲೆ ಬಂದು ಮೆಸೇಜ್ ಪಾಡ್ಲೆವರ ಉಲ್ಲೆ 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 ಅಂತ ಮೆಸೇಜ್ ಪಾಡಲಿ ಕನ್ನಡದಕ್ಕೂ ಇದ್ದೀರಿ ಎಂದು ಮೆಸೇಜ್ ಪಾಡಲಿ ಹಿಂದಿದಕ್ಕೂ ಹಮ್ ಹೈ ಎಂದು ಮೆಸೇಜ್ ಪಾಡಲಿ ಇಂಗ್ಲೀಷ್ದಕ್ಕೂ ಹೈ ಎಮ್ ಹಿಯರ್ ಎಂದು ಮೆಸೇಜ್ ಪಾಡಲಿ ವಿನಯ್ ಬ್ಲಾಗ್ಸ್ ಹಾಯ್ ಪ್ರಮೀಲಕ್ಕ ಅಂದು ಪನೊಂದುಲ್ಲೇರು ಸರಿತಾ ನವೀನ್ ಎಟ್ಟಿ ಸುಕ್ಕ ಏ ಮಲ್ಲಿಕಕ್ಕ ಪನೊಂದುಲ್ಲೇರು ಮಲ್ಲಿಕಕ್ಕ ಇರು ಮನಸ್ಸು ದೂರ ಪೋಪಿನಿಂದ ಪಂಡಿಜಾರಿ ಇರು ಟೇಕ್ ಕೇರ್ ಎವ್ರಿ ಒನ್ ಎಂದು ಪನೊಂದುಲ್ಲೇರು ಅಜರುದ್ದೀನ್ ಬಾಯ್ ಇರೆಗ್ಯುಲರ್ ಟೇಕ್ ಕೇರ್ ಲಿಖಿತ್ ರಾಜ್ ಮೆಸೇಜ್ ಮಂತೇರು ಉಲ್ಲೆ ಉಲ್ಲೆ ತನು ಕುಲಾಲ್ ಮಂತಿಜೇರು ಸೌಮ್ಯಕ್ಕ ಮಲ್ತದಿಜೇರು ಮಾತೆರ್ಲ ಉಪ್ಪುಲೆ ಲೈವ್ ಇಡು ಅಂತ ಕೊಡ್ತು ನನ್ನ ಪಕ್ಕ ನಮ್ಮ ಹೆಂಡು ಮನ್ಪುಗ ಲೈವ್ ನಿಕ್ಲೆಗ್ ಕುಲದು ಬಚ್ಚಿಂದಂಡ ಪಲ್ನಿ ಏಪ ಹೆಂಡು ಮನ್ಪೋಡು ಬಂದು ಪ್ರಮೀಕ್ಲ ಕೇಶವ ಕುಲಾಲ್ ಓ ಉಳ್ಳರೇ ಎಂದು ಪನೊಂದುಲ್ಲೇರು ಅಚ್ಚ ಲಿಖಿತ್ ರಾಜಿನ ಕೇನ್ನ ಅರುಪ್ಪೇರಿ ಇನ್ನು ಸಂಡೆ ಸಂಡೆ ಸ್ಪೆಷಲ್ದಲ್ಲ ತಿನ್ನೊಂದುಲ್ಲೇರ ಅಂದ್ ಎಂಕ್ ಮೆರ್ನ ನಮ್ಮ ಏರು ಪ್ರೀತ್ ಮಲ್ಲಿಕಕ್ಕನ ಲೈವ್ 8 ಗಂಟೆ ಎಂದು ಪಂಡಿಜಾರಿ ಪ್ರಮೀಲಾ ಕೇಶವ ಕುಲಾಲ್ ಉಲ್ಲೆ ಪನೊಂದುಲ್ಲೇರು ಪ್ರಮೀಲಾ ಕೇಶವ ಕುಲಾಲ್ ಉಲ್ಲೆ ಪನೊಂದು ತ್ರಿಷಾ ಕುಲಾಲ್ ಉಲ್ಲೆ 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 ಎಮ್ ಹಿಯರ್ ಇಯರ್ ಇದೀನಿ ಮಾತ ಪನೊಂದುಲ್ಲೇರು ಮಲ್ಲಿಕಕ್ಕ ಉಳ್ಳಾರೆ ಇರು 2 ಕ್ವೆಶ್ಚನ್ ಉಂಡು ಇರಡ ನಾರಾಯಣ್ ಕುಲಾಲ್ ತ್ರಿಷಕ್ಕ ನೀರು ಪರ್ಲಿ ಎಂದು ಪನೊಂದುಲ್ಲೇರು ಯಾನು ಏತು ನೀರು ಬರೆಯೋದು ಹೆಂಗೆ ಗೊಪ್ಪು ಯಾನ್ ಚೂರು ಬರ್ಪೀನಿ ಅಮ್ಮ ಕೂಡ ಬನಂತೇರಿ ಏತು ನೀರು ಬರ್ಪಮ್ಮೆ ಅಂದು ವಿನಯನ್ನೇ ದಾದೆ ಬತ್ತದ ಬಲ್ಲಿಪ್ಪುವರು ಓಲ್ಲಾರಿ ಇರು ತಾಯಿ ನೀರಿ ಎಂದು ಏನೊಂದುಲ್ಲೇರು ತ್ರಿಷಕ್ಕ ಈ ಚಿಂಟೂಸ್ ಕಾರ್ಟೂನ್ ಬೊಕ್ಕ ಪ್ರಮೋದ್ ಕುಲಾಲ್ ಓಡೆ ಪೋತಿರು ಅಕ್ಕುಲ್ಲಪುರ ಮೆಸೇಜ್ ಪಾಡೆ ಡೆಡ್ ಎತ್ತು ನಾನು ಮಾತೆಲ್ಲ ಅವರ ಮೆಸೇಜ್ ಪಾಡಲಿ ನನ್ನ ಎಂಡ್ ಮನ್ಪುನ ಟೈಮ್ ನಮ್ಮ ಬೊಕ್ಕ ಮೆಸೇಜ್ ಪಾಡೊಂದೇ ಒಂಚೂರು ಪಕ್ಕ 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 ಅಂದು ಬೊಕ್ಕ ನಮ್ಮ ಪೂರ ಪ್ರೀತಿ ಅಕ್ಕ ಸಪೋರ್ಟ್ ಮಲ್ಪಗ ರಕ್ಷನ್ನ ಡಾಟಾ ಖಾಲಿ ಅಣ್ಣ 100%. ದಯಾನಂದ್ ಕುಲಾಲ್ ಓಡೆ ಪೋತಿರಂದಿಜ್ಜಿ ನನ್ನ ಲಾಸ್ಟಿಗೆ ಪದ್ಯ ಬೋರ್ಡ್ ಆಗೊತ್ತುಜ್ಜಿ ಓಕೆ ಏರು ಹೈಡ್ ಹಿಡಿತಿದ್ಲ ಲೈಕ್ ಕೊರ್ದು ತಗೊಂದಿಲ್ಲರ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೇಗ್ಲ ಎದುರು ಬಲೆ ನಿಖಲ ಪುದರ್ ಪಂಡದ ನಮಸ್ಕಾರ ಪನೋಲಿ ತ್ರಿಷಾ ಕುಲಾಲ್ ದಾಯ ನೀರಿ ನಾರಾಯಣ್ ಕುಲಾಲ್ ಈ ಕ್ವೆಶ್ಚನ್ ದ ಆನ್ಸರ್ ಪಲ್ಲೆ ನವೀನನ್ನ ಓ ಕ್ವೆಶ್ಚನ್ ದ ಆನ್ಸರ್ ಪ್ರಮೋದ್ ಕುಲಾಲ್ ಉಲ್ಲಾ ಪನೊಂದುಲ್ಲೆ ನಿಖುಲು ಓಲುಲ್ಲಾರು ಖಾಲಿ ಉಲ್ಲಾ ಪನೊಂದಿತ್ತನ ಯಾವ್ಜಿ ಚಾಟ್ ಪಾಡೋಡು ಕಮಲ್ ಕುಲಾಲ್ ಉಲ್ಲಾ ಪನೊಂದುಲ್ಲೇರು ಎಂಚ ನಾರಾಯಣ್ ಕುಲಾಲ್ ರೀ ನಮ್ಮ 8 ಗಂಟೆಗೆ ನೀ ಲೈವ್ ಬಂದ್ ಮನ್ಪುಗ 16 ಜನ ಉಳ್ಳೇರು ಸೊ ನಿಖಲ್ನ ಐಡಿಯಾ ಪನ್ನೆ 8 ಗಂಟೆಗೆ ಬಂದ್ ಮನ್ಪೋಡೊಂದು ನಮ್ಮ ನನ್ನ ಒಂಜಿ ಆಜಿ ನಿಮಿಷಡು ಒಂಜಿ 3 ಗಂಟೆ ಆಪುಂಡು ನಮ್ಮ ಆಲ್ರೆಡಿ 7 ಗಂಟೆ ಬೈದ 7 ಎನ್ಮ 9 10 3 ಗಂಟೆ ಆಪುಂಡು ಸೊ ಯಾವ ಉಂಡಂದ್ರೆ ಯಾವ ಎಲ್ಲ ತಿಕ್ಕಗ ಸೊ ನಿಖಲು ಚಾಟೆಡ್ ಪಲ್ನೆ ನನ್ನ ಜೆಪ್ಪುನು ಚಿಕ್ಕ ಓಕೆ ಜೆಪ್ಪುಲೆ ಎಲ್ಲ ಶಾಲೆ ಉಂಡತ ಜೆಪ್ಪುಲೆ ನಾರಾಯಣ್ ಕುಲಾಲ್ ಇರ್ನ ಇಷ್ಟ ನವೀನೇರೆ ಎಂದು ಪನೊಂದುಲ್ಲೇರು ಅಚ್ಚ ಇರೇಗು ಬೇಲೆ ಜೊತೆಯಲ್ಲೇ ರಜನಾ ಪಂಡ ಒಂತೆ ಚಾಟ್ ಪಕ್ಕ ಪಾಡೋಡು ಲಿಖಿತ್ ರಾಜರ್ನ ಎಲ್ಲೋ ಅಗ್ಗಿದಾಂಡ ಒಂಚು ಚೂರು ಚಾಟ್ ಪಾಡಲಿ ಪಕ್ಕ ಪಕ್ಕ ಒಂದು 10 ಚಾಟ್ ಪಾಡಲಿ ಕುಶಾಲ್ ಕುಲಾಲೇರು ಓಲೇರು ವನಸಾಂಡ 10 ಚಾಟ್ ಪಾಡಲಿ ರಾಜೇಶ್ ಅನ್ನ ವಿನಯ್ ಅನ್ನ ಪೂರ ಒಂದು 10 ಚಾಟ್ ಪಾಡಲಿ ಎಂಕ್ ರಜೆ ನವೀನನ್ನ ಅಂದು ಪನೊಂದುಲ್ಲೇರು ಅಚ್ಚ ಇರೇಗ ರಜೆ ಉಂಡು ಎಂಕ್ಲೇ ಡ್ಯೂಟಿ ಉಂಡಲ್ಲೇ ಸೊ ಓಕೆ 10 ಗಂಟೆ ನಮ್ಮ ಬಂದು ಮನ್ಪುಗ ಬೊಕ್ಕ ಎಂಕ್ಲ ವನಸ್ಪುರ ಮಂತದ ಬೊಕ್ಕ ಜೆಪ್ಪುನಾಗ ಸರಿ ಹಾಪುನು
ಸೊ ಬೊಕ್ಕ ಮೆರೆಗ್ ಮಲ್ಲಿಕಕ್ಕ ಒಂಚೂರು ಸಪೋರ್ಟ್ ಮಲ್ಪುಗ ಅವಂದೆ. ಸೊ ನನ್ನ ಒಂಜಿ ಜನ ಕಮ್ಮಿಲ ಆಪೇರು ಪೂರ ಜೆಪ್ಪೆರಂಡು ಎಲ್ಲ ಶಾಲೆ ಪೂರ ಒಪ್ಪುನತೆ. ಸೊ ಈತ್ ಪೊರ್ತು ಮುಟ್ಟ ನಿಕುಲು ಲೈವ್ ಹಿಡಿತಾರೆ ಭಾರಿ ಖುಷಿ ಆಂಡು. ಸೊ ಎಲ್ಲ ನನ್ನ ಬರ್ಕ ಎಲ್ಲ ಒಂಜಿ ಎರಡು ಪದ್ಯ ಬನ್ ಕಂಚೇನಿ ಮತ್ತು ಕಾಪಿರೈಟ್ ಬರ್ಪುನಾಜಿ ಗೊತ್ತು ಬೈದಿನ ಗೊತ್ತುಜಿ ನನ್ನ ತೂವಡು ಬೊಕ್ಕ ಅಪ್ಲೋಡ್ ಆಯ್ ಬೊಕ್ಕ ಬೊಕ್ಕ ನಿಕ್ಲೆ ಟೈಮ್ ಇತ್ತಂದಂಡ ಎನ್ನ ವೀಡಿಯೋ ಅಪ್ಲೋಡ್ ಆಯ್ ಬೊಕ್ಕಲ್ಲ ಅವರ ತೂಲೆ ಟ್ರೈ ಮನ್ಪ್ಲೆ ಖುಷಿ ಆಪುಂಡು ತೂಯರೆ ಪುರ್ಸೊತ್ತಿತ್ತಂಡ ಚಾಲುದು ಇದು ಬಿಡ್ಲೆ ಆ ಒಂದು ಉಪ್ಪಾಡು ದಲ ಹೆಚ್ಚಾಪುಂಡು ತೂಕ WH ನಾರಾಯಣ ಕುಲಾಲ್ ಪ್ರೀತಿ ಅಕ್ಕ ಪೋದು ಲೈವ್ ಸ್ಟಾರ್ಟ್ ಮಾಡ್ತೀರಾ ಅಂತ ಹೋಜುನೆ ಇಂಕ್ ಮೇರಿ ನಮ್ಮ ಮಲ್ಲಿಕ ಅಕ್ಕ ಅಂಚ ಆ ಒಂದುಂಡು ಇತ್ತೆ ಬರೊಂದಿಜ್ಜರತೆ ಬೊಕ್ಕ ಬೇತೆ ಏರು ಉಳ್ಳಾರು ಹೊರ ಮೆಸೇಜ್ ಪಾಡ್ಲೆ ಇನಿ ಭವ್ಯ ಎಲ್ಲ ಬತ್ತಿಜೇರು ಬೊಕ್ಕ ಎಂಕ್ ರಜೆ ಇರ್ನ ಡಯಟ್ ಪ್ಲಾನ್ ಪನ್ಲೆ ನವೀನನ್ನ ಎಡ್ಡೆ ಕ್ವಶನ್ ಕೇಂಡಾರ ಅಂಡ ಇರ್ ಕೇನ್ನಗ ಪತೇ ಜನ ಒಪ್ಪುನು ಮಸ್ತ್ ಜನ ಒಪ್ಪುನ ಕೇಂದುಡವೇನು ಪೂರ ಜೆತ್ತೇರು ತೋಜುಡು ಒಂದು ಹೊರ ಜೆಪ್ಪುನೇರು ತುಂಬ ಇತ್ತಿನಕ್ಳು ಅವರ ಮೆಸೇಜ್ ಪಾಡ್ಲೆ ಪೂರ ಉಲ್ಲ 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 ಡಯಟ್ ಪ್ಲಾನ್ ದಾಲಜ್ಜಪ್ಪ ಸಿಂಪಲ್ ಡಯಟ್ ಒಂತೆ ಮನಸ್ಸು ನುಪ್ಪು ಕಮ್ಮಿ ಉಂಡಾಂಡು ಪ್ರೋಟೀನ್ ಜಾಸ್ತಿ ತಿನ್ನೋಡು ಒಕ್ಕ ಜಾಸ್ತಿ ಲೇಟ್ ವನಸ್ ಮನ್ಪೆರ ಬಲ್ಲಿ ಯಾನ್ ಆ್ಯಕ್ಚುಲಿ ಈತ್ ಬರ್ತಾಂಡು ಇಜಿನ 7 ಗಂಟೆ ವನಸ್ ಹಾಪುಂಡು 7 ಕಾಲೆಕ್ ದಾಲ ಅಟಿಲಾಯಜಿಂದ ಖಾಲಿ ದೋಸೆ ಬಂದು ತಿನ್ಪಿನಿ ನೀರುಳ್ಳಿ ಬಾರ್ದು ಬೊಕ್ಕ ಎಲ್ಲೇ ಪನ್ನೆ ಎಂದು ಪನ್ನೋದಿಲ್ಲ ಓಕೆ ಅಪ್ಪಂಡ ಎಲ್ಲೇ ಪನ್ಪೆ ಓಕೆ ಸರಿ ಕರೆಕ್ಟ್ ಎಲ್ಲ ಈಗ ಕ್ವಶನ್ ನಿಕಲು ಮನ್ಪುಳೆ ಅಪ್ಪಗೆ ಏನು ಪನ್ಪೆ ನಿಕಲ ಚಾಟ್ ಬಡ ಒಂದಿತ್ತನೆ ಇಂಕ ಪಾತೆರೆ ಒಂಜಿ ಇಂದು ತಿಕ್ಕುಡು ಆಗ ಪಂಡ ಸಪೋರ್ಟ್ ತಿಕ್ಕುಡು ಪಾತೆರೆ ಆಪುಂಡು ಶೋಕುಡು. ಸೊ ಇನ್ನಿ ನಮ್ಮ ಮೂಜಿ ನಿಮಿಷ ಉಂಡು ಐಟ್ ಮುಗಿಪುಗ ಮೂಜಿ ನಿಮಿಷ ಮೂಜಿ ಗಂಟೆ ಯಾವ ಜಾಸ್ತಿ ಮಂತನ ಬೊಕ್ಕ ಅಕ್ಲೆ ಕುಳ್ಳರ ಬಚ್ಚುಂಡದ ನಿಕಲೆಗೆಲ್ಲ ಡಾಟಾ ಪುರಂಡೆ ಗೊತ್ತುಜ್ಜಿ ಆ ಶೂರ್ ಕೇನ್ವಾ ಓಕೆ ನಿಖಲ್ನ ಕ್ವೆಶ್ಚನ್ ಬರೋಡು ಮಸ್ತ್ ಕ್ವೆಶ್ಚನ್ ಬರೋಡು ಇತ್ತ ಇರ್ನ ಒರಿಯ ನನಗೆ ಕ್ವೆಶ್ಚನ್ ಬರೋದುಂಡು ಬಾಕಿದಕ್ಕಳು ಏಲ ಮಣಿ ತೊಂದಿಜ್ಜೇರಿ ಎನ್ಮ ಜನಟ್ಟು. ಸೊ ನಿಖಲ್ನ ಕ್ವೆಶ್ಚನ್ ಬತ್ತೇನಂಡ ಖುಷಿ ಆಪುಂಡು ಹೊರ ಮಾತೆಲ್ಲ ಐತೆ ಬಾಯಿ ಪನ್ಪಿನೇರು ದುಂಬು ಹೊರ ಮಾತೆಲ್ಲ ಹಲೋ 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 ಬಲ್ನಿ ಹಲೋ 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 ಬಲ್ನಿ ಅಂಚ ಹಲೋ ಹಲೋ ಮಾತೆಲ್ಲ ಏರ್ ಮಾತ ಉಳ್ಳಾರ ಪೂರ ಹಲೋ ಪಲ್ನೆ ಬೊಕ್ಕ ನಮ್ಮ ಎಂಟು ಮನ್ಪು ಗಾಂಡ ನನ್ನ ಜಾಸ್ತಿ ಇಜ್ಜಿ ಖಾಲಿ 1 ನಿಮಿಷ 60 ಸೆಕೆಂಡ್ ಇದೆ. ಹಲೋ ಏರು ಉಳ್ಳಾರ ಲಿಖಿತ್ ಉಳ್ಳೇರ ಹಲೋ ಪಲ್ನೆ ಏರು ಉಳ್ಳಾರವರ ಹಲೋ ಪಲ್ನೆ ಏರು ಬಿಹೈಂಡ್ ದ ಬಾರ್ ಉಳ್ಳಾರ ಅಕ್ಕುಲ ಹಲೋ ಪಲ್ನೆ ಖಾಲಿ 6 ಜನ ಉಳ್ಳೇರಿತ್ತೆ. ಥ್ಯಾಂಕ್ ಯು ಸೋ ಮಚ್ ಐವ ರೀಚ್ ಆಯ್ಜಿಂದಲ್ಲ ನಮ್ಮ 40 ಆಜೆಕ್ ಬೈದ. ಸೊ ಸೂಪರ್ 40 ಆಜೆ 44 ಅನ್ನಾಡು ಗೊತ್ತುಜ್ಜಿ ಕೆಲವು ಕಮ್ಮಿ ಆಗೊಂದು ಕಮ್ಮಿ ಆಪುಂಡು ಏರು ಕಮ್ಮಿ ಮಂತಿನದ ಅದನ್ನು ಗೊತ್ತುಜ್ಜಿ. ನಾರಾಯಣ್ ಕುಲಾಲ್ ಹೆಲೋ ಪಣೊಂದುಲ್ಲೇರು ಸಿಂಚನ ಕುಲಾಲ್ ಹೆಲೋ ಪಲ್ನೆವರ ಮಾತೆಲ್ಲ ಪಕ್ಕ ಪಕ್ಕ ಒಂಜಿ 4 ಮೆಸೇಜ್ ಪಾಡ್ಲಿ ಬೊಕ್ಕ ಬಾಯ್ ಪನ್ಪಿನಿ 45 ಓಕೆ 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 ಥ್ಯಾಂಕ್ ಯು ಸೋ ಮಚ್ ನಿಕುಲು ಪುರ ಇತ್ತಿನ ಟೆಂಕ್ 45 ಜನ ಬತ್ತದ ವರ ತೂದು ಪೋಯರು ಲೈಕ್ ಕೊರಿಯರು. ಸೊ ಥ್ಯಾಂಕ್ ಯು ಅಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಪುಳಿ ವಾರ ಇಡೀ ಸಪೋರ್ಟ್ ಮಲ್ತೊಂದುಪ್ಪುಳಿ. ಸೊ ಎನ್ನ WH ಬಾರಿ ಸ್ಲೋ ಉಂಡು ಅವು ಫಾಸ್ಟ್ ಆವಡ್ಡ ಎಂಕ ಲೈವ್ ಬರೋಡೆ ಆಪುಂಡು ದಿನೋಲ ಬರ್ಪೆ ಏರ್ಲ ಬೇಜಾರು ಮನ್ಪೊಚ್ಚಿ ಒಕ್ಕ ಟೈಮ್ ಇತ್ತಿನಕ್ಕಳು ಬಲ್ಲಿ ಟೈಮ್ ಇಜ್ಜಂದಕ್ಕಳು ಬರ್ತದೆ ಒಂಜಿ ಲೈಕ್ ಕೊಡ್ದು ಪೋಲಿ ಹಾಯ್ ಲೈಕ್ ಕೊಡ್ದು ಪೋಲಿ ಹಾಯ್ ಪನ್ನೆ ಒಂಜಿ ಶೌಟ್ ಔಟ್ ಪನ್ಪೆ ನಿಕ್ಲೆಗ್ ಲೈಕ್ ಕೊಡ್ದು ಪೋಲಿ ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮತ್ತೆ ನನ್ನ ಎಂಡ್ ಮನ್ಪುಗ ಮಾತೇನೆಲ್ಲ ಮನಸ್ಸಾತಂಡು ಇಂಕೊಂಜಿ ಕೆಲವರಿನ ಮೆಸೇಜ್ ಬರ್ರೆ ಬಾಕಿ ಇತ್ತು ನಕುಲು ಬತ್ತಿಜೀರು ತ್ರಿಷಾ ಕುಲಾಲ್ನ ಸಿಂಚುನ ಬೊಕ್ಕ ಪ್ರಮೋದ್ ಕುಲಾಲ್ ಕಮಲಕ್ಕ ಅಕ್ಕಳು ಪುರಂಜಿ ಗುಡ್ ನೈಟ್ ಅಂತ ಮೆಸೇಜ್ ಪಾಡ್ಲಿ ಓಕೆ ಪೂರ ಗುಡ್ ನೈಟ್ ಮೆಸೇಜ್ ಪಾಡ್ಲಿ ಬೊಕ್ಕ ನಮ್ಮ ಪೊಯ್ ಮಾತೆರೆಗಳ ಗುಡ್ ನೈಟ್ ಮೆಸೇಜ್ ಪಾಡ್ಲಿ ಗುಡ್ ನೈಟ್ ಮೆಸೇಜ್ ಪಾಡ್ಲಿ ಮಾತೆಲ್ಲ ಗುಡ್ ನೈಟ್ ಮೆಸೇಜ್ ಪಾಡ್ಲಿ ಬೊಕ್ಕ ಪೋಪಿನಿ ಆಂಡ್ ಬಾಯ್ ಬಾಯ್ ಬೊಕ್ಕ ಮನಸ್ಸು ಗುಡ್ ನೈಟ್ ಪಕ್ಕ ಪಾಡ್ಲಿ ಗುಡ್ ನೈಟ್ ಮೆಸೇಜ್. ಎಲ್ಲೇ ಓ ಪದ್ಯ ಪನುಡುಂದುಲ ನಿಕುಲು ರೆಡಿ ಮನ್ಪ್ಲೆ ಅವ ರೆಡಿ ಮಂತದ್ದು ಪಲ್ನೆ ಇಂಕ್ ನಾರಾಯಣ್ ಕುಲಾಲ್ ಗುಡ್ ನೈಟ್ ಮೆಸೇಜ್ ಪಾಡ್ಲಿ ಓಕೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಈ ತೋರ್ತು ಇತ್ತಿನೆಕ್ ಮಾತೆಲ್ಲ ಗುಡ್ ನೈಟ್ಲ ಪಂಡರು
ನನ್ನ ಎಲ್ಲ ಬಾಕಿ ತಡ ಪಕ್ಕ ಫಲ್ನೆ ಪಕ್ಕ ಬಂದವನು ಪೇನ್ ಬಾಯ್ ಬಾಯ್ ಕುಲಾಲ್ ಕೃತಿ ಹಲೋ ಗುಡ್ ನೈಟ್ ಪಂಡೇರು ಥ್ಯಾಂಕ್ ಯು ಕುಲಾಲ್ ಕೃತಿ ಕುಡೋರ್ತಿಯರ ಬತ್ತೇರು ಆರ್ಲ ಗುಡ್ ನೈಟ್ ಪಣೊಂದುಲ್ಲೇರು ಸಿಂಚನ ಕಾರ್ಟೂನ್ ಒಲ್ಲೇರು ಸಿಂಚನ ಕಾರ್ಟೂನ್ ಗುಡ್ ನೈಟ್ ಪಲ್ನೆ ಪ್ರೀತಿ ಕುಲಾಲ್ ಒಲ್ಲೇರು ಪ್ರೀತಿ ಕುಲಾಲ್ ಗುಡ್ ನೈಟ್ ಪಲ್ನೆ ಓಕೆ ಬಾಯ್ ಮಾತೆರೆಗಳ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ ಎಲ್ಲ ತಿಕ್ಕಗ ಬಯ್ಯ ಎನ್ಮರೆ ಗಂಟೆಗೆ ಊರ್ದ ಎನ್ಮರೆ ಗಂಟೆಗೆ ಫುಲ್ ಸಪೋರ್ಟ್ ದಟ್ಟಿಗೆ ಬಲ್ಲೆ ಬಾಯ್